ಹೂವಿನ ಪರಿಮಳವ ಶ್ವಾನವಲ್ಲುದೇ ರಾಗವೇದಂಗಳ ಮೀನು ಬಲ್ಲುದೇ ನೀರು ಸೌಳು ಸೌಳೆಂಬುದನು ಮೀನು ಬಲ್ಲುದೇ ನೀರು ಸೌಳು ಸೌಳೆಂಬುದನು ಹೀನ ಬಲ್ಲನೆ ಸುಗುಣ ದುರ್ಗುಣವನ್ನು ಪಾಪಿ ಬಲ್ಲನೆ ಪರರ ಸುಖ ದುಃಖವ ಕೋಪಿ ಬಲ್ಲನೆ ಶಾಂತ ಸುಗುಣದ ಗಣವ ಕೋಪಿ ಬಲ್ಲನೆ ಶಾಂತ ಸುಗುಣದ ಗಣವ ಪಾಪಿ ಬಲ್ಲನೆ ಪರರ ಸುಖ ದುಃಖವ ಸುಖ ದುಃಖವ ಸಾಹಸದ ಶೌರ್ಯವನ್ನು ಕೋಡಗವು ಬಲ್ಲುದೇ ರತ್ನದ ಬೆಲೆಯ ಹೇಳಿ ಬಲ್ಲನೆ ರಣದ ಸಾಹಸದ ಶೌರ್ಯವನ್ನು ಕೋಡಗವು ಬಲ್ಲುದೇ ರತ್ನದ ಬೆಲೆಯ ಬೇಡಿದುದನು ಕೊಡಲು ಪುರಂದರ ವಿಠಲನು ಬೇಡಿದುದನು ಕೊಡಲು ಪುರಂದರ ವಿಠಲನು ನಾಡದೈವಗಳು ಏನ ಕೊಡಬಲ್ಲರು ಪಾಪಿ ಬಲ್ಲನೆ ಪರರ ಸುಖ ದುಃಖವ ಕೋಪಿ ಬಲ್ಲನೆ ಶಾಂತ ಸುಗುಣದ ಗಣವ ಪಾಪಿ ಬಲ್ಲನೆ ಪರರ ಸುಖ ದುಃಖವ ಸುಖ ದುಃಖವ पब्लिक का भी आ रहा ना। एयरफोन है ना, कोई समस्या इसमें कुछ उसमें वोल्टेज
पूरा इधर लेने की जरूरत है। वही करेंगे ना अभी अपन। डाल दिया। बीच में डाला एक्स्ट्रा तल पे।
ಅಂಬಾತನಯ ಹೇರಂಭಪೂರ್ಣ ಕರುಣಾಂಬುಧ ತವ ಚರಣಾಂಬುಜ ಕರಗುವೆ ಅಂಬಾತನಯ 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 ಹೇರಾಂಬಪೂರ್ಣ ಕರುಣಾಂಬುಧ ತವ ಚರಣಾಂಬುಜ ಕರಗುವೆ ಅಂಬಾತನಯ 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 ಅಂಬಾತನಯ. पाशाङ्कुशपाणि असमचारो देश वन्दिते निनगे असमचारो देश वन्दिते निनगे वन्दिते निनगे वन्दिते निनगे अंबातनय हे रामा अंबातनय हे रामा. ಪವತನ ಪ್ರದ್ಯೋಪಸನಿಭ ಜಗನ್ನಾಥ ವಿಠಲನ ಪ್ರೀತಿಯ ವಿಷಯ ಅಂಬಾ ತನಯ ಅಂಬಾ ತನಯ ಅಂಬಾ ತನಯ ಅಂಬಾ ತನಯ ಹೇ ರಾಮ ಪೂರ್ಣ ಕರುಣಾಂಬುಧೆ ತವ ಚರಣಾಂಬುಜ ಕೆರಗುವೆ ಅಂಬಾ ತನಯ ಅಂಬಾ ತನಯ ಅಂಬಾ ತನಯ ಅಂಬಾ ತನಯ ಅಂಬಾ ತನಯ. ಮಧ್ವರಿಗೆ ಒಲಿದ ಶ್ರೀಕೃಷ್ಣ ದಿನವೂ ಹಾಡುವೆನು ನಿನ್ನ ನಾಮವನ್ನು.
ಮಧ್ವರಿಗೆ ಒಲಿದ ಶ್ರೀಕೃಷ್ಣ ದಿನವೂ ಹಾಡುವೆನು ನಿನ್ನ ನಾಮವನ್ನು. ಹೇಮಕೋಟಿ ಪ್ರಭೆ ಬೀರುತ ಉಡುಪಿಯಲ್ಲಿ ನಿತ್ಯ ಶೋಭಿಸುವ ಪರಬ್ರಹ್ಮನೆ ತಲೆಬಾಗುವೆ. ಹೇಮಕೋಟಿ ಪ್ರಭೆ ಬೀರುತ ಉಡುಪಿಯಲ್ಲಿ ನಿತ್ಯ ಶೋಭಿಸುವ ಪರಬ್ರಹ್ಮನೆ ತಲೆಬಾಗುವೆ. ಮಧ್ವರಿಗೆ ಒಲಿದ ಶ್ರೀಕೃಷ್ಣ ದಿನವೂ ಹಾಡುವೆನು ನಿನ್ನ ನಾಮವನ್ನು. ವಿಹರಿಸಲಿ ನನ್ನ ಮನವು ನಿನ್ನ ಚರಣದಲ್ಲಿ, ಸದಾ ನಾಲಿಗೆಯು ನಿನ್ನ ಸ್ತೋತ್ರವನ್ನೇ ಸವಿಯಲಿ. ವಿಹರಿಸಲಿ ನನ್ನ ಮನವು ನಿನ್ನ ಚರಣದಲ್ಲಿ, ಸದಾ ನಾಲಿಗೆಯು ನಿನ್ನ ಸ್ತೋತ್ರವನ್ನೇ ಸವಿಯಲಿ. ಈ ಕರಗಳು ನಿನ್ನನ್ನೇ ಪೂಜಿಸಲಿ, ಸದಾ ಕನ್ನಗಳು ನಿನ್ನ ಕಥೆಯ ಶ್ರವಣ ಮಾಡಲಿ. ಎನ್ನ ಬುದ್ಧಿಯು ನಿನ್ನ ಧ್ಯಾನದೆಲ್ಲೆ ನೆಲೆಸಲಿ, ಈ ನಯನಗಳು ಎಲ್ಲೆಲ್ಲೂ ನಿನ್ನ ನೋಡಲಿ. ಮಧ್ವರಿಗೆ ಒಲಿದ ಶ್ರೀಕೃಷ್ಣ ದಿನವೂ ಹಾಡುವೆನು ನಿನ್ನ ನಾಮವನ್ನು. ಮಧ್ವರಿಗೆ ಒಲಿದ ಶ್ರೀಕೃಷ್ಣ ದಿನವೂ ಹಾಡುವೆನು ನಿನ್ನ ನಾಮವನ್ನು. ನಿನ್ನನ್ನು ಸ್ತುತಿ ಮಾಡಲು ಸಾಮೀಪ್ಯ ಮುಕ್ತಿ, ನಿಜ ಭಕ್ತಿಯಲ್ಲಿ ಪೂಜಿಸಲು ಸಾರೂಪ್ಯ ಮುಕ್ತಿ. ನಿನ್ನನ್ನು ಸ್ತುತಿ ಮಾಡಲು ಸಾಮೀಪ್ಯ ಮುಕ್ತಿ, ನಿಜ ಭಕ್ತಿಯಲ್ಲಿ ಪೂಜಿಸಲು ಸಾರೂಪ್ಯ ಮುಕ್ತಿ. ನಿನ್ನ ಭಕ್ತರ ಜೊತೆ ಸೇರಲು ಸಾಲೋಕ್ಯ ಮುಕ್ತಿ, ಧ್ಯಾನದಲ್ಲಿ ಮೈ ಮರೆಯಲು ಸಾಯುಜ್ಯ ಮುಕ್ತಿ. ಸಿದ್ಧಿಯಾಗುವುದು ನಮ್ಮ ಈ ನರ ಜನ್ಮದಲ್ಲಿಯೇ, ಈ ಜೀವನ ಯಾತ್ರೆಯ ಪಥದಲ್ಲಿಯೇ. ಮಧ್ವರಿಗೆ ಒಲಿದ ಶ್ರೀಕೃಷ್ಣ ದಿನವೂ ಹಾಡುವೆನು ನಿನ್ನ ನಾಮವನ್ನು. ಮಧ್ವರಿಗೆ ಒಲಿದ ಶ್ರೀಕೃಷ್ಣ ದಿನವೂ ಹಾಡುವೆನು ನಿನ್ನ ನಾಮವನ್ನು. ಹೇಮಕೋಟಿ ಪ್ರಭೆ ಬೀರುತ ಉಡುಪಿಯಲ್ಲಿ ನಿತ್ಯ ಶೋಭಿಸುವ ಪರಬ್ರಹ್ಮನೆ ತಲೆಬಾಗುವೆ. ಹೇಮಕೋಟಿ ಪ್ರಭೆ ಬೀರುತ ಉಡುಪಿಯಲ್ಲಿ ನಿತ್ಯ ಶೋಭಿಸುವ ಪರಬ್ರಹ್ಮನೆ ತಲೆಬಾಗುವೆ. ಮಧ್ವರಿಗೆ ಒಲಿದ ಶ್ರೀಕೃಷ್ಣ ದಿನವೂ ಹಾಡುವೆನು ನಿನ್ನ ನಾಮವನ್ನು. ಮಧ್ವರಿಗೆ ಒಲಿದ ಶ್ರೀಕೃಷ್ಣ ದಿನವೂ ಹಾಡುವೆನು ನಿನ್ನ ನಾಮವನ್ನು. ಬತ್ತೆರತ್ತ ಸರ್ವೇಶ್ವರಿ ಲೆಪ್ಪುವೆರು ಅರನಿತ್ತ ಕಟಿಲೇಶ್ವರಿ. ಭೂಮಿ ಜತ್ತ ಬತ್ತೆರತ್ತ ಸರ್ವೇಶ್ವರಿ ಲೆಪ್ಪುವೆರು ಅರನಿತ್ತ ಕಟಿಲೇಶ್ವರಿ. ನಂದಿನಿ ಪರಪುಣನೆ ದೇವಿ ನಾನನ, ನಂದಿನಿ ಪರಪುಣನೆ ದೇವಿ ನಾನನ. ಕಟಿಲಂದು ಮೆರೆದುಂಡು ಪುಣ್ಯಸ್ಥಳ, ಕಟಿಲಂದು ಮೆರೆದುಂಡು ಪುಣ್ಯಸ್ಥಳ. ಭೂಮಿ ಜತ ಬತ್ತೆರತ್ತ ಸರ್ವೇಶ್ವರಿ ಲೆಪ್ಪುವೆರು ಅರನಿತ್ತ ಕಟಿಲೇಶ್ವರಿ.
ಶ್ರೀ ಗುರುಗಣಾಧಿಪತಯೇ ನಮಃ. ಅಮೃತನೇತ್ರೆ ಶ್ರೀ ದುರ್ಗಾಂಬಿಕೆಯ ಬಲಗೊಂಡು ಭಕ್ತಿಯಳು ಅಂಬಿಕಾ ಸುತ ವಿಘ್ನರಾಜನ ಪಿರಿದು ಸಂಸ್ತುತಿಸಿ ಅಂಬುನಿಧಿಯ ತ್ವಜೆಗೆ ಕೈ ಮುಗಿದು ಅಂಬುಜಾಸನವಾಣಿಯರ ಪಾದಾಂಬುಜಕ್ಕೆ ಪ್ರಣಮನುತವನಿ ಕೈ ಕಥಾಮೃತವ ಆರಾಧ್ಯ ದೇವರು ಈ ಕರ್ನಾಟಕಗಳು ನಂದ ವಂಶಜೆ ರಾಜಮಲ್ಲೆ ಜಾತ ಸಾಮಂತರಸಲು ನೇರು ಇದಕ್ಕೆ ಕಾರಣದಾನೆ ಅಖಿಲಕನಾಥುಂಡು ಇದರಂಗು ಬೋದು ಎಂದುಲು ಬಿರಾವಾರ ಮೇಲೆ ಕೈಜಿ ಐಕ ಬೋಡಾದು
ಕಪ್ಪ ಕಾಣಿಕೆ ಕೊಡು ಆಗ ಸಾಮಂತರದೇ ಉಪುಗ ವಿರೋಧ ಕಾರಣ ತಾನೆ ಎಂದು ಕೇಳ ರಾಜಮಲ್ಲರವರಿಗೆ ದಂಡಾಧಿಕಾರಿ ಸೇನಾಧಿಕಾರಿಗಳೇ ಚಾವುಂಡರಾಯೇ ಮನ್ಪಿರಡೆ ಅಹಂಕಾರದ್ದು ಅಭಿಮಾನ ಎನ್ನ ಅರಸನ ರಾಜಮಲ್ಲರನ್ನ ಸಾಮಂತರಾಗಿ ಇದು ಮಾತ್ರ ಅರಸರು ನಾಡ ಎಲ್ಲ ಕೊಡುಗೆ ಉಂಟು ಯಾರು ದಂಡಾಧಿಕಾರಿ ಆದ ಈ ರಾಜ್ಯರು ಅರಸರು ಪಾಲನೆ ಮಲ್ಪಲ್ಲ ಬುಗಿಯಲು ಕೊರತು ಒಟ್ಟು ಪುನಾಯ ಅರಸರು ಈ ಪಾತ್ರ ಮಾಡಿದರು ಎಂಕಲ ಇಡೀ ಈ ರಾಜ್ಯರು ಆಳ್ವಿಕೆ ಮಲ್ಪರ ಕಷ್ಟ ಒಂದು ಅದಕ್ಕೆ ಒಳದು ಈ ದಳವಾಪುರದ ಅಧಿಕಾರವನ್ನು ನಿಕ್ಕು ಬರ್ಪೆ ಅಲ್ಪದ ಅಧಿಕಾರ ತಗೊಂಡು ಒಟ್ಟಿಗೆ ಎಂಕ ಸಹಕಾರಿ ಆದ ಒಟ್ಟಿಗೆ ಉಪಲ ಪಂಡದು ಒಂದು ಆರು ಎಂಕ ಕೊರಿನ ಮರ್ಯಾದೆ ಆ ಮರ್ಯಾದೆಗೆ ಮುಂದೆ ಬರಲಿಲ್ಲ ಎಲ್ಲ ಪಾಲನೆ ಮತ್ತೊಂದು ಬರುವುದಿಲ್ಲ ಅಂಡ ಮರಣಿ ಮನೆ ನಡೆದಿರೋ ಸಂಗತಿ ಜಿನವಂಶಜರೇನೆ ಎಂಕುಲು ಎಂಕಲ ವಂಶದ ಆದಿ ತೀರ್ಥಕರಿಂದ ಪುನರ್ಜನೆ ಮಾಡಿದ ಜನ ತ್ಯಾಗಮೂರ್ತಿ ಬಾಹುಬಲಿ ಅರೆ ತೋಡು ನಾಡ ಉದರಪುರಗು ಬೋರ್ಡು ಅಣ್ಣನ ಅಪ್ಪೆಪಟ್ಟಿ ಪಾತೆರದಾನೆ ಬಾಲೆ ದೇಹ ಪರಿಸ್ಥಿತಿ ಅಡೆಮುಟ್ಟ ಭೂಮಿನಲ್ಗ ಇಜ್ಜಿ ಮಗ ಅಣ್ಣೆಂಗಾರಿನ ಪೂಜೆ ಮಾಡ್ಕೊಂಡು ಪ್ರಾರ್ಥನೆ ಮಾಡ್ಕೊಂಡು ಗಡ್ಡ ಮುಟ್ಟು ಬಂದ್ರೆ ಬಯಕೆ ಆದ್ರೆ ಈಗ ಧಾರಾಳ ಸಾಧನೆ ಮಲ್ತು ಜಾಯನ ಮರ್ಯಾದೆಯ ಕರ್ತವ್ಯ ಈ ದೇವಸ್ಥಾನ ನಿರ್ಮಾಣ ಒಟ್ಟಿಗೆ ಅಪ್ಪನ ಆಸೆ ಪೂರೈಕೆ ಮಾಡ್ಕೊಣ ಇದೆಲ್ಲ ಕೂಡಲೇಕ ಯೋಚನೆ ಮಾಡ್ಕೊಂಡಾಗ ನೆನಪಾಂಡು ಎಲ್ಲದಕ್ಕೆ ಮಾರನಾಡು ಒಂದು ಶಂಭು ಕಲ್ಪನೆ ಮಾಡ್ಕೊಂಡ ಶಿಲ್ಪಿಗಳಿಗೆ ಅಂದಿನ ಶಿಲ್ಪಿನ ಬಿಡಾದು ಈ ಮುಂದೆ ಹಿಂದಿನ ಆ ಬುದ್ದು ಕನ್ನಡ ಬಾಹುಬಲಿನ ಮೂರ್ತಿಗೆ ಗೆತ್ತಾದ ಪೂಜೆ ಪುರಸ್ಕಾರ ಎಲ್ಲೇ ಉರುಟು ಮಕ್ಕಳಿಗೆ ಬಂದ ನಾಡ ಎನ್ನ ಅಪ್ಪನ ಆಸೆಲ್ಲ ಈಡೇರಲು ಜಿನವಂಶಜರೇ ಮಾತ್ರ ಇಲ್ಲ ಆ ತ್ಯಾಗಮೂರ್ತಿಯರ ಪೂಜೆ ಮಾಡುವ ಅವಕಾಶ ಸಿಕ್ಕದ ಬರ್ಬೋದು ಅದು ಓಲೆ ಮಾನಿನ ಎತ್ತೆ ಓಲೆ ಬರೆ ಬರೆದು ಓಲೆ ಮಾನಿನ ಕೈ ಕಡಬಿಡುತ್ತೆ ಅಂಜಾದು ಎನ್ನ ಓಲೆಗೆ ಮನ್ನಿದ್ದದು ಆ ಶಂಭು ಕಲ್ಪಡೆ ಬರಂದ ಕೊಲೆ ಬರ್ಪಿನ ಸಾಧಿತು ಒಂದು ತೂಕ ಸ್ವಾಮಿ ವಿಶ್ವಕರ್ಮ ದೇವರ ಹಿರಿಯ ಸಂರಕ್ಷಣೆ ಮಲ್ಪುಲಿ ಪುಣ್ಯಭೂಮಿಯಾಂಚಿನ ಈ ತುಳುನಾಡು ನುಡಾಯ ದೇಶಕ್ಕೆ ಮೆರಪುನಂಚಿನ ಊರು ನಮ್ಮ ಈ ಕೆಲತ್ತ ಮಾತನಾಡು ಈ ಕೆಲತ್ತ ಮಾತನಾಡು ಶಂಭು ಕಲ್ಪುಡೆಯಾನು ಎಲ್ಲ ಈ ಸಂಸಾರವನ್ನು ಪತ್ತೊಂದು ಅವೇತೋ ಸಮಯದಿಂಚ ಬದುಕೊಂದು ಹುಟ್ಟುದಿನಿ ವಿಶ್ವಕರ್ಮಗಳು ವಿಶ್ವಕರ್ಮರೇ ಎಂಗಲ ಮೂಲ ಪುರುಷ ಅವರನ್ನ 5 ಜನ ಜೋಗುದು
ಮನು ಮಯ ಕಷ್ಟ ಶಿಲ್ಪಿ ದೈವ ಜಾಪಡು ಆ ಐದು ಜನಗಳು ಐದು ಕಬೆಕುಲಾದು ಈ ಲೋಕಡು ಸರ್ವ ನೈಪುಣ್ಯ ಪಡೆಯಂಚಿನ ಕಸುರು ಮಾತಮಲದ ಸುಗುರಿಯರು ഒരു ബംഗാള വേല മക്കള ജടി ഒരു കർമ്മന വേലക്ക് ഒരു കഞ്ചിത വേലക്ക് ഒരു മറത്ത വേലക്ക് ബൊക്കോരി എന്നക കഞ്ചിന കള്ളിക്കെത്തുന്ന വേലക്ക് ಇಂಚ ಐನ ಕಬಕೇಡು ಎಂಕಲ ವಂಶಗಳು ಎಂಕಲ ಕುಲೋದ್ಧಾರ ಮತ್ತು ಈ ಪೊಟ್ಟುಳು ಶಂಭು ಕಲ್ಪುಡೆ ಕಲ್ಲಿಗೆತ್ತುನ ಕಲ್ಪುಡೆ ನೆವಂಪಣಿ ಶಂಭು ಕಲ್ಪನೆಯಾನು ಕೊಲ್ಲುಡಿಯನ್ನ ಕಸುಬುನು ಮತ್ತೊಂದು ನ್ಯಾಯ ಧರ್ಮವು ಸರಿಯಾದ ನಾಲ್ಕು ಮಾತ್ರ ಅವ್ಯಾತೋ ದೈವ ದೇವಸ್ಥಾನಗಳು ಮಾತ್ರ ಅಲ್ಪದಿನ ಮಾತ್ರ ಧರ್ಮ ಬಿಡಿತ ಸರ್ವ ಪ್ರಕಾರವಾದ ದೇವರ ಬಿಂಬಗಳು ದೈವದ ಬಿಂಬಗಳು ಎನ್ನ ಕೈತೆ ಆಯ್ನ ಬಂದ್ರೆ ಅಭಿಮಾನ ಆಪುದು ಸಂತೋಷ ಆಪುದು ಒಂದು ಅಹಂಕಾರದ ಪಾತ್ರ ಒಂಜಿ ದೇವರನ ಗರ್ಭ ಗುಡಿಟ್ಟು ದೇವರ ಮೂರ್ತಿ ಪ್ರತಿಷ್ಠಾಪನ ಆಪನಂಚಿನ ಪೊಟ್ಟುಡು ಸಾರಾರು ಜನರು ಬರ್ತದೆ ದೇವರಿಗೆ ಅಡ್ಡ ಬಿಡುದು ತೀರ್ಥ ಪ್ರಸಾದ ಪತ್ತೊಂದು ಭವನಗ ಯಾಮಂಜಿ ದೂರಡುಂತು ತುಪ್ಪಣಿ ಇಂದ್ರ ಗೊತ್ತುಂಡೆ ಒಂದೇ ಕಲ್ಲನ ತಯಾನಿ ಕೆತ್ತದಿನಿ ಒಂದೇ ಕಲ್ಲ ತಾಜಾಗಲಿ ಮುಕುಡಿ ಆ ಪೊಟ್ಟುಡು ಮನಸ್ಸು ಜಿಂಜಿದು ಬರ್ತದೆ ದೇವರನ ಬಿಂಬ ಪ್ರತಿಷ್ಠಾಪನ ಪೊಟ್ಟುಡು ಎನ್ನ ಕೈಲಾಯನಂಚಿನ ಕಲ್ಲತ್ತ ಐಕೋನಿ ಭಾಗ್ಯ ಓಡತಿ ಮನಸ್ಸು ಸಮಾಧಾನ ಆಪುದು ನನ್ನ ಸಂಸಾರದ ವಿಷಯ ಸತಿ ಸುಡುನಿ ಇರುವಯ್ಯ ಜೊತೆಯೊಳಗೆ ಸ್ವಗತನಿರುವುದೇ ಸತಿ ಸುಡುನಿ ಇರುವಯ್ಯ ಜೊತೆಯೊಳಗೆ ಜೊತೆಯೇ ಸಾಂಸಾರಿಕವಾದ ಸುಖನೆ ಅನುಭವ ಮಂದುಲ್ಲಯ ಸಂಸಾರ ಬಂಪಿನ ಮರಟ್ಟು ಬತ್ತಿನಂಚಿನ ಫಲಪಡುವ ಸಂತಾನ ಇದಮತೆಯನ್ನ ಬದುಕಿಡು ಐನ ಜನ ಜೋಡಿಗಳಿಗೆ ಅಪೆ ಅಮ್ಮೆ ಅನ್ನಂಚಿನ ಭಾಗ್ಯ ಎಂಕಲೆ ಒಂದು ಬೈದು ಜೋಡಿಗಳಿಗೆ ಇಲ್ಲಿ ಪುನಗೇನೆ ಸರೋವರ ಮತ ಕಲ್ಪನೆ ಮುಖ್ಯವಾದ ಕಲ್ಪನೆಯನ್ನು ಕುಲದ ಸುಖ ಕಾಪಾಡುತ್ತಾನೆ ಅಂಜಾದು ಜೋಗಲ್ಲಾದ ಅಗಲಗಲ ಕುಲದ ಸುಖ ಅಗಲಗಲ ಸೆಷನ್ ಬಂತು ಜಡೋತ್ತೇವೆ ಈ ಪೊಟ್ಟುಡು ಮನಸ್ಸು ಭಾರಿ ಸಂತೋಷ ವಿಚಾರ ಅವಿನ ಬುಡಿಗಲೆತ್ತನೆ ಮಾತಾಡೋದನ್ನ ಬೇಕಾಗಲ್ಲ ದೇವರನ್ನು ಕೊಟ್ಟಿನ ಪ್ರಸಾದ ಈ ಪೊಟ್ಟುಡು ಜಿಂಜಿನ ಬಂಜಿನಾದು ನಿನ್ನೆ ಅಮ್ಮಸೊಡ ಬರ್ತನ ಮಿನ್ನಾನೆ ಜಗೆ ಬರ್ತಾನೆ ಜಿಂಜಿನ ಬಂಜಿನಲ್ಲದೆ ಜಿಂಜಿನ ಬಂಜಿನಲ್ಲಿ ಗೊತ್ತುಂಡ ಆರನೇ ಬರ್ಪುಣಿ ಮೆಲ್ಲನೆ ಬರೋದು ಈ ಲೆತ್ತಿನ ಬಗನೆ ಹೋಗ್ಕೊಂಡು ಬಾರೋದು ಬತ್ತೆ ಸ್ವಾಮಿ ಅಂಜಾದಿ ಜಗೆ ಬರ್ತೀನಿ ನಿನ್ನ ಲೆತ್ತಿನ ಗೊತ್ತಾ ನಿನ್ನ ಅಯ್ಯೋ ಕಾದಿ ಕೇಳುವುದೇ
ಲೆತ್ತು ಕೊಂಡಾಡುವುದಿದೆ ಮನಸ್ಸಾವನ್ನು ಅಂತೆ ಚಂದ್ರರ ಲೆಕ್ಕ ನೆತ್ತು ತುಂಬಿ ಸ್ವಾಮಿ ಹೊಸತು ತುಂಬಿನ ಮನೆ ವಿಶೇಷವಾದ ಆಕರ್ಷಣೆ ಈ ಒಂದು ಪುಟ್ಟದ ಕಾರಣದಲ್ಲಿ ಇಂಚೆಯ ಆಲೋಚನೆ ಬಹುಶಃ ಈ ತುಂಬಿನ ಬಾಲೆ ಓಮಿಗೆ ಕಲಹಾದಿದ ಬಾಲೆ ಅದುಕೊಂಡು ಮಂಚಾದು ಕುಟುಂಬ ವರ್ತನಂಚಿನ ಬಾಲೆ ನಮ್ಮ ಕುಟುಂಬ ಉದಾಹರಣೆ ಬಾಲೆ ಈ ನಮ್ಮ ಮನಸ್ಸು ಬಂದು ಮುನ್ನೋಡು ಕುಂಕುಮ ಕೆಕ್ಕಿಳಿದ ಕರಿಮಣಿ ಕಾರಡು ಕಾರುಗಿಲ ತರೆಕು ಹೂ ಕತೆ ಒಂದು ಮುತ್ತೈದೆ ಭಾಗ್ಯ ಆ ಮುತ್ತೈದೆ ಭಾಗ್ಯದಲ್ಲಿ ಈರು ವೈಪಾತ ಕೊಟ್ಟಿನಾರಿ ಅತ್ತೆ ಸ್ವಾಮಿ ಯಾನನು ಎನ್ನರು ಮಧ್ಯಮಂತು ಕೊಟ್ಟು ಈ ಕೆಲಸ ಮಾಡಲಿಗೆ ಈರು ಕೈ ಹೊಚ್ಚಿದುಕೊಂಡಾಗ ಪಂತಿನಂತೆ ಎದ್ದ ಭಾಗ್ಯರ ಕಂಡನೇ ದೇವರು ಕಂಡನಿಲ್ಲದೆ ದೇವಸ್ಥಾನ ಕಂಡನ ಕಷ್ಟ ಸುಖನೇ ಈ ಕಷ್ಟ ಸಂಬಂಧ ಬಂದಿರಿದು ಎಡ್ಡೆಡು ಬಾಗಡೆ ನಡೆದು ಹೋಯ ನಾಂಡ ಹೋಗುತ್ತಿನ ಇಲ್ಲಲ್ಲ ಹುಟ್ಟಿನ ಇಲ್ಲಗಲೇ ಎದ್ದದ ಕಣ್ಣ ಮಗ ಅನ್ನು ಬಂದು ಆಗನ ಪಾತಿರಲೆಕ್ಕನೆ ಯಾನಿ ಕೆಲಸ ಮಾಡಿ ಇಲ್ಲನಿ ಯಾನು ಹೋಗಿದಿನ ನಮ್ಮ ಸುಖ ಸಂಸಾರ ಇಂದಿನಕ್ಕೆ ಯಾನು ಐದು ಜೋಗುಲ ಅತ್ತೆ ಅತ್ತೆ ಆ ಜೋಗುಲಿಗೆ ಬೋಳನೆ ಬರವನ್ನು ಕಲ್ಪಲ್ಲ ನಮ್ಮ ಜಾತಿಕ ಸುಮ್ಮಲ್ಲ ಬಂದಿಲ್ಲ ಕಲ್ಪಿ ವಿಷಯ ಆತರವು ಈ ಕಾಲದಲ್ಲಿ ಸ್ವಂತವಾದ ಸ್ವಾಮಿ ಆತ್ಮಹತ್ಯೆ ಇತ್ತೆ ಬದಿನಾಲಿಯಾನು ಈರಿ ಈ ಕೊಡ್ತುದು ಎನ್ನ ಮೋನಿದ ಐಸರನು ತುದು ದಾನಿಗೆ ಕಿಂಚಾಣಿ ಬಂದಿ ಕೇಳುವರೆ ಸ್ವಾಮಿ
ಮುಪ್ಪತ್ತೊಂದು ಮೂಜಿಗೆ ಕೋಟೆ ದೇವತೆ. ನಮ್ಮ ಮೂಲ ಗುರುಕುಲರು ಮಾತನಾಡಿ ನನಗೆ ಹೆಚ್ಚು ಉಂಟಾರ ಬನ್ನಿ ಒಂಚೂರು ಇಲ್ಲಬಹುದು ಒಂಚೂರು ಬಲ್ಲ ರಾಜರು ಎನಗೆಂದು ಕಡಪುಣ್ಣಿ ಇಂಚ ಅಂದಾಯ ಪಂಡು ಓಲೆನು ಓದಿದ ನಿಷೇಧಾದನ್ನು ಗೊತ್ತು ನನಗೆ ಆ ಜಾಗಡಿನ ಅರಸುಲು ಆ ಮಿತ್ತಸೆ ಮೇಲೆ ಅರಸುಲು ಚಾವುಂಡರಾಯರು ನನ್ನ ಅಪ್ಪನ ಮನಸ್ಸದ ಇಷ್ಟಾರ್ಥನು ಈಡೇರಿಸಾರ ಬೋಡಾದು ವಿಘ್ನೇಶ್ವರನ ಮೂರ್ತಿನ ಕೆತ್ತುವುದಂದು ಸಂಕಲ್ಪ ಮಲ್ತೆಯರಿಗೆ ಸಂಕಲ್ಪ ಮಲ್ತಿ ಬೆಟ್ಟಿಗೆ ಆಮನ ಮೂರ್ತಿ ಕೆತ್ತುವ ಮೂರ್ತಿ ಇಂಚ ತುಳುನಾಡಿ ಶಂಭು ಕಲ್ಪನೆಗೆ ಬಿಡಿಸಿ ಇಂಚ ಅಂದವರಿಗೆ ಪಂಡಿಯರಿಗೆ ಅಂಚಾರು ಓಲದ ಕಡ್ಬುಡ್ಡೇರು ಎಲ್ಲಗಾನಿ ಹೆಂಗೆ ಆಯ್ನಾಕೆನ್ನ ಶಿಷ್ಯಗಳ ಮಾಡ್ತಾರೆ ತಂದು ಅಡೆಬಿಟ್ಟು ಹೋದು ಆ ವಿಘ್ನೇಶ್ವರನ ಮೂರ್ತಿನ ಕೆತ್ತದು ಅರಸಿಗೆ ಸಮಾಧಾನ ಮಂತು ಬರಡು ಅದೆಲ್ಲ ಬಿಡಲಿಲ್ಲ ಎಂಚ
ಹಿರಿ ಎನ್ಕೊಂಡರು ಇತ್ತೇನೆ ಮೂರ್ತಿದ ಕೆತ್ತನದ ಕೆಲಸಕ್ಕೂ ಮೂಡು ಬಂದಿಟ್ಟಿದರು ಸ್ವಾಮಿ ಏನೇನಾರ ಸಮಾಧಿಗೆ ನಾನು ಎಂಚು ತೋರಿಸುತ್ತೆ ಜಿಂಜಿದೆ ಬಂಜಿನಲ್ಲತ್ತೆ ಸ್ವಾಮಿ ಅವೇ ಈಗ ಇಂಚಿನ ಪಾತ್ರೆ ಬಣ್ಣಗ ಈ ರೀತಿಯೇ ಬಿದಳು ಎಂದು ಬಣ್ಣಗ ಇಂದು ಓಡಿಗೆ ಹೋಗಿದ್ದು ಸ್ವಾಮಿ ದಾಯಿಗೆ ಬಣ್ಣದ ಗೊತ್ತದೆ ಈ ನಮ್ಮ ಇಲ್ಲಡು ಈ ಹಿರಿಯರ ತಂದೆ ಬೇರೆ ಏರುಳ್ಳೇರು ಬಲ್ಲೆ ಬೇರೆ ಇದ್ದಿರತ್ತೆ ಒಂದು ವೇಳೆ ಈರೇ ಇಂಚೆ ಬುಡ್ದು ಹೋಯ್ರಿ ನಾಂಡ ಈ ಬುಡ್ತುಡು ಕಣ್ಣನೆ ಬರಿಟ್ಟು ಓಡಿಗೆ ಕಣ್ಣನೆ ಇತ್ತು ನಾಂಡ ವಾ ಕಷ್ಟಲ್ಲ ಅಲ್ಲಿ ತೇರ್ಗಡೆ ಅದು ಬರ್ಪಲ್ಲಿಂದ ಅನ್ಕೊಂಡ ಪಾತ್ರ ಸತ್ಯತೆ ಇತ್ತೆ ಈರೇ ಇಜ್ಜಿ ಈರೇ ಇತ್ತೆ ಗೋಪೆಂದು ಬಂಡ್ಪಲ್ಲಿಂದ ನಾಂಡ ಎಂದು ಕೋಡಿಗೆ ಅವನುಂಟು ಸ್ವಾಮಿ ಅತ್ತೆ ಅತ್ತು ನೀರು ಪೋಲೆ ಸ್ವಾಮಿ ಪೋಲೆ ಅಣ್ಣ ಬೆತ್ತಿ ಒಕ್ಕ ಬೊಕ್ಕ ಪೋಲಿತ್ತೆ ಸ್ವಾಮಿ ಸತಿಯ ಸಂತೈಸುತ್ತ ಮರುದಿನೆ ಬೆತ್ತಿ ಒಕ್ಕ ಪೋಲೆ ಸ್ವಾಮಿ ಸತಿಯ ಸಂತೈಸುತ್ತ ಮರುದಿನೆ ಸಜೀವಿಸಲಿ ಬೆಳಗುಳದ ಪ್ರಯಾಣವನು ಹರಿತೆ ನಿನ್ನೆಯ ಮನವನು ಹರಿತೆ ನಿನ್ನೆಯ ಮನವನು ವಿರಚಿಸುವ ಶಿಲ್ಪಕಾರ್ಯ ಶೀಘ್ರದಲ್ಲಿ ವಿರಚಿಸುವ ಶಿಲ್ಪಕಾರ್ಯ ಶೀಘ್ರದಲ್ಲಿ ಮರಳುವೆನು ಬಿಡು ಚಿಂತೆಯ ಸತಿಯ ಸಂತೈಸುತ್ತ ಮರುತಿರುವಾಗ ಬೆನ್ನುಂಡತ್ತನು ಪುದಿಕೊಂಡು ನಿಜ ಸ್ವಾಮಿ ಎನ್ನ ಉಳಿದಿ ಬಂಜಿನ ಎಂಕು ಬೆಂಡ್ರಾಪು ಬಂಡ್ರಾಪುಡ ಹೌದು ಸ್ವಾಮಿ ಇನ್ನಿಕಾನಗ ನಿಕ್ಕುದಾಲನ್ ಹೊಸ ಅನುಭವ ಒಂಜಿ ಅಂಚ ಬರಿಡು ಪಡಿ ಒಕ್ಕೊಂಜಿ ಎಂಕು ಓಲೆದರ ಕಾಲ ಬಿಡ್ತೀನಿ ಒಂಜಿ ಸೀಮದ ಅರಸು ನಿಜ ಅರಸು ಮಾಡ್ಕೋಬಹುದು ಬೇಲೆ ಮಾಡ್ಕೊಳಕ್ಕಿಲ್ಲ ಊರೊಮ್ಮೆ ತಿದ್ದಿದ್ದು ಬೇಲೆ ಮಾಡ್ಕೊಳಕ್ಕಿಲ್ಲ ರಾತ್ರಿ ಪಗಲ ವ್ಯತ್ಯಾಸ ಉಂಟು ಅರಸುನ ಮನಸ್ಸಿಗೆ ಸಮಾಧಾನ ಮಂಡ ಇಡೀ ಊರಿಗೂ ಸಮಾಧಾನ ಬೇಲೆ ಮಾಡ್ತಾರೆ ಅರ್ಥ ನಿಜ ಸ್ವಾಮಿ ನೆಟ್ಟಿ ಎನ್ಕ ಪೂಜೆ ಮಾಡ್ಕೊಂಡ ನಮ್ಮ ಮಲ್ಕೊಂಡಂಚಿನ ಬೇಲೆ ಶಾಶ್ವತವಾದ ಲೋಕರು ಕುದರ ಕಂತು ಕೊರ್ಕೊಂಡು ನಿಜ ಐಕರಿಂದ ಬಿದಣ್ಣೆ ಪೆದ್ದಿ ಬಪ್ಪ ಬೋಲೆ ಎಲ್ಲರೂ ವರ್ತಿಯತೆ ಈಜಿ ಈಜಿ ಇನ್ನು ಕಾಜಿ ಬೋಲಿತ್ತೆ పెద్ద సమానం అదొకటి ఆయన పోయిందండి అరసుందాది సాధ్యం ఉండు ಅದಕ್ಕೆ ಹೋಗೋದ್ರೇರಲು ಸಾಧ್ಯ అది ఉండు అరే దంకులు నడతాను ఆ యోగ్యత నమ్ముకు ఉండవను మంత్రత్ ఎడ్డెడ్డే మేలే ಒಂಜಿ ನಾಲ್ ತಿಕ್ಕೊಂಡೆ ಯಾವಜ್ಜ ಯಾವ ಎಲ್ಲೆಲ್ಲ ನಲ್ಪ ತಿಕ್ಕೊಂಡೆ ಎಡ್ಡೆ ಮೇಲ ನಾಲ್ ತಿಕ್ಕೊಂಡೆ ಯಾವಜ್ಜ ನಿಜ ಊರೆಕ್ಕಲು ನಿಜವನ್ಪ ಕೂಡ ಪೋರ ಬಿಟ್ಟು ನಿನಗೆ ಅರ್ಥ ಈಗ ಈರ ತಂದು ಬೇತೆ ಎಲ್ಲ ಹುಚ್ಚಿ ಈರೆಂದು ಬರಿಟ್ಟು ಓಡಿದ್ದು ಬಣ್ಣಿಯತ್ತೆ ಸ್ವಾಮಿಯನ್ನು ಅನ್ನಂದು ಅರ್ಥ ಅಪ್ಪನೆಂಗೆ ಕಡಲೆ ಮಂಡ ದೇವರು ದೇವರಲ್ಲಿ ಓಡು ಈ ರೀತಿಯ ದುಃಖ ಕಡಿಮೆ ಅಪ್ಪಂತಗೇನು ಮಾತ ಹಿರಿಯರು ಪಂಪೆಡ್ತು ಮಂಜಿನ ಗುಡಿಲಿ ಪೊಣ್ಣು ಪೆದ್ದುನು ಮನ್ನಗ ಆ ಲೋಕ ಓದಿ ಈ ಲೋಕ ಬರ್ಪಿಂಗೆ ನಿಜ ಅಂದ ಇದಕ್ಕೆ ಆ ಲೋಕ ಬೋಯಿನಂಚಿನಲ್ಲೇನು ಈ ಲೋಕ ಕನ್ಪಿನಿಯರು ಕಾರಣನ ದೇವರ ಅವು ಸತ್ಯ ನೋಡಿ ದೇವರು ಅಲ್ಲಿ ಎನ್ನ ಪಾಲಿಗೆ ಈರೇ ದೇವರತ್ತೆ ಸ್ವಾಮಿ ಅದು ಈ ದೇವರ ಕುಣಿಜಿ ದೇವರಲ್ಲಿ ಅರ್ಥ ಮಾಡಿ ಒಂದು ದೇವರ ಮಿತ್ತು ಭಾರಬಾರ್ದು ಆರೇ ನಮ್ಮನ್ನು ಸೃಷ್ಟಿ ಮಾಡಿದ್ವಿ ಆರೇ ನಮ್ಮನ್ನು ಕಾಪುನು ಅನ್ನ ಸಂಕಲ್ಪ ಇದ್ದ ನಮ್ಮ ಮೂರು ಉಪಮಾನ ಉಪ್ಪರೆ ಸಾಧ್ಯನೇ ಇಜ್ಜಿ ಸ್ವಾಮಿ ಅಂಚ ದೇವರನ್ನ ಸಂಕಲ್ಪ ಇಟ್ಟಿನೆಟ್ಟು ನಮ್ಮತ್ತೆ ಮೂಲ ಉಂಟು ಹಾಕ್ತಿರೋದು ನಮ್ಮ ಇಲ್ಲ ಹೊರನೋಡು ಆರೋಗ್ಯವಂತರ ಐಕೆ ಅರ್ಣ ಅನುಗ್ರಹ ಈ ದೇವರ ಬಾರಬಾರ್ದು ತುಂಬೆ ಬಂತ ದೇವತೆನ ಅನುಗ್ರಹ ಖಂಡಿತವಾದ ರಕ್ಷಣೆ ಇಲ್ಲಿರೋ ಬಂತ ವಿಶ್ವಾಸ ಎಂಕೊಂಡು ಮನಸ್ಸಿನ ಮೇಲೆ ದೇವರನ್ನ ಪೂಜೆ ಅದು ನೇಪಾಳ ನಮ್ಮ ತಪ್ಪದಲ್ಲಿ ನಿಷ್ಠೆ ನೋಡ್ಕೊಂಡು ಪಿದಾಡ್ಬೇಡ ಇನ್ನ ತಾದಿನೇ ಅನ್ನ ಕಾತೊಂದು ಇಂಚ ಮೋನೆ ಕಲಪೊಳಿಯಲ್ಲ ಹೋಗ್ಬಿದ್ದಾನೆ ಎಂಗೀರು ಗೋಪಿಣಿ ಬಂದ ಎಂದು ಬೇಜಾರಾಗ್ಬಿಡು ನಮ್ಮ 32 ಕೂಲಿ ಪೂರ ಹೋಗಿ ಅವಳ
ಸ್ವಾಮಿ ಈ ಕೊಯ್ನಂಚಿನ ಬೇಲೆ ಪೊರುಡೆ ಮಲ್ತಿದ್ದೀರ ಬರುಡಿ ಬಂದೆ ದೇವರ ಓಲೆ ಮಾಡಿ ಹೊರಗಡೆ ಕೊಡ್ತೆ ಇನಿ ಬರ್ವಾರು ಇತ್ತ ಬರ್ವಾರು ಇನಿ ಬರ್ವಾರು ಇತ್ತ ಬರ್ವಾರು ಎಂದು ಸಾಧಿಸಿ ಒಂದು ಪ್ರಾಗ ಬತ್ತದೆನ್ನೆದುರು ವಿದ್ಯಾರು ಶಿಲ್ಪಿಲೆ ಎನ್ನ ಮನಸ್ಸಂಗೆ ಆಸೆ ಉಂಟು ಇಂಗ್ಲ ಜಿನವಂಶದ ಆದಿ ತೀರ್ಥಂಕರ ಏನಂಚಿನ ತ್ಯಾಗ ಮೂರ್ತಿ ಬಾಹುಬಲಿನ ಒಂದು ಮೂರ್ತಿ ಗೆತ್ತಾವಡು ಬಣ್ಣದು ನೆತ್ತ ಬಿರಡು ಬಲವಾಯಿನ ಕಾರಣ ಉಂಟು ಶಿಲ್ಪಿಲೆ ಎನ್ನ ಅಪ್ಪೆಗೆ ಆ ಬಾಹುಬಲಿನ ಆರಾಧನೆ ಮಲ್ಪೆರಂಡು ಅವರಿಗೆ ಕೈ ಮುಗಿದು ಪೂಜೆ ಮಲ್ಪೆರಂಡು ಇತ್ತೆ ಪೌದನಪುರಗ ಪೂಪಿನ ಸಂದರ್ಭ ಅವರ ದೇಹ ಪ್ರಕೃತಿ ಕೇಂದ್ರ ಸಾಧ್ಯಜಿ ಐಕೆ ಕೊಡೋದು ಎಲ್ಲರೇ ಈ ಶ್ರವಣಗಳು ಆ ಮೂರ್ತಿನ ಮಂತ್ರ ದಾಂಡ ಐಕು ಸಾಧ್ಯತೆ ಒದಗದ ಬರ್ಪಡು ಪಡ್ಪಡ ಲೆಲೆಟ್ ಐಕ ಸರಿಯಾದ ಶಿಲ್ಪಿ ಏರು ಎಲ್ಲಗ ಏಂಕರೇನ ಪೈನಿ ಈರ್ನ ಐಕು ಕೊಡೋದು ಓಲೆ ಮಾನಿನ ಕೊರದು ಕಡಪುಡ್ತೆ ಅಂಚಾದ ಐನಾತ್ ಬೇಗ ಆ ಶಿಲ್ಪದ ಕೆಲಸಕ್ಕೂ ಸುರುಮಲ್ಪಲ್ಯತ್ತೆ ಸತ್ಯ ಸಾರಿ ಪರಿಹರಿಸಿ ಮರುದಿನ ಶುಭ ಮುಹೂರ್ತದಲ್ಲಿ ಮರುದಿನ ಶುಭ ಮುಹೂರ್ತದಲ್ಲಿ ಇನ್ನು ಓಲೆಗೆ ಮಣ್ಣಿತ್ತು ಬರ್ತದೆ ಯಾ ಮಲ್ಪುಂಚಿನ ಕಸುಬು ಉಂಟು ಈ ಮಲ್ಲ ಒಂದು ಅವಕಾಶ ನಂಗೆ ಕೊರಲ್ಲ ಇನ್ನು ಅಪ್ಪನ ಮನಸ್ಸು ಆಸೆ ಈಡೇರಿಸವರೆ ಕೂಡ ವಿಘ್ನೇಶ್ವರ ಮೂರ್ತಿದ ಕೆತ್ತನೆ ಏನಾದ್ರು ಆವಡು ಬಂದು ಇಲ್ಲ ದೇವರ ಸಂಕಲ್ಪನ್ಯಾನ ಎನ್ನುವೆ ಕಡಮಲ್ಪನ ಆಯ್ನಾತ್ ಬೇಗ ಬೇಲೆ ಸುರುಪರುಡು ಎದುರು ತೋರಿನ ಇಂದ್ರಗಿರಿಟ್ ಉಪ್ಪುನ ಬೊಲ್ದು ಕಲ್ಲು ಆ ಕಲ್ಲೇ ತೆತ್ತರಂಡು ಆ ತೆತ್ತದ ಮೂರ್ತಿದ ನಿರ್ಮಾಣ ಆವಡು ಶಿಲ್ಪಿಲೆ ಈರ್ನ ಒಟ್ಟಿಗೆ ಯಾನ ಅಡಮಟ ಬರ್ಪೆ ಏಕಶಿಲೆಡು ಮಲ್ಪು ನಂಚಿನ ಮೂರ್ತಿ ಆ ಶಿಲೆತ ಆಯ ಎಂಚೊಂದು ತುಳೋಡಾಪುದು ನನಗೆ ಮಲ್ಪರ ಸಾಧ್ಯತೆ ಉಂಟು ತಿರುಗೋಡಾಪುದು ಜಾಗ ಪರಿಶುದ್ಧದ ಪೂಜೆಗೆ ಬಿಡೋದು ಇಂದ್ರರೆಲ್ಲ ಬರೆಯರ ಬಂತ ಗುಣಮಟ್ಟದ ಶಿಲೆ ಉಂಟು ಎಲ್ಲ ದಾನಿ ಶುಭ ಮೂರ್ತೋಡು ಯಾನ್ ಬೇಲೆ ಸುರುಕೊರ್ಪೆ ಬಲ ಉಂಟು
ಪುಣ್ಯಗರ್ಭುಡು ಪುಟ್ಟಿನೆಯಾನು ವೀರೆ ಬಂದು ಕುದರಿಯನ್ನ ಮೋಕ್ಯದ ಅಂಗಡಿ ಕಾಲಮ್ಮನೊಟ್ಟಿಗೆ ಹೊರಳುದ ಜೀವನ ಹೇ ಪದ ಲೆಕ್ಕನೆ ಅಪ್ಪೆಡಲ್ಲ ಇನಿ ಆಶೀರ್ವಾದಕ್ಕೆ ತಂದು ಬೈದೆ ಜೋಕುಳ್ಳ ಗೊಬ್ಬರ ಕೋಡ್ ಬಂದು ಸ್ಥಳ ಮಲ್ಪೂಜಿ ಅನದ್ದೇಗ ಪೋಪೆದು ಚೆಂಡಾಟ ಗೊಬ್ಬರನ ಚೆಂಡಾಟ ಗೊಬ್ಬರ ಅಂದ್ರೆ ಚೆಂಡ ಹೊಡತ ಮುಟ್ಟಾಟ ಗೊಬ್ಬರನ ಏರ್ ಬಿಡ್ತು ಹೌದು ಸರಿ ನಮ್ಮ ಏತ್ಲ ಆಟ ಗೊಬ್ಬುನಗ ನಿಮೆನೆಗೆ ಎಂದು ನತ ನಮ್ಮ ದಾದ ಮಾಡ್ಕೊಡು ನಿಮೆನೆ ಇಂಚರೆ ಬಿಡಲಿಯಾ ನಿಕ್ಕ ಅಮ್ಮೆ ಇಲ್ಲೇ ನಿಕ್ಕ ಅಮ್ಮೆ ಇಲ್ಲೇ ಅಂದ ದಾದ ಬುದಾರು ದಾದ ಬಂದ ಅಪ್ಪ ಇಲ್ಲ ಗೊತ್ತು ಇಜ್ಜಿ ನಿನ್ನಟ್ಟು ಗೊಬ್ಬರ ಇಜ್ಜಿ ಇಜ್ಜಿ ಆಪುಜಿ ಪೂರ ಇಟ್ಲ ಹೀಗೆ ಎಲ್ಲಿ ದಾದ ಗೊಬ್ಬರ ನಿಕ್ಕ ಅಮ್ಮ ಅಲ್ಲೇರ ಅಮ್ಮೇರು ಇಜ್ಜರತ್ತ ಅಂಚಟೈ ಗೊಬ್ಬರ వచ్చే కల్లొట్టు ఎంకల అమ్మేరు లేరు నిక్క అమ్మేరు లేరు నిక్క అమ్మేరు లేరు నిక్కల అమ్మేరు లేరు గొప్ప వచ్చే కల్లొట్టు బోలా పిర బోలా ఇజ్జి ఆపుజి దూరం తింగళ్ళ దూరం ఇట్టు ఆపుజి దూరం తింగళ్ళ ಎಲ್ಲರೂ ಕೆತ್ತನದ ಕೆಲಸಕ್ಕೂ ಹೋಯಿನಾರು ಅವೇತೋ ದಿನ ಕರೆದುಕೊಂಡು
ಜಿಂಜಿದಿ ಬಂಜಿನಾಲ ನಂಚಿನ ಯಾನು ರದ್ದು ಜೋಕ್ಲೇನು ಇಂಗೆ ಆನು ಆನದು ಮಲ್ಲ ಏನಂಚಿನ ಆನದು ಬೀರೇನು ಪನ್ಪುನ ಪುದರ್ದಿದ್ದು ಎಲ್ಲೆಲ್ಲಿಗೂ ಕಾಲಮ್ಮನ್ ಬಂದು ಪುದರ್ದಿದ್ದು ಮೋಕಡಿ ಆನ ತಾಳ್ಕೊಂಡಿಲ್ಲ ಇನಿ ಕಾಲಮ್ಮ ಉಳ್ಳಾಡಿ ಬೇಡ ಮತ್ತೊಂದು ಎನ್ನು ಮಗೆ ಆಯ್ನಂಚಿನ ಬೀರೆ ಓಲ ಜೋಕುಲಟ್ಟುಗು ಗೊಬ್ಬರ ಬರಿಯರೆಂದು ಬಂದು ಪೋತೆ ಒಂಜಿ ಪುಲ್ಯನ ಪೋತೆ ಮತ್ತೇನು ದೊಂಬು ಮಠ ಮಠ ದೊಂಬುಂಡು ಅಂದಲ್ಲ ಬರ್ಪುಳ ತೋರ್ಚತೆ ಒಡೆ ಪೋತೆ ಬಾಲೆಂದೇ ಗೊತ್ತಾಬಿ ಓಲೊಳ್ಳೆ ಬಡ ಬಾಲೆದು ಬತ್ತನ ಮಗ ಗೊಬ್ಬುದು ಬಣ್ಣಗ ಪಾರೋದು ಅಮ್ಮ ಅಮ್ಮ ಅಂತ ಬಂದ ಎಂಗೆ ಬಡ ಹಬ್ಬುಡು ಎಂಗೆ ನುಕ್ಕುಗೊಲ್ಲೆ ಎಂಗೆ ಬೆಂಜಲ ಬಳ್ಳೆ ಎಂದು ಬಂದಿಗೆ ಮಾಡಿ ಅಂಚತ್ತು ನಿನ್ನ ಮೋನೆ ಬಾಡದು ಹೋದುದು ದಾನೆ ಮಗ ಜೋಕುಲಟ್ಟು ಗೊಬ್ಬರ ಬೈನವರು ಜೋಕುಲಟ್ಟು ದಾನ ಅದೊಂದು ನಿಕ್ಕು ದಾಲ ಪಂಡರಾಗುದು ದಾದ ಮಗ ದಾದ ನಿಕ್ಕು ಬಲ ಇವನು ತಾಯಿ ಈ ನಮಗೆ ಬನ ಹಿರಿಯ ದಿನ ಮಗೆ ಈಗೆಂದಡೆ ಓಹೋ ಜೋಕ್ಲೆಗ್ ಈ ಗೆಂದಿನ 600 ಆಯ್ತು ಜೋಗುಲು ಜೋಗುಲು ನಿಖಲ್ ಗೊಬ್ಬಾರು ಅತ್ತ
ಇನಿ ಗೊಬ್ಬುನಾಗ ನಿಕ್ಕಳು ಪೆಟ್ಟುಪಾಡುವರು ಒರಿಯಾಗಿ ಪೆಟ್ಟುಪಾಡುವರು ಮೊಕ್ಕರಿ ನೋವುರು ಅವು ಎಲ್ಲ ಮುಲ್ಲನಿಗೆ ಕೂಡ ಹೋದು ಕನ್ನಡ ಗುಂಪುಜಾರನಿಗಳು ಒಟ್ಟು ಗಬ್ಬರಾಗಿ ಮಂಡೆ ವೆಚ್ಚ ಮಲ್ಪುರ ಬೆಲ್ಲಿ ಮಗ ಮೇಕಾಯಿನ ಗಾಯ ಮಾಜುಂಡು ಮನಸ್ಸಿಗಾಯಿನ ಗಾಯ ಮಾಜುಂಡೆ ಪನ್ನಿಗೆ ಕಂಡ ಮೈಕಾಯಿನಂಚಿನ ಗಾಯ ಮಾಜುಡು ಮನಸ್ಸುಗಾಯಿನಂಚಿನ ಗಾಯ ಮಾಜುಜಿ ನಿನ್ನ ಪಂಡಿನ ಪಾತ್ರದ ಅರ್ಥಕಾಯಿ ಜಂತ ಮಗ ನೋತೆರೆ ಕೈದು ಬೇಜಾರಿಜ್ಜಮ್ಮ ಐದು ಪಕ್ಕ ಒಂಜಿ ಪಾತೆರನ್ನು ಕೇಂದಿರಮ್ಮ ದಾದೋ ನಿಕ್ಕ ಅಮ್ಮೇರು ಅಂತ ಕೇಂದಿರಮ್ಮ ಅಮ್ಮ ನನ್ನ ಅಮ್ಮೇರು ಮಗುವೇ ಕೇಳು ಮಗುವೆ ಕೇಳು ದುಗುಗದ ಬಗೆ ಹರಿದೇನೋ ಜಗಕ್ಕೆ ರೋಜಿಗ ಒಬ್ಬ ಜಗಕ್ಕೆ ರೋಜಿಗ ಒಬ್ಬ ಶಿಲ್ಪ ಕಾರ್ಯವ ಕೈಯ ಎರಗಲಿ ಹೋಗಿಗ ನಿನ್ನ ಬಿಡನೋ ಶಿಲ್ಪ ಕಾರ್ಯವ ಕೈಯ ಎರಗಲಿ ಹೋಗಿಗ ನಿನ್ನ ಬಿಡನೋ ಮಗುವೇ ಗೆಲ್ತದ ಬತ್ತಿರಂಚಿನ ಬೊತ್ತುಡು ಆಗಲ್ಲ ಮನಸ್ಸಿಗೆ ಬೇನೆ ಅದು ನಿಕ್ಕು ಬೊಚ್ಚಾನ ಮಾತ ಪಾತೆರ ಪಂಡೇರ ನಿಕ್ಕು ಅಮ್ಮೆ ಚಿಂತ ಪಂಡೇರ ಅಮ್ಮೆ ಏರಿತ ಬಂದು ಕೇಂದ್ರ ದಾಲ ಬೇಕೇ ನಿನ್ನ ಅಪ್ಪೆ ಅಂಚಿಂಚಿಂದ ನಾಲತ್ತೆ ಆಡಲ್ಲ ಗುಂಜಿ ಪಾತೆರ ಪಂಡೆ ನಿಕ್ಕು ಇಲ್ಲೇ ಗಂಭೀರ ದೂರದ ಊರಿಗೂ ಕೆತ್ತನದ ಕೆಲಸಕ್ಕೆ ಹೋಗ್ತೀರಿ ಅವೇ ತೋದಿನ ಆತದ ಬಾಲೆ ಕೆತ್ತನದ ಕೆಲಸದ ಮಲ್ತದ ಬರ್ತೀರಂದ ಖಂಡಿತವಾಗಲ್ಲ ನಿಕ್ಕಿ ತಿಪ್ಪಿಯರಿ ಈ ಬೇಜಾರ ಮಲ್ಕೊಚ್ಚಿ ಕೊಂಡದಾಗಲೇ ಸರಿಯಾದ ಉತ್ತರ ಈಗ ಬರೋದು ವಿಷಯನು ಇಂಚಿ ಪಂಡರ ನನ್ನ ಪಾತೆರನ್ನು ಕೇಂದ್ರ ಅಮ್ಮ ಕೇಳೊಂದು ಬಯಕೆಯೂ ಹುಟ್ಟಿತು. ಅಮ್ಮ ಕೇಳೊಂದು ಬಯಕೆಯೂ ಹುಟ್ಟಿತು. ಅಮ್ಮ
ಎಂದು ಪಂಡರು ಅಂಡ ಏರೆಂದು ಪಂಚ ಜರತೆ ಅಮ್ಮ ಅಮ್ಮ ಎನ್ನ ಒಂಜಿ ಮನಸ್ಸಿದ ಆಸೆ ಉಂಡು ಹೌದಾಗ ಅಮ್ಮ ಎನ್ನ ಅಪ್ಪಾಜಿ ದೂರಪಟ್ಟರೆಂದು ಪಂಡರು ನಾಡ ಯಾನರೆನ್ನ ಆರ್ಥ ನೋಡೆ ಅಮ್ಮ ಆದ ಮಗಲ್ಲಿ ಗಾದ ಈ ತೀರ್ಚು ಬಾತಿಯನ್ನು ಓಲೆ ಮಧ್ಯಾಹ್ನ ದೊಂಬುಗೋಣ ಪೊಯ್ಯದಾಕಿನ ನಾನೇನಿ ನಿಜಮ್ಮ ಅಂದ ಈತ ಏತು ಮಲ್ಲಲ್ಲ ಬನಗೆ ಈ ಈತು ಮಲ್ಲಲ್ಲ ಬಾಲೆ ಈ ಆತು ದೂರದವರೆಗೂ ಬೋಪನ ಸರಿಯ ಬನ ನಿಕ್ಕ ಮಾತಾವು ಮಾತಾ ಆತಿನ ಈ ಮನೆ ಬಂದು ನಿಕ್ಕ ಬೆಚ್ಚ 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 ಗಂಜಿ ಗಂಜಿ ಬಂದ ಅಂತ ಗಂಜಿ ಇವರದ ಕಟ್ಟಿ ಕಾಣದೆ ಸಂತಸ ಇಲ್ಲ ಅಮ್ಮ ಕಾಣದೆ ಸಂತಸ ಅಪ್ಪಾಜಿ ನಿತ್ಯನದ್ದು ಬಂದ ಸಮಾಧಾನ ಇಜ್ಜಮ್ಮ ಅಮ್ಮ ಎಂಕ್ ಈ ದಾದ ಬಾಲ್ಡೆ ಈ ದಾದ ಪಿಚ್ಚುಗಟ್ಟು ಈ ಮಧ್ಯಾಹ್ನ ದೊಂಬುಗ ಬರ್ತಿದೆ ನಿಕ್ಕ ದಾದ ನಾವು ಮಂಡ್ಯದ ಪೊಯ್ಯದ ಬೆಚ್ಚಿ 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 ಗಂಜಿ ಮಾಡ್ತಿದ್ದ ಬಲ್ಲ ಗಂಜಿ ಬಚ್ಚಿ ಕಳ ಬಿಟ್ಕೊಳ್ತಾರ ಮನಸ್ಸು ಹಬ್ಬಗನ್ನ ನಿಟ್ಟು ನಿನ್ನ ಅಲ್ಲೆರಡು ಓಡಿ ಅಂದ ಅಪ್ಪಾಜಿ ತೂಡಿ ಕೋಪಿನ ಹೋಗ್ತೀನಿ ಅಪ್ಪ ದೂರಂದು ಹೋಗ್ಬಿ ನಾಡೊಂದು ನಾಡೊಂದು ಹೋಗೋಣ ನಿನ್ನ ಮಗ ಅಮ್ಮ ಒಂಜಿ ಪಾತೆರಕ ಪಂಡಲ ನಿಕ್ಕು ಏತು ಬರ್ಲುಡು ನಿಕ್ಕು ಪಂಡಲ ಈಗ ಏನಂದಿಜ್ಜ ಯಾನ ಅಮ್ಮೆರಡು ತಗೋಡು ನನ್ನ ಅಮ್ಮೆರಡು ತಗೋಡು ನನ್ನ ಅಮ್ಮೆರಡು ಪಾತೆರಡು ಇಂದು ಬಂಡುಲ್ಲ ನಿನ್ನ ಅಮ್ಮೆರು ಸಾಮಾನ್ಯ ವ್ಯಕ್ತಿ ಕೆತ್ತನದ ಕೆಲಸಡು ಬಾಡಿ ಬುಧರು ಹೋಯಿನಾರು ಅಂಜನೆ ದೂರದ ಸೀಮೆದ ಊರಿಗೆ ಹೋತಿನಾರು ಆರೇನು ಓಲು ಓಲು ಓಲ್ಪ ನಾಡುವಂತ ಬಂದಿ ಅಂತ ತೆರಿಯನ್ನ ಮಗ ಅದು ಒಂಜಿ ಪಾತೆರದಲ್ಲ ನಿನ್ನ ಅಮ್ಮೆರು ಉದರ್ ಎಂಚಿನಂದ ಬಂದಿಕೆ ಅಂದತ್ತೆ ಉದರ್ ಬೇಕದಲ್ಲತ್ತೆ ಮಗ ಆಯ್ನಾತ್ ಪಕ್ಕ ಹೋದು ನಿನ್ನ ಅಮ್ಮೇರೆ ನಾಡು ಗೊತ್ತದು ಈ ಆಯ್ನಾತ್ ಪಕ್ಕ ಬಿರಬರಡು ಮಗ ಬಲ ಜನುಮ ಸಾಧಕವಾಯಿತೆಂದು ಚಾಮುಂಡರಾಯನು ಮನದಿ ಮಾತರಿಸಿದನು. ಜನುಮ ಸಾಧಕವಾಯಿತೆಂದು ಚಾಮುಂಡರಾಯನು ಕೆಲಸ ಮುಗಿದಾಗ ಮನಸ್ಸಿಗೆ ಭಾರಿ ಒಂಜಿ ಸಂತೋಷ ನೆಮ್ಮದಿ ಅಪ್ಪನ ಆಸೆ ಈಡೇರು ಸಹ ಎನ್ನ ಜನ್ಮ ಹಿಡಿದ ಸಾರ್ಥಕಾಡು ಬಂದ್ರೆ ಸಾರ್ಥಕ್ಯ ಭಾವನೆ ಹಿಂಗೆ ಬೈದರು ಮತ್ತೆ ಬರ್ಪಿನ ಕೆಲವೇ ದಿನಟು ನಮ್ಮ ಈ ಮೂರ್ತಿದ ಪೂಜೆ ಪುರಸ್ಕಾರದ ಆಯರೆಂಡು ಆಯ್ತು ಶುಭಾರಂಭ ಆಯರೆಂಡು ಈ ಮಾತ ಕಾರ್ಯಕ್ರಮಡು ಇದು ಇತ್ತು ನೋಡು ಅದು ಮಾತ್ರ ಮತ್ತೆ ಇದೆಲ್ಲ ಒಂದು ಕೋರಿಕೆ ಆ ಪೂಜೆದ ಕಾರ್ಯಕ್ರಮ ಮುಗಿಬಕ್ಕ ಒಂದು ರಡ್ಡಿ ದಿನ ಇರು ಉದುದು ಗೋಡು
ಬೇಗ ಕನಪುದ್ದು ಬ್ಯಾಗಂದು ಕೇಂದ್ರ ಒಂದು ಬೇರೆ ಮತ್ತಿನಾಗ ಕೊರಪಿನ ಒಂದು ಸಂಬಳ ಅಂಡ ಒಂದು ಕಲಾವಿದಾಗ ಒಬ್ಬ ವಿಧದ ಕಲಾವಿದಾದಿಪ್ಪು ನಾಟ್ಯ ಕಲಾವಿದಾದಿಪ್ಪು ಸಂಗೀತ ಕಲಾವಿದಾದಿಪ್ಪು ಚಿತ್ರ ಕಲಾವಿದಾದಿಪ್ಪು ಅದ್ರಲ್ಲಿ ನೀರಿನ ಕೆತ್ತರದ ಕಲಾವಿದಾದಿಪ್ಪು ಅಕ್ಲಿಗೆ ಕೊರಪಿನ ಒಂದು ಸಂಭಾವನೆ ಬೇಲೆಗೆ ಮಾತ್ರ ಅಂಡ ಹೆಂಗ್ ಈ ಮೂರ್ತಿನ ಕೆತ್ತಿನಾಡೆ ಮನಸ್ಸಿಗೆ ಭಾರಿ ಸಮಾಧಾನ ಆತನು ಈಗ ಬಡದು ನೀರಿನ ಎಂಕಂದ್ರೆ ಗೋರಿಯರೆ ಬೋಡಾದು ಒಂದು ಪುರ್ಲಿತ ಕೆತ್ತರದ ಕೆಲಸ ಮಾಡ್ತೀರ ಆ ಶಿಲ್ಪಿನ ಬಲ್ಮಾನ ಮಾಡ್ಕೊಡೋ ಬಡಪಿನ ಒಂದು ಆಶಯನ್ನ ಆತ ಮಾತ್ರ ಆತ ಇರಲ್ಲ ಈಗ ಜೀವನ ಎಡ್ಡೆ ಕಜ್ಜೋರು ಮಲ್ದೆ ಅಲ್ಪ ಇಂದ ಸನ್ಮಾನ ತೆಗೆದು ಬಂದು ಈಗ ಜೀವನ ಬರೀತಾರೆ ನೆನಪಿರೋದು ಈಗ ಬರೋದು ಗಡ್ಡೆದಿರ ಒಂದು ಬೋಡು ನನ್ನ ಕೋರಿಕೆ ದೇವರ ಪ್ರಸಾದ ಖಂಡಿತ ಪ್ರತಿಷ್ಠಾಪನೆ ಬೇರೆ ಅವರಿಂದ ಒಂದು 1 ಊರುಗು ಬತ್ತು ಸೇರಿ ಶ್ರವಣ ಬೆಳಗುಲ ಪಂದಿಗೆ ಹಿರಿಯರು ಪಂಡೇರು ಆಂಡ ಈ ಊರುಡು ಒಂಜಿ ವಿಶೇಷತೆ ಮಾತೆರ್ಲು ಒಂಜೇ ಕಡೆಗೆ ಸೇರಿದೇರು ದಾದ ಬಂದು ತುಮರೆಂದು ಬನ್ನಾಗ ಬಾವು ಬರ್ಲಿನ ಮೂರ್ತಿ ಸ್ಥಾಪನೆಗೆ ಅಂಚಾದು ಎಂಕ್ಲಾವು ಮೂರ್ತಿನ ತೂಡು ಸಂತೋಷದ ಪಡೆಯೋಡು ಬಂದ ಆತನು ಅಂಚ ತಳಮಲ್ಪನತ್ತು ತೂಪೆ ಹರಿಸಿ ದೋಷವ ಒಂದು ಕಂಡನು
ಎತ್ತಿ ಕಾಲಿ ಎತ್ತು ಏರ್ನ ಸೊಂಟ ಎತ್ತು ಕೊಡ್ಲುಂಡು ಕೈ ಎತ್ತು ಕೊಡ್ಲುಂಡು ಮೋನೆ ತಡೆಗೆ ಬರ್ತಾರೆ ಶೋಷಂದತೆ ಬಿಮ್ಮದ ಮಿತ್ರ ಮುಖದ ತಿರ್ತಿರ ಒಂಜಿ ಬಾರದ ಕಾಲು ಭಾಗದ ಹೊರೆ ಉಂಟತೆ ಮುಂದು ಮೂರ್ತಿ ಸ್ಥಾಪನೆ ಅಣ್ಣ ಈ ಅರಸುಲಗ ದೋಷ ಊರುಗ ದೋಷ ಅಂಚದು ಕೆತ್ತದಿನ ಏರು ವಾ ನಿದ್ರೆ ಕೆಟ್ಟದನ ಧಾನ್ಯ ಆಪು ಚಿಂದ ಅಂಡ ಈತು ಮಲ್ಲ ಬೇಲೆ ಡೈಗ್ ವಯಸ್ಸು ನೋಡ ಡೈಗ್ ವಯಸ್ಸು ನೋಡು ಆಪು ಚಿಂದ ಅಂಡ ಈ ಬೇಲೆ ವಯಸ್ಸಂಡ್ರೆ ಬಲ್ಲಿ ನಿನ್ನದಿಗೆ ಪಾತ್ರ ಈ ಪಾತ್ರ ಎಷ್ಟು ಸರಿಯಿಂದ ನಿಮಗೆ ತಿಳಿಯುವ ಬಾಲೆ ಈ ಮೂತಿನ ಕುಂಪರಿ ತುಳಿಯರೆ ನುಡಿದೆನು ಪ್ರಭುವೇ ಈಗ ಕಣ್ಣನಿರಿದು ನುಡಿದೆ ನುಡಿದೆನು ಪ್ರಭುವೇ ಈಗ ಕಣ್ಣನಿರಿದು ನುಡಿದೆ ಎಂಗೆ ತೋಚಿರೇನೆ ಅನ್ಪಂಡೆ ತುಳೆ ಈ ಮೂರ್ತಿ ಹಿಡ್ಕೊ ರಥವೇ ಅನ್ಪಂದಿಲ್ಲ ಕೇನ್ಲೆ ನೀನು ಕೆತ್ತಿನ ಸಾಮಾನ್ಯದ ಅರತ್ತು ಕಾರಣ ವಿಷಯ ನಿಕ್ಕೆ ತೆರಿಯರ್ನೇ ತೆರಿಯಂದು ಅಲ್ಲ ಈತ ಪಂಡ ಅಂದ ನಾನು ನಿಕ್ಕೆ ಜೋರು ಮಲ್ಪುಜಿ ಹೇಗೆ ಗೊತ್ತುಂಡ ಈ ಊಜಿ ತೆರಿಯಿಂದ ಆಜಿ ತೆರಿ ಅಂದ ಬಾಲೆ ದಾದರ ನಿನ್ನ ಬಾಯಿದ ಒಂಜಿ ತಪ್ಪು ಪಾತ್ರ ಬರ್ತಾರೆ ಅಂಚಾದ ಆ ಮೂರ್ತಿದ ವಿಷಯಡು ಆ ಶಿಲ್ಪಿದ ವಿಷಯಡು ಪಾತ್ರ ನತ್ತ ಬಾಲೆ ಆ ಮೂರ್ತಿದ ಉದ್ಘಾಟನೆ ಪೂಜೆ ಸಮಾರಂಭಗಳು ನಡೆಪಿರಂದು ಆ ಪೂಜೆ ಪಾಲ್ಪಡೆ ಈ ಮೂರ್ತಿ ಸ್ಥಾಪನೆ ಅಂಡ ಇಡೀ ಊರಿಗೆ ದೋಷ ಬರ್ರಂಡು ಇರೆಗೂ ದೋಷ ಬರುವ ಅರಸುಲೆ ಈ ಮೂರ್ತಿ ಹಿಡ್ಕೊ ಹೊರೆ ಯಾರು ಬರೋದಿಲ್ಲ ಅರಸುಲೆ ಕೇಳಲಿ ಇಜ್ಜಿ ಬಾಲೆ ಅಂಚಾಯರ ಸಾಧ್ಯಜ್ಜಿ ದಯ ಬಂದ ಕೆತ್ತಿನ ಶಿಲ್ಪನು ಅಂಚಿನಾರು ಅಂಚಾದ ಈ ಎಡೆಮುಟ್ಟ ಮೂರ್ತಿದರೆ ಅಂಚಿ ನಮ್ಮ ಪೂಜೆ ಅಂಚಿ ಹೋಗಿ ಬಾ ಮೂರ್ತಿ ಸ್ಥಾಪನೆ ಮಲ್ಪಾಚಾರ ಅರಸುಲೆ ಒಂದೆಟ್ಟು ಹೊರೆ ಅಂದ ಅರಸುಲೆ నాలుగు జనకులు వస్తే సేడులేరు ఈ రోజు అరసులేను తెలుతుంది నల్లితొందులు లేరు అప్పుడు నమ్మోదు వేదినంచిన మూర్తిన ప్రతిష్టాపనದ ಮುಹೂರ್ತ ఉంది ఇంటి శుభ ముహూర్తాడు ఈ నముని ಎಲ್ಲ ಪ್ರಾಯದ ಹುಡುಗಿ ಬಾಧೆ ಉಂಟು ಗೊತ್ತು ನನಗೆ ತುಟಿ ಮೀರ್ದು ಕೂಲಿ ಪರವಲ್ಲಿ ಮುಟ್ಟುಗಲ್ಲುದು ಮುಟ್ಟುಗಲ್ಲಿಲ್ಲರನ್ನೆಲ್ಲರ ಬಲ್ಲಿ ದೋಷ ಅಂತ ಲೆಕ್ಕ ದೋಷ ಬಂಡ ಬಾಗಿನ ಶಿಲ್ಪಶಾಸ್ತ್ರ ಕಲಿನೇನಿ ನಿಮಗೆ ಕಲ್ಪನೆ ಗುರು ಮಂಡಲ ಇದೆಯಾ ವೇದ ವರ್ಷ ಕೈ ಒಂದು ಎಡ್ಡೆ ಸಭೆ ಕುತ್ಕೊಂಡಾಗ ನಮ್ಮ ಆಲೋಚನೆ ಮಾಡ್ಕೊಂಡು ಅಲ್ಪ ನಮ್ಮ ಉಪದ್ರ ಕೊಡ್ತೀನಿ ಅಷ್ಟು ಉಪಕಾರ ಮಾಡ್ತೀನಲ್ಲ ಮಲ್ಲಜ್ಜಿ ಮನೆ ಬಂದು ಒಂದು ಜಾಗದ ಕುಳ್ಳು ಲಗೊಂಡು ಈ ಕೇಂದ್ರ ಜಾಗದ ಬರ್ತದೆ ಕೆತ್ತದ ಶಿಲ್ಪಿ ಏನಾಯಿ ಆಯ್ದನ್ನು ಕೆತ್ತನ ಕೆತ್ತನಿದ್ದಾನ ಈ ನಮ್ಮ ಸ್ಪಷ್ಟ ಮಾಡ್ತದಲ್ಲ ಏರು ಕುದುರೆಂಚ ಅಪ್ಪೆಮ್ಮೇರು ಊರೋಲು ಅಂದುಕೋ
ಅಂಡ ಯಾನ್ ತಪ್ಪಂದು ತೋಜಿ ಪಾತ್ಕೋರ್ಲಿ ಅವನ್ ಗುರ್ತು ಈಯರ್ ನಿನ್ನ ಅಮ್ಮೇರ್ ಅಪ್ಪೇರ್ ಬಂದಿಕ್ಕೆ ಒಂದು ಅವ ಮಾತ್ರ ಇರದಾಗಿ ನಿನ್ನ ಪರಿಚಯಕ್ಕೆ ಏನಲ್ಪ ಎಂತ ಸಂಸ್ಕಾರ ಐತೆ ಕೊಡೋಣ ಅದಕ್ಕೆ ಎನ್ನಿ ಓಹೋ ಗೊತ್ತುಂಟ ಹೇಗೆ ತೂಪೆ ಜನಕ್ಕೆ ಮಾತ್ರ ಆಲೋಚನೆ ಮಾಡುದಿಲ್ಲ ಈ ನಮೂನಿ ಈ ಜಾಗದ ಬರ್ತದೆ ಪಾತ್ರೆ ಹುಡುಗಾಂಡದ ಏರಪ್ಪ ఆయన ಅಪ್ಪಮ್ಮೆ ఆయన ಊರು ಅಗಲ ಮನಸ್ಸಿನ ಪ್ರಶ್ನೆ ಉಂಡ ಅಗಲ ಪರವಾಗಿ ಎಲ್ಲದಾನಿ ನಾಲವಾಡಿ ಬಂದಿನಿ ಬೇರೆಯವರಿಗೆ ಬತ್ತು ಮಾತಿರಿ ಒಂದತ್ತು ಇಂಚಿತ್ರ ಹುಡುಗೆ ಬತ್ತು ಸಾಕಿದ್ದು ಎಲ್ಲಾವಳು ಐದಿನಿಂದ ಪರಿಚಯಕ್ಕೆ ಸಂಸ್ಕಾರ ಲಕ್ಷಣ ದೋಷ ಉಂಟು మూర్తిలను చెత్తిదించిన అనుభవించిన వ్యక్తియాను ఇని ఉట్టయాను చెత్తిదించిన మూర్తిలను ఎవే దోషముండు ಬಂದು ಬಂದಿನ ಗುరించి ಭಾರಿ ನಿಷ್ಠೆಡು ಧರ್ಮುಡೆಯ ಮಲ್ಪುಂಚಿನ ಬೇಲೆ ಅವ್ಯಾತ ವರ್ಷನಿಗೆ ಕೊಂಡೆ ನೀನು ಈತ ಬೇಲೆ ಮಲ್ಪರೆ ಇನಿಕಾವಾಗಿ ಬತ್ತು ದೋಷ ಉಂಡು ಸಾರ ಜನಮಾನಗಳ ನಡ್ಡೆಡು ಬಂಪನ್ನಾಂಡ ಎಂಕಲ ನೆಟ್ಟ ಅಪಮಾನನೆ ಅವನ್ನುಂಡು ಅಂಡಾದ ದೋಷ ಉಣ್ಣ ಅಂದು ತೀರ್ಮಾನ ಅವರು ನಾನಿಕ್ವಂತ ಒಂದು ವೇಳೆ ದೋಷ ನೀ ತೋಜಾದು ಕೊರಿ ಅಂದಂಡ ಎನ್ನ ಕೈಕುಲೆನ್ನು ಕಟ್ತಿದ್ರು ದೇಶಾಂತರ ಹೋಗ್ತ ಅಯ್ಯೋ ಹಣೆಯಲ್ಲಿ ನಮೂನಿ ಆವಡೊಂದು ಈ ಬರ ಮಾಡ್ತಾನ
ಆಧ್ಯಾತ್ಮಿಕ ಸ್ಥಿತಿಯನ್ನು ಪಡೆದು ಲೋಕಕ್ಕೆ ಸಂದೇಶವನ್ನು ಕೊಡುವಂತಹ ಪುಣ್ಯ ಹುಡುಗಿ ಇರನ ಬಿಂಬುದು ಕೆತ್ತುವಂಚಿನ ಯೋಗ ಎಂಬ ಬದುಕಲ್ಲಿ ನೀರೇ ಬದಲಾದ ಕೊನೆಯರು ದೇವರೇ ಆಟ ಇನ್ನಿತ ದಿನಟ್ಟು ಪ್ರತಿಷ್ಠಾಪನದ ಪುಟ್ಟೊಂದು ದೋಷವನ್ನು ಒಂದು ದೇವರ ಇಂಥ ದಾಯಲಾಗ್ಬೋದು ನಿನ್ನ ಪಾದದ ಅಡ್ಡ ಮುಂದೆಯ ಪಾದಗೆಲ್ಲ ಮಂದಿರ ಹಾಕುವುದಿಲ್ಲ ಎನ್ನ ತಪ್ಪಾಡು ಒಂದು ವೇಳೆ ಈ ಮೂರ್ತಿ ಪ್ರತಿಷ್ಠಾಪನ ಹೋಗುತ್ತಿಲ್ಲ ಬಾಗಿ ಅನರ್ಥಾದು ಹೋಗಿದೆ ದೇವರೇ ಎನ್ನ ತಪ್ಪು ಕ್ಷಮೆ ಬರಲಿ ಕ್ಷಮೆ ಬರಲಿ ಕ್ಷಮೆ ಬರಲಿ ಸರಿ ಅಭಿಪ್ರಾಯದ ಗಮನೆ ಈತು ಅನುಭವ ಎತ್ತಿನಂಚಿನ ಯಾನ ತರ ತಗ್ಗಾಲೆಕ್ಕ ಮಕ್ಕಳಿಗೆ ತೆರಿದ ತೆರಿಯನ್ನ ಎನ್ನ ಕೈ ಆತಿನ ದೋಷ ಅಂದದೆ ಈ ಸತ್ತು ನಾನು ಒಟ್ಟು ನಂಚಿನ ಕೊಡ್ತು ಆರ್ದ ಆಯ್ನೆ ದೊಡ್ಡ ಭಾಷೆ ಒಂದು ವೇಳೆ ದೋಷ ಇತ್ತು ನಂದ ಎಲ್ಲ ಕೈಗಳನ್ನು ಕರ್ತವ್ಯ ದೇಶಾಂತರ ಒಂದು ವೇಳೆ ಎನ್ನ ಕೈಗಳನ್ನು ಕರ್ತೊಂದು ಯಾರು ದೇಶಾಂತರ ಪೋಯನ್ನಾಂಡ ಎನ್ನ ಗುಟ್ಟಾಟ ಇತ್ತು ನಾನು ಈ ಲೋಕದ ಅನೇಕ ಜನಪದ ಎತ್ತು ಬಾತ್ಯರ ಸಾಧ್ಯತೆ ಹೊಂದಿದೆ ದಾಗಿಂಚಾಂಡು ಶಂಭುಗಲ್ಪುಣವೆ ದಾಗಿಂಚಾಂಡು ಕೇಳಿರನ್ನಾಂಡ ಏತು ಜನಯ್ಯಾನು ಸಮಾಧಾನ ಕೊಲ್ಲಲು ಬಂದೆ ಅಪಮಾನ ತಪ್ಪಿದೇನು ಮಂಡ್ಯಕ್ಕೂ ಒಂದು ಅನೇಕ ವರ್ಷ ಬದುಕು ನಡೆದು ಸರಿ ಸರಿ ಅಂಚ ಬದುಕುನ ಬದುಕಿ ಎಂಕು ಬೊಟ್ಟಿ ಈ ವಾಜುವದ ಆಶಲ ಎಂಕಜ್ಜಿ ಒರಿ ಮರ್ಯಾದವಂತೆ ಆದಿತ್ಯನಾಗ ಅಪಮಾನದ್ದು ಮಲ್ಲ ಸಾವು ಬೇಟ ಇಜ್ಜಿಗೆ ಈತ್ ಮಲ್ಲ ಅಪಮಾನದ ಪುಣ್ಯನ ತುಂಬೊಂದಿಯನ್ನು ಇಲ್ಲದು ಹೋವಯ ಎನ್ನ ಸಂಸಾರದ ಮೋನೆಲ್ಲ ಹೋವಯ ದೇಶಾಂತರಲ್ಲ ಹೋವಯ ವಿದೇಶ್ವರನ ಕಾರಬುದಳ್ಳೆ ಯಾನ ಕೆತ್ತು ನಂಚಿನ ಉಳಿಟ್ಟು ಈ ಶಂಭು
ಪದ್ಧತಿ ಶ್ರವಣ ಬೆಳಗುಲು ಸೇರಿ ಮೂರ್ತಿ ಸ್ಥಾಪನೆ ಹಾಕಿದೆ ಬರ್ತಿಗೆ ಮೂರ್ತಿಡು ಬರೆತ್ತಿಡು ಈರಕ್ಕೆದ್ದು ನಿಮ್ಗೆ ಗೊತ್ತಿದ್ದ ಜಪ್ಪಾಜಿ ಈರೇಶ ಮುಖಂಡ ಗೊತ್ತಿದ್ದ ಜಪ್ಪಾಜಿ ಅಪ್ಪಾಜಿ ಸಿಕ್ಕಿನ ಸಂದರ್ಭಗಳು ಅಮ್ಮನ ಬಂದು ಬಿದ್ದಾಡೆ ಅಪ್ಪಾಜಿ ಅಪ್ಪಾಜಿನಲ್ಲಿ ತೊಂದು ಬರ್ತಾ ಬಂದು ಅಪ್ಪಾಜಿ ಆಮನೆ ಪಕ್ಕೇನಿಲ್ಲ ಅಪ್ಪಾಜಿ ಅಪ್ಪಾಜಿ ನಾನು ಏನಂತ ಅಪ್ಪಾಜಿ ಇರೇನಿಲ್ಲ ಅಪ್ಪಾಜಿ ಪ್ರಧಾನಮಂತ್ರಿ ಕೊಡ್ತೋಡು ಹಿಂದಿನ ಬಂದಿನ ಮಗ ಅಮರ ಜೋಕುಗಳು ಬೆಂಕಿಯಲ್ಲ ನಿನ್ನ ತಂಗಡಿ ಕಾಣಮ್ಮ ಈ ಕೊಟ್ಟು ನಂಗೆ 16 ವರ್ಷ ಇನ್ನು ಬಿಟ್ಟು ವೈದ್ಯ ಈ ಗೋಮಠದಲ್ಲಿ ಬರ್ತೇನೆ ಆಲ ಇಂಚ ಕರಿಯನ್ನು ಮಗ ಇನಿಕಾಲದ ಅಪ್ಪಾಜಿನ ಅಡೊಂದು ಬರ್ತಾರೆ ನಮ್ಮ ಭಾಷೆ ಕೊಟ್ಟು ವೈದ್ಯನ ಮಗ ಈ ಆಯ್ತಂಚಿನ ಘಟನೆ ಮಗ ಈಗ ಲಕ್ಷಣ ಮಣ್ಣಾಗ ನಿಗಂಟು ಮಂದಿನ ಹತ್ತಿದೆ ಅಪ್ಪನ ಇಂಚ ಆಪಣ ಮಂದಿ ಯಾನಿಗೆ ಅಂಟನದು ವೈದ್ಯನ ಹತ್ತಿದೆ ಎಡ್ಡ ಮುಹೂರ್ತ ಸೌಂಡು ಎಡ್ಡ ಮುಹೂರ್ತ ಎಡ್ಡ ಬೇಲಾಪಿನ ಮೂರ್ತಿ ಈ ನಮ್ಮನೆ ಆವಡನ್ನ ಅಂಡ ದೇವರನ್ನೇ ಸಂಕಲ್ಪ ಇಟ್ಕೊಂಡಾಗ ದೇವರನ್ನೇ ಸಂಕಲ್ಪ ಕೊಡು ಈ ಸಾಮಾನ್ಯನ ಬಾಲ್ಯ ಮುಂದು ಈ ಅಪ್ಪನ ಬಂಜಿಡುತ್ತನೇ ತೆರೆದಿಟ್ಟ ಮಗ ಅಮ್ಮನ್ನು ನೀರಿನಂಚಿನ ಮಗೆಯಾದ ಹೋಯ ಇನಿಕಾಲವೇ ಈ ದೋಷದ ಪಟ್ಟಣತ್ತು ನಮ್ಮ ಕುಲ ಕಸುಬುದ ಕೀರ್ತಿದು ಶಾಶ್ವತವಾದ ಭಾರತರ ಮುಖದ ಅಪ್ಪನಂಚಿನ ಯೋಗ್ಯತೆ ಮುಂದು ತೋಜಾದು ನಿಮಗ ಹಿರಿಯರುಗಳೇ ಎಲ್ಲ ಇದು ಶರೀರ ಬುಡ್ದು ಹೋಗ್ನ ಮಗ ಐಕತ್ರಾದಿ ಕರಗನಿ ಮಲ್ಪ ಅಪ್ಪನ ಗುರು ವಿಷಯವನ್ನು ಕಮ್ಮಿ ಅಂದ ನಿನ್ನ ದೋಷ ಈ ತೆರೆದು ಮಾಡಿದೆ ಈ ಲೋಕವು ಒಂದು ಎಡ್ಡ ಸಂದೇಶ ನೀವು ಕೊರಿಯ ಒಂದು ಮೂರ್ತಿದು ಮೂಲ ಇತ್ತು ಅಂಡ ಆ ಮೂರ್ತಿದ ಪ್ರತಿಷ್ಠಾಪನ ಮಾಡ್ತಾನೆ ಅವಂದು ಮಂತ್ರಿನಗಳೆಲ್ಲ ದೋಷ ಕೆತ್ತಿನಗಲ ದೋಷ ಪಕ್ಷಿ ಸೇವನೆಗಳೆಲ್ಲ ದೋಷ ಅವನ ಪೂರ ಈ ದೂರವಂತೂ ಕೊರಿಯನ್ನ ಅಂಡ ನಿನ್ನ ಆತ್ಮಂಗ ಪುಣ್ಯಾತ್ಮ ಏನೂ ಇಲ್ಲ ಮಗ ನಿನ್ನಂಚಿನ ಬಾಲಿಗೆ ಅಮ್ಮಾಯನಿಗೆಲ್ಲ ಜನ್ಮ ಸಾರ್ಥಕ ಮಗ ಇಂದು ನಮ್ಮ ಶಿಲ್ಪಶಾಸ್ತ್ರದ ಪವಿತ್ರವಾದ ಗ್ರಂಥ ಮಗ ಮೇಲೆ ದೇವರನ್ನ ಫೋನ್ ಹೇಳುವುದು ದೇವರೇ ಅಂತ ನಾವು ಪೂಜೆ ಮಾಡ್ತಾನ ಅಂತೆಯೇ ಈ ಗ್ರಂಥದ ಪೂಜೆ ಮಾಡ್ಕೊಂಡು ಬಲ ಮಗ ಇಂಥ ಮತ್ತೊಂದು ಅಂಡ ಈ ಗ್ರಂಥದ ಸುಸಾದ ನಿಕ್ಕು ದೇವರೇ ಒಳಗಿದು ಬರ್ತೀವಿ ದೇವರ ಮದಕಲ್ಲ ಅವರು ಒಂದು ಕೊಟ್ಟು ಉಂಟುನೇನು ಮದಕಲ್ಲ ಅವರು ಪೂಜೆ ಮಾಡ್ಕೊಂಡು ಹೊರಪಡ ನಮ್ಮ ಕುಲ ವಿಶ್ವಕರ್ಮರು ಶಾಶ್ವತವಾದ ನಿಕ್ಕು ಅನುಗ್ರಹ
ಉಪ್ಪಿನ ಪೂರ ಆದುಕೊಂಡು ಅರಸು ಕರೆವಂತೇರು ಅಂಚ ತಳಮಲ್ ಪೂಜೆ ಅರಸರ ಅರಮನೆ ಪ್ರೀತಿಯ ಭಕ್ತಾಭಿಮಾನಿಗಳೇ, ಇಂದಿನ ಈ ಯಕ್ಷಗಾನ ಸೇವೆ ಅಂಜಾರು ಹಿರಿಯಡ್ಕ ದಿವಂಗತ ಶ್ರೀ ಜಲಜ ಬಿ ಶೆಟ್ಟಿ ಇವರ ಸ್ಮರಣಾರ್ಥ ಅವರ ಮೊಮ್ಮಕ್ಕಳ ಸೇವೆ ಶ್ರೀ ದುರ್ಗಾ ಪರಮೇಶ್ವರಿ ಯಕ್ಷಗಾನ ಮಂಡಳಿಯ ಪರವಾಗಿ ಅವರಿಗೆ ಅವರ ಸಂಸಾರದಲ್ಲಿರುವಂತಹ ಇಲ್ಲಿ ಮುಂಬೈಯಲ್ಲಿರುವಂತಹ ಶ್ರೀ ಸುನಂದ ಶೆಟ್ಟಿ ಅವರು ಅವರ ಮಗಳು ದಯವಿಟ್ಟು ವೇದಿಕೆಗೆ ಬಂದು ಶ್ರೀ ದುರ್ಗಾ ಪರಮೇಶ್ವರಿ ಯಕ್ಷಗಾನ ಮಂಡಳಿಯ ಪರವಾಗಿ ಧನ್ಯವಾದವನ್ನು ಸ್ವೀಕರಿಸಬೇಕು ಅಂತ ಹೇಳಿ ಕೇಳಿಕೊಳ್ತಾ ಇದ್ದೇವೆ. ಮಂಡಳಿಯ ಅಧ್ಯಕ್ಷರಾದ ಶ್ರೀ ಕೃಷ್ಣ ಶೆಟ್ಟಿ ಅವರಿಂದ ಗೌರವ ಅರ್ಪಣೆ. ಧನ್ಯವಾದ ಕೃಷ್ಣ ಶೆಟ್ಟಿ ಅವರಿಗೆ. ಶ್ರೀ ನವದುರ್ಗ ಅಯ್ಯಪ್ಪ ಸೇವಾ ಸಂಸ್ಥೆಯ ಗುರುಸ್ವಾಮಿ ಮೋಹನ್ ಗುರುಸ್ವಾಮಿ ದಯವಿಟ್ಟು ವೇದಿಕೆ ಬೆಲೆ. ಸ್ವಾಮಿ ಶರಣಮಯ್ಯಪ್ಪ. ನವದುರ್ಗ ಅಯ್ಯಪ್ಪ ಸೇವಾ ಸಂಘದ 25ನೇ ವರ್ಷದ ಅಯ್ಯಪ್ಪ ಸ್ವಾಮಿನ ಮಹಾಪೂಜೆ, ಅನ್ನದಾನ, ಅಂಜನಿತ ಬಯ್ಯಾಗಿ ಯಕ್ಷಗಾನ ಸೇವೆ ಪೂರ್ಣಂಜನ ಅಂಜಾರು ಬೇಡು ಜಲಜಾ ಶೆಟ್ಟಿ ಮೇರ ಮಗಲು ಸುನಂದ ಶೆಟ್ಟಿ ಮೇರೆಗೆ ಪ್ರತಿ ವರ್ಷ ಈ ವರ್ಷ ಈ ಯಕ್ಷಗಾನ ಸೇವೆ ಅಗಲ ಮಂಪಂಚಿನ ಜೋಕುಲು ಸುನಂದ ಶೆಟ್ಟಿ ಮೆಕ್ರು ಆರ್ನ ಜೋಕುಲು ಬೊಕ ಮಾತ ಅಕ್ಲನ ಸಂಸಾರಡು ವಾ ಒಂದು ತಾಪತ್ರೆ ಎತ್ತರ ದೂರ ಮಂತ್ರಕೋದು ಅಯ್ಯಪ್ಪ ಸ್ವಾಮಿ ಸದಾ ಕಾಲ ನವದುರ್ಗಕ್ಕೆ ಅಯ್ಯಪ್ಪ ಸ್ವಾಮಿ ನಿಕ್ಕಲು ಪರಿಸರವನ್ನು ಕಾಪಾಡಿಕೊಡ್ದು ಅಂಚನೆ 25 ಜನ ಭಕ್ತಾದಿಗಳಿಗೆ ವಾ ಕಾರ್ಪಣ್ಯ ಅಯ್ಯಪ್ಪ ಸ್ವಾಮಿ ನವದುರ್ಗ ದೇವಿ ನಿಕ್ಕಲ್ನ ಮಾತಿರ್ನಲ
ಇಷ್ಟಾರ್ಥ ಸಿದ್ಧಿ ಏನ ಲೋಕ ನಲ ನೂರ ಮಂತ್ರ ಕೊರದು ಅಂಚನೆ ಮಂಡಲದ 21ನೇ ವರ್ಷ ಅಯ್ಯಪ್ಪ ಸ್ವಾಮಿನ ಈ ಪೂಜೆಗೆ ತನು ಮನ ಧನ ಸಹಾಯ ಮಂತನ ಪತಿ ವರಿಯಾಗಲ ಎಂಕಲ್ನ ಮಂಡಲದ ಹೊರಪಡು ಹೃತ್ಪೂರ್ವಕ ಅಭಿನಂದನೆ ಅಂಚನೆ ಕೋಡೆಡ್ದಿಂಚಿ ಮಂತಂಚನ ಈ ಪೂಕಟ್ಟೆದ ಬತ್ತನಂಚನ ನಮ್ಮ ರಾವಲ ಪಡದ ಅಕಲಾವಡು ಮುಲ್ಪಡ ಅಕಲಾವಡು ಮಾತಿರೆಗಲ ಅಕಲ್ ಮಂತಂಚನ ಈ ಪೂಕಟ್ಟೆನ ಏರಾದ ಬೈದರ ಕೈ ಸಾಹೇಬ್ ಮಂತ್ರ ಬಂತಾರ ಅವು ಎಲ್ಲಿಯ ನೀಂದಲ ಯಾವಗೆ ಮಾತುಪತಿ ವರೆಗಲ ಅರ್ಪಣೆ ಹಾಪಡು ಐಕೋಸ್ಕರ ಅಕಲೇಗಲ ಮಾತಿರೆಗಲ ಏರಾದ ಬೈದರ ಅಕಲೇಗಲ ಮಾತರ ಅಯ್ಯಪ್ಪ ಸ್ವಾಮಿ ಆರೋಗ್ಯ ಅಭಿವೃದ್ಧಿ ಬಂತು ಅಂಚನೆ ಮುಲ್ಪ ಆಟಗೊಬ್ಬವನಂಚನ ದುರ್ಗಾ ಪರಮೇಶ್ವರಿ ಮಂಡಲಿಗಲ ಅಕಲ್ಲ ಮನ್ಪಂಚನ ಅಕಲ್ನ ಉದ್ಯೋಗಡಾಡು ಮನ್ಪಂಚನ ವ್ಯವಹಾರಾಡು ಅಕಲ್ ಮನ್ಪಂಚನ ಅಕಲ್ನ ಓನಗ ಬನ್ನಗ ಓನಲ ನವದುರ್ಗೆ ಅಯ್ಯಪ್ಪ ಸೇವೆ ಅಕಲ ದಿರಿಸ ಉಂದಕ ಪಡೆದು ಎದುರು ಪೋನ ಪಿರಲ್ ನೆರಳು ಪರಪುಡ ಅಂಚನೆ ಅಕಲೇಗಲ ನವದುರ್ಗೆ ಅಯ್ಯಪ್ಪ ಸೇವೆ ದಿರಿಸ ಉಂದಕ ಪಾಡು ಅಂಚನೆ ನನ್ನ ದುಂಬೋಗಲ ಅಕಲ್ ಮನ್ಪಂಚನ ಕಾರ್ಯ ಉಂಡ ಅವಲ ಎಡಸರ ತೋಡು ನಡಪಡು ಪ್ರಕೃತಿ ವರ್ಷದ ಪೂಜಲ ಉಂಡು ಐಕ್ಲ ಅಕಲೇಗಲ ಅವನ ಮುಂದುಲ್ಲ ಅಕಲ್ ಮನ್ಪಂಚ ವಾ ಒಂಜಿ ಬೋಡಪವನ ಉದ್ಯೋಗಡಾಡು ಅಕಲೇಗಲ ಮಾತು ಸುಚಿತಿ ಕಡೆ ಪಡು ಬನೊಂದು ಸ್ವಾಮಿ ಶರಣಮಯ್ಯಪ್ಪ ಎನ್ನ ಶಿಷ್ಯನ ರಘು ಕೆ ಸುವರ್ಣ ಬೋಲ ಮೇರ್ನೆ 25ನೇ ವರ್ಷದ ಅಯ್ಯಪ್ಪ ಸ್ವಾಮಿನ ಮಾಲೆ ಪಾಡುವುದೇರು ಆರೆಗೆ ಒಂಜಿ ಕೆಂಚದ ಎಂಕಲ್ನ ಮಂಡಳಿ ತರಬಡು ಒಂಜಿ ಸನ್ಮಾನ ಕೊರಲ್ಲ ರಘು ಸುವರ್ಣ ಕೆ ಬೋಲ ಬರಡು ಸ್ವಾಮಿ ಶರಣಮಯ್ಯಪ್ಪ और ओरीपाड़ा में जो भी इधर ओरीपाड़ा का हमारा आधार कार्ड का आजू बाजू में हमारा शिविर का बाजू में जो भी कल से जो भी हमको हमारा स्वामी लोग को जो भी मैंने हेल्प किया वो लोग सबको हमारा तरफ से अय्यप्पा स्वामी नवदुर्गा से तरफ सब आशीर्वाद मिले। जो भी स्कूल में जाने वाला बच्चा को कुछ प्रॉब्लम होगा तो अय्यप्पा साहब भी वो लोग को दूर करे। स्वामी शरणमಯ್ಯಪ್ಪ। ಶ್ರೀ ನವದುರ್ಗ ಅಯ್ಯಪ್ಪ ಸೇವಾ ಸಮಿತಿದ ಮೋಹನ್ ರೈ ಗುರುಸ್ವಾಮಿನ ಶಿಷ್ಯ ರಘು ಕೆ ಸುವರ್ಣ ಬೋಳ ಮೇರೆ 25ನೇ ವರ್ಷದ ಶಬರಿಮಲೆ ಯಾತ್ರೆ ಮಲ್ತೊಂದುಲ್ಲೇರು ಶ್ರೀ ನವದುರ್ಗ ಅಯ್ಯಪ್ಪ ಸೇವಾ ಸಮಿತಿಯ ಪರವಾದ ಮಂಡಳದ ಅಧ್ಯಕ್ಷರು ಕಾರ್ಯದರ್ಶಿ ಅಂಚನೆ ಕೋಶಾಧಿಕಾರಿ ಸೇರ್ದಾರಿಗೆ ಧನ್ಯವಾದ ಅರ್ಪಿಸೋಣ ಬಂದು ಸಮಿತಿಯ ಪರವಾದ ಕೇನೊಂದುಲ್ಲ। Yo.
ರಕ್ಷಣೆ ಮಾಡ್ಕೊಡು ಬಂದಿಲ್ಲ ಕರೆ ಪ್ರಿಯರ ಮಾತ್ರಲ್ಲ ಹುಡುಕುವರೊಂದುಂಟು ನಮ್ಮ ಎಂಕಲ ಕಾರ್ಲದ ಮೈನವರ ಬಂಡಗ ವಿಶಿಸುಲೆ ಕೆರವೇರು ಅಚ್ಚುತ್ತಿರು ಬೆಪ್ಪ ಮಾಡುವೇರು ಐದು ತಕ್ಕ ಜನನ ಮತ ಬಂದಿದ್ದೀತೆ ರಾಜಕೀಯದ ಹೊಣೆಗಾರಿಕೆ ಬಂಡೆ ಬಿಚ್ಚೆಯೇ ಮೂಜಿ ಮೂಜಿ ಜನರಿದ್ದೀತೆ ಆಂಡಲ್ಲ ಇತ್ತು ಪೂಜೆ ನನ್ನ ಮಂಡೆ ಮಾಡ್ತಿದ್ದೇನೆ ಒಂಜಿಲ್ಲ ಸರಿಕಟ್ಟ ಕೆಲಸ ಮಾಡ್ಕೋರ ಹೌದಲ್ಲ ತಪ್ಪ ಹುಟ್ಟಿರಡೆ ಆಂಡ ಜೀವನ ಒಂಜಿ ಸಂತೋಷ ಬಂಡ ತೃಪ್ತಿ ಮನಸ್ಸು ಜನನ ಬೊಡಜಿ ಆ ಸಂದರ್ಭೋಡು ಆಯಲ್ಲ ಪುಲ್ವಾಲನೆಯನ್ನ ಮಟ್ಟೆನ ಮಾಡ್ತಿದ್ದೋ ಕರ್ಬಿಡ್ದು ಹೋಯಲು ಹೌದಾನೆಂಚ ಯಾನ ವೀರತ್ವರನ್ನ ಬಾಲೆಗೆ ಗತ್ತಿ ಚರ್ಚಾಡ್ಬೋದು ಅಂಚ ಅವಲ್ಲಿ ಆಡ ಬಾಲದ ಮೌನದಿ ಮನಸಾಯಿದೆಯೇ ಎತ್ತೊಂದು ಕೊಂಡಾಟದ ಬಾಲೆ ಪೂರ್ಣ ರಾಜಕೀಯದ ಬಗ್ಗೆ ಯಾರು ಚರ್ಚೆ ಮರ್ಚಡು ಹೊರಗ ಕೆಲವು ಮತ್ತೆ ಮಂತ್ರಿ ಬರ್ತೀವಿ ಆಮೇಲೆ ಮಾತ ಬಾರಿ ದಾಯಿ ಗೊತ್ತಿದೆ ಓದ್ಯದ ಬಾಲ ಆ ಬಾಲದ ಮೋಣೆನ ದೂರಾಗ ಮಾತ ಮಂಡ ವೆಚ್ಚ ಹೋಗ್ಬಿಡು ಬುಧಾರಿ ಎತ್ತು ಪೊರ್ಲದ ಬುಧಾರ್ದಿ ತಗೋತದೆ ಭಯಂಕರತೆ ಹೆಚ್ಚಂತ ಬುಧಾರು ಪದ್ಮಜೆ ಆತ ಬರ್ಲಗಟ್ಟದ ಮಗಲಿ ಅನ್ನ ಅನೇನು ನಲ್ಪುಡ ತೆಲ್ಪುಡ ತುಳ್ಳಗ ನನ್ನ ಉಲ್ಲಾಸ ಕುದಲೇ ಎರೆದು ಬರ್ಪುಡು ಆಯ್ತ ಬಾಲ್ಪುಡು ಇತ್ತಿತ್ತಿನೇ ತೂಪುಡು ತೂಪುಡನೇ ದೊಡ್ಡ ಎನ್ನ ಮಗಲ್ ಎನ್ನೊಟ್ಟಿಗೆ ಇತ್ತನ್ನ ಹೆಂಗ್ ತಿರ್ತಿ ಅವ್ಯಾರು ಬರೋದಿಲ್ಲ ನಿನ್ನ ಗುರ್ತೇಜ ಮುಸುಗುರು ಮಾಡಿದ ನಿನ್ನ ಮಂಡಲ ಬಿತ್ತಿರುದು ಮಾಡ ಗಾಡಿ ಬೈದರು ಭಯಂಕರ ಭಯಬದ್ಧವಾದೊಂದು ಸ್ವರ ನಿನ್ನ ಅತ್ತೇ ನಿನ್ನ ಗೆಜ್ಜದ ಸ್ವರಲ್ಲ ಹೆಂಚಿನ ಪೀಂಟುನಿ ಇನ್ನಂಚಿನ ಇಲ್ಲಗಿ ಯಾನು ಬರ್ತಾನ ಯಾನು ಏನು ಗೊತ್ತಿಲ್ಲ ಬೀದ ಬಲ ಮಾರ ನಾಲು ಮಂಜಿ ಒಂಜಿ ಮಂಜಿ ತಗ್ಲನೆ ನಾಲು ಮಂಜಿನ ಬತ್ತೊಂತ ಮಾರೈತೆ ಹಿಂದೆ ಇಚ್ಚಿನ ಎಂಚಿನ ಮೊರಾನಿ ಏರಿಯ ಬಂಜಿ ಮಲ್ಸಿನ ನನ್ನ ಭಾರತದಂತೆ ಬೋರ್ಡ್ ಹಾಕು ನಮ್ದು
ಎಲ್ಲ ಜೀವಮಾನದಿಂಚಿನ ಕೆಲಸ ಮಲ್ದೆ ಮಲ್ದು ಜಂದಾಗ್ತು ಅದು ಮುಂಚಿನ ಏರಿಯಾ ಮತ್ತ ಉಳೆ ಚಾವಡಿ ಬರ್ರ ಅವಕಾಶ ಮತ್ತು ಬರ್ರ ಗೀತು ಮಾತ ಪಾತ್ರೆ ಓ ಗುಲಿ ಗುತ್ತುದಾಯ ದರಕದಾಯ ಏನೇ ಅಂದ್ರಿಂದ ಸಿರಿಯಸ್ ಅದ ಅಪವ ಮಸ್ತುಂಟು ಒಂದೇ ತುಂಡು ಮುನ್ಪ ನಿನ್ನಂದತ್ತಲ್ಲ ನಿನ್ನೆ ಉಳ್ಳಿಂದತ್ತ ಆಮೇಲೆ ಸಿಗ್ಗಾದುಂದತ್ತ ಅಲ್ಲ ವಾವೇಳಲ್ಲಿ ಸೇರ್ತೀನಿ ಸರ್ ಏನ ಸರಿಯಾದ ಪಣಮಾರಯ ಅಲ್ಲ ಜೋಕು ಮತ ತೆಲ್ತೊಂದುಲ್ಲೆ ಅಂಚ ಪುಗರ್ನಿ ಎಂಚ ಹೌದಾಗಿ ಅಂಚ ನರಮಾನಿ ಲೆಕ್ಕ ತೋರ್ಜನ ಬಕ್ಕ ಹೌದಾಗಿ ಸರಿ ಸಮಾನತೆಯೋಡಿ ಓಹೋ ನಮ್ಮ ಬಗ್ಗೆ ಪುಗಾರೊಂದಿಲ್ಲ ನಾಲಾಯಗುಂಡತ್ತ ಸರಿ ವಾಸನೆ ಬರೋದಿಲ್ಲ ಬಾರೆ ಹೆಚ್ಚಿನ ಬಂದೊಂದಿಲ್ಲ ಮುಂದಲ ಶುರು ಮಾಡ್ತಾರ ಈ ಮಾಲೊಂದಿಲ್ಲ ದಾದ ಕೆಲವರ ಕಡಿಮೆ ನಲ್ಪ ಇರ್ತಲ್ಲ ಹಿಂದೆ ನಲ್ಪ ಮೂಲೆ ನಲ್ಪಿನ ಮುಗುಡಿದ ಚೋಳಿ ನಿಮ್ಮನ್ನು ಮುಚ್ಚಿದೆ ನಮ್ಮ ಮಂದಿರ ಕೆಲಸ ಗೊತ್ತ ಗೊತ್ತ ಕೆಲವು ಈತ ಮಲ್ಲ ಮೂರ್ತಿ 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 ಓಡು ಓಡವು ಓ ಆ ಮೂರು ಬಿದೆ ಬೋಣಗ ಬಿದೆ ದ್ವಾರ ಮೂರ್ತಿ ಎಂಚ ಅವಿಂಚಿರೆ ತುಂಬ ಬೋಲೆ ತಿಕ್ಕುನು ಅವನೇ ನಾಡ್ದು ಬರ್ತೀನ ಸಾತಿ ಸಾತಿ ಓಡೆ ಬರಬೋಡು ನಾಲ್ಕು ಕಂಬ ಕೂಡ ನಲ್ಪ ಅಂಚೆನೆ ತಿರ್ತಿ ನೀರು ಬಂತಲ್ಲ ಇಂಚೆ ನುಪ್ಪನೆ ಬಲ್ಲಿ ನನ್ನ ಸುತ್ತೇಳು ಏರಿದಾದ ಪಂಪೇರು ನನ್ನ ವಿಷಯ ಸಂಪಾದನೆ ಮತ್ತೆ ಬಿದಾಡಿ ಬಿದಾಡ್ದು ಕೆಲವು ಕಡೆಗೆ ಯಜಮಾನಿಗೆ ಬಾಯ್ ಅವಳು ಜನ ಉಂಟು ಅನ್ನ ಮಣ ಜಣ್ಣೆ ಭಾರಿ ಜನ ಲೆಕ್ಕನೆ
ಗರ್ವದೆಣ್ಣೆ ಬಚ್ಚಲಾಯಿನೆ ಬಚ್ಚಲಾಪ್ನೆ ಐದಾಗ ಚೂರು ಪೊಳ್ಳೆ ಹೋಯ್ ಪೊಳ್ಳೆ ಹೋಯ್ ನಮ್ಮನೆ ಬೊಂಡೆ ಅನ್ನ ಎಂಕ್ ಮಧ್ಯ ಬೊಂಡೆ ವರ್ಣ ಆಪುದು ಬೊಂಡೆ ವರ್ಣ ಉಷ್ಣ ದಾವಳಿಗೆ ಎಂಕ್ ವಾಂಡಲ ಒಂದು ಕೆಂಪದ ಕಸೆ ಬಂದು ಮಾತ್ರ ಗೊತ್ತು ಬೊಂಡೆ ವರ್ಣ ಅಭ್ಯಾಸ ಐದು ಅಕ್ಕ ಕಟಪಾಡಿ ಪೋತು ಪಳ್ಳಿಗೆ ಹೋಯ್ ಪಳ್ಳಿ ಊರು ಒಂಚೂರು ತುಂಬ ಒಣಗ ಮೈ ತುಳುನಾಡು ಗುಲ್ಲ ತಿಕ್ಕಿಲ ಕೆರೆ ಕಟ್ಕೊಂಡು ಮಟ್ಟಿಗೆ ಗುಳ್ಳದಾದ ಉಂಡವಳು ಗುಲ್ಲ ಮೂರನೇ ಪೂರ ಪರಿಹಾರ ಹೋಗ್ತದೆ ಗುಲ್ಲ ಪೂರ ಪರಿಹಾರ ಹೋಗ್ತದೆ ದೇವೇರ್ನ ಕೆಲಸಕ್ಕೆ ನಾವು ಕೃಷ್ಣಮಠ ಗೊತ್ತಿರತ್ತೆ ಪರಿಹಾರ ಮಾರ ಮೆಂಜಿ ಪರಿಹಾರನೇ ಬೋಪಣ ಯಾನೆ ಏರ ಪಣಪಣಗೆ ನಿಂತ್ಕೋತನ ಒಬ್ರು ಎಂಜಿನ ಅವಡಪ್ಪ ಚಾವಳು ಓಲ್ಲ ಇಚ್ಚಿ ಬಂದದು ಅಕ್ಕೇ ನನ್ನ ಮೂಲೊಂತನ ಬೊಟ್ಟಿದ್ದು ಮೂಲೂರು ಆರಿದ್ಯರಿಗೆ ಯಾರು ಬಂತೀರ ಕೆಲವು ಇಂಡಿಯಾ ದಾಳಿಗೆ ಅವಳು ನಮ್ಮನ್ನು ಗುರ್ತೇನೆ ನರಮಣಿ ಸೇರಿ ಗುರ್ತಾ ಇದ್ವಿ ಮೂಲೂರು ನಮ್ಮ ಬೋಂಡ ಸುದ್ದಿ ಅವಳು ಬಣ್ಣಗಂತ ಕಿಸೆಲ್ಲ ಪಾಡುತ್ತಿದ್ದೇರಿ ಅಂಚ ಪೋದು ನನ್ನ ಮೂಲೊಂತನ ಬೊಟ್ಟಿಂದು ಒಂದು ಚಳಿ ಶುರು ಆಪನೆ ತುಂಬರ ಗಟ್ಟ ಹೋಯ್ ನಾನು ಚಳಿ ಅಂತ ಮುರಾಣಿ ಚಳಿ ಅಂಚ ಗಟ್ಟದ ಬರಿತು ಓಲ್ ಗೊತ್ತಿದೆ ಸಾವಿನ ಬೆಳಗಾಲ ಸಾವಿನ ಬೆಳಗೋಡು ಬಂಡ ಸುರುಟು ಬಂಡ ತುಳ ಅವೇ ಸರವಣ ಬೆಳಗ ಬಾರಿ ವಿಶೇಷ ಓ ದೇವರನ್ನ ಕುಕ್ಕುದ ಮರ ಕತ್ತೇರಿ ಎದುರು ಕರ್ತ ಮಾಡ್ದೇರಿ ಮೇಲೆ ಗುರಿ ಇದ್ದೇರಿ ಪೋಯನ ಗುರುದಾರಸು ಪೋಯನ ಚಟ್ಟ ಬೋಂಡ ಸಂಭ್ರಮ ಓಹೋ ಸಂಭ್ರಮದ ಒಂದು ಉತ್ಸವ ಅವದಾಳಿ ಯಾನಲ್ಲ ಅಜ್ಜರು ಕೂಡ ಮದ್ಮೆ ಆಪೇರ ಗ್ರೇತೆ ಏರ್ ನಮ್ಮ ಬೋರ್ಡ್ ಬಂಡದ ಸರವನ ಬೆಳಗೊಳ್ದ ಅಜ್ಜರು ಮದ್ಮೆ ಅರಸುಲು ಅನ್ನಂದು ಅವರ ಕೂಡ ಮದುವೆ ಅರಸುಲು ಎತ್ತಲ ಮದುವೆ ಅವಳಿಯ ಅನ್ನಂದು ಅವ್ರ ಮದ್ಮೆಗತ್ತು ಅವು ಉಳಿದೇದಿನಿ ಬೆದುರು ನಡಿಯರೆ ಕುಕ್ಕುದ ಮರ ಕಟ್ತೀನಿ ತೋರಣ ಕಟ್ತಾರೆ ಅವ್ರು ಆರ್ದ ಕೆಲವು ಮಿಶ್ರರು ಬರಿಯರೆ ಮಿತ್ರರು ಅವ್ರು ರಾಜ್ಯದ ಶುರುವಾಪಣೆ ಮೀರ್ದೈತಿ ನನ್ನ ಮಿಕ್ಕ ಕೆಲವು ತಿನ್ಪುಣ ಅಭ್ಯಾಸ ಉಂಟು ಅಂಚ ತೂಪೆಣ ಅಣ್ಣ ಒಂದು ಕೆತ್ತನೆ ಮಾಡಿದೇರಿ ಹಿರೇಣು ಮಾರಾಯ ಹಿರೇಣಿಗೆ ಎತ್ತುದಿಲ್ಲ ಅರಸುಲೇನ ಅರಸುಲನ್ನು ಕೆತ್ತೇರ ಅಂತ ಹತ್ತು ಬೊಂಡ ಕೆತ್ತುವ ಜಾಗ ಭಾರಿ ಮಲ್ಲ ಒಂದು ಆಚಾರ್ಯ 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 ಅವು ನಮ್ಮ ಭಾಷೆದ ಆಚಾರ್ಯ ನಿಖಲ ಭಾಷೆ ಮಾತ್ರ ಆಚಾರ್ಯ ಎಂಚಿನ ತೂರ್ಪುಡಿಯನ್ನು ಅಡೆಗೆ ಮೀನಿ ಬೋದು ಬರುತ್ತೆ ಹೋಯ್ನ ಕುಂತೀರ ಬರ್ತಿದ್ದೀರಿ ಮರಳಂಜನ ನಮ್ಮ ಕೊಂಡು ನನ್ನ ಈ ಕೋಚಿ ಮಾರಾಯ ಎತ್ತರದ ಮೂರ್ತಿ ಆಕಾಶದ ಒಂಜಿ ಗೋಮಟನ ಮೂರ್ತಿ ಕೆತ್ತದೇರಿ ಐತ ವಜ್ರಮ ಅವತಂದಿದೆ ಸಂಭ್ರಮ ಗೋಮಟನ ಮೂರ್ತಿ ಕೆತ್ತನೆ ಬಣ್ಣಾಭಿಷೇಕ ನೀರಭಿಷೇಕ ನೇಯ್ಯಭಿಷೇಕ ತುಪ್ಪದ ಅಭಿಷೇಕ ಮಂಜಲ್ ನೀರಿನ ಅಭಿಷೇಕ ಅಭಿಷೇಕ ಮತ್ತೊಂದು ಅಭಿಷೇಕ ಮತ್ತೊಂದು ಬಾರಿ ಗೌಜಿ ಅಣ್ಣ ಬಾರಿ ಗೌಜಿ
ಜನಗಳು ಮುಳ್ದುರ್ದಾಡೆ ನಮ್ಮ ಸಂಪಾದನೆ ಹಂಚಬಹುದು ಬಾಡು ಲೆಕ್ಕನಾಡು ಏನು ಕೆತ್ತಾದಿನ ಗೊತ್ತು ನನಗೆ ಏರು ಕೆತ್ತುದಿಲ್ಲ ಸಂಬು ಕಳ್ತು ಸಂಬು ಕಳ್ಕಡೆ ಕೆತ್ತುದಿಲ್ಲ ಭಾರಿ ಎಡ್ಡ ನರಮಾಣಿ ಅದು ಬಾರಿ ಗೊತ್ತಿರ್ತೇನೆ ಈ ಲೋಕನ ಮುರಿದು ಹೋಯೆ ಅವು ಕೆತ್ತದ ಸರ್ತ ಮಲ್ಪುನಾಗೆ ನಮಗೆ ಬರ್ತೇನೆ ಓಡಿತ್ತು ಗೊತ್ತಿತ್ತು ಮಗೆ ಬರ್ತದೆ ಈ ಮೂರ್ತಿ ಒಂದು ದೋಷ ಉಂಟು ಬಂದಿನಿ ದೋಷ ಉಂಟು ನಾಡಂದ ಪಳ್ಳಕ್ಕೆ ಸರ್ತಾನಿಗೆ ಅಲ್ಪ ಬಕ್ಕನ ಏರು ಆಯನ ಸಮಕಲ್ಪನ ಮಗನಿಗೆ ಆಯ್ತು ತಪ್ಪು ನಾಡ್ದು ಆಯನ ಪದಲಿ ಈರ ಕಲ್ಪುಡೆ ವೀರ ಕಲ್ಪುಡೆ ಕಲ್ಪುಡೆ ಮಗೆ ಮಗನ ವಿದ್ವತ್ತೋಡು ಕೆಟ್ಟ ಆಲೋಚನೆ ಮಾಡ್ಕೊಂಡು ಎಂಚಿನ ಒಂದು ದೋಷ ಇರ್ತೀನಿ ಆ ದೋಷ ನಾಡು ಪತ್ತಿದೆ ನನ್ನ ಯಾರು ದೋಷ ನಾಡು ಪತ್ತಿನ ಮಗನ ಕೈದು ಧರ್ಮಗಳು ಸೋತ ತಂದು ಪಂಡು ನಗಡ ಬಿಚ್ಚ ಹೊರ ಎಣ್ಣೆಯ ನಾನು ಮನಸ್ಸಿಗೆ ತೀರ್ಮಾನ ಮಲ್ತ ಅಲ್ಪ ಮೂರ್ತಿನ ಕೆತ್ತಾದಡು ಈ ಕಾರ್ಲಡಂಚಿನ ಮೂರ್ತಿ ನನ್ನ ಕೆತ್ತರ ಸಾಧ್ಯಜ್ಜಿ ಕೆತ್ತನೆ ಸೈತಿಗೆ ನನ್ನ ಏರಿ ಕೆಟ್ಟು ಅಂಚ ಆಪಜಿಯ ಐತ ದೋಷದ ತುಯಿನಾಯ ಮಗೆ ಇಜ್ಜನ ಐತರ್ಥ ಆಯ್ಗಲ ಕೆತ್ತನೆ ಬರುವಂತು ನಮ್ಮ ಆಲೋಚನೆ ಅವೇ ಅಮ್ಮನ ಮಲ್ಲ ಮಂಡೆ ಉಂಡಂದು ಲೆಕ್ಕ ಅವೇ ಅಮ್ಮನ ಮಗೆ ಅಂದ ಬಾರು ವೀರ ಕಲ್ಪುಡ ಇತ್ತರೆ ಈ ಪೋಡು ఆయన ಯಾನು ಕೊರ್ಪುಣಂಚಿನ ಓಲೆ ನಾಯಿ ಕೊರ್ತು ఆయన ವಿರಗಿನ ಸಬರ ಉಂಟು ನಿನ್ನ ಕೆಲಸ ಎನ್ನ ಸುದ್ದಿರ ಬರೀತಾರ ನಿನ್ನ ಸುದ್ದಿ ಸ್ವರ್ಗ ಬರತ್ತೆ ದಿಕ್ಕೊಂಜಿ ಸುರುಟು ಸನ್ಮಾನ ಮಲ್ತುದು ಆಯ್ತು ಒಟ್ಟು ಬರೋಡು ఆయన ಒಂಜಿ ಕೊರ್ಮುಡಿ ನೋಡಿ ಇಡಕ್ಕೆ ಲೆತವಲ್ಲ ಲೆತವಲ್ಲ ಸಾಹಿತ್ಯದ ಮನದಿಂದ ಹೋಗಿ ಬ್ಯಾಗ್ ಕಾಲಿ ಕೂಯಿನ ಮಾತ್ರ ಅಂದ ಕೆತ್ತಂದ ಹತ್ತು ಪಕ್ಕ ನಂತು ಬಂದಿನ ಬೇರೆ ಬಕ್ಕದಾದ ಕಚ್ಚಿದಲ್ಲ ಉಂಡ ಇನ್ನದರ ನಮ್ಮ ಪುಟ್ಟನಗ ನಮ್ಮನ ಹನೆಟ್ಟು ದೇವರಿಗೆ ಐನ ಬರೆತ್ತೀರ ಅವೇನು ಇರೆಟ್ಟು ಪೂಜೆಂಡ ಮಹಾದೇವರ ನರಮಾನೆ ಆಯ್ನ ನಂಗೆ ಸಾಧ್ಯ ಇಜ್ಜಿ ನಮ್ಮ ಒಂಜಿ ಎನ್ನೆಂದಂಡ ದೈವದ ದುನಿಪೆ ಬೇತ ಒಂದು ಮಣಿಪುರಕ್ಕೆ ಆ ಒಂಜಿ ಕಾಲಗಳು ಎನ್ನ ಅಪ್ಪಾಜಿ ಪೋಯರಿ ಶ್ರವಣ ಬೆಳಗುలకు ಮೂರ್ತಿಗತ್ತರ ಕೊಂಡದ್ದು ಕೆತ್ತಿನ ಮೂರ್ತಿ ಪ್ರತಿಷ್ಠಾಪನಾ ಬರ್ತದೆ ಯಾನೆಯಲ್ಲೇ ಹುಡುಗಿ ಅದು ಪೋಯಡಿಗೆ ತಿಕ್ಕುಡು
ಒಂಜಿ ಒಡಕ್ಕು ತೊಜಪಾಡು ಕೊರ್ನೆಕ್ ಎಕ್ಕಿಲ ಎನ್ನ ಅಮ್ಮೇರಿಂದ ತೆರಿಯಂದು ನಂಚಿನ ಪದಿಕಲ ಆ ಪೊರ್ತು ಆಯ್ನಂಚಿನ ಬಾದೋಡು ಆರು ಸೋತರು ಯಾನು ಗೆಂದೆ ಅಮ್ಮೇರೆದುರು ಮಗಗಂದ್ರವು ಹೆಚ್ಚಿಗೆ ದಾಲತ್ತು ಗುರುನೆದುರು ಶಿಷ್ಯಗಂದ್ರವು ಮಲ್ಲತ್ತು ಅಂಡ ಆ ಪೊರ್ತರ ಜೀವನೇ ಕೊರ್ತು ಈ ಲೋಕನು ಬಿಡ್ದು ಪರಲೋಕನು ಸಂದೇರು ಆರ್ನ ಮರಣವು ಯಾನೇ ಕಾರಣಾಯ ಫನ್ಪುರ ದುಃಖ ಎನ ಮನಸ್ಸುಡು ಇತ್ತಲ್ಲ ಆ ಪೊರ್ತು ಎನ್ನ ಅಪ್ಪಾಜಿ ಫನ್ನಿಂಚಿನ ಪಾತ್ರ ಇತ್ತಲೆ ಅನ್ನರದ ಹೇಳುಂಡು ಅವು ಕೆಬಿಕ್ ಕೇನೊಂದುಂಡು ಆ ವೃತ್ತಿನೇ ದುಂಬುಕೊಂಡು ಮಗ ಒಂದು ನಿನ್ನ ಆಶೀರ್ವಾದ ಪಡೆದು ಆರ್ಡ ಶಿಲ್ಪದ ಗಂಟಿನ ಕೊರಿಯರು ಆ ವಿದ್ಯೆಯನ್ನು ಕಲ್ತೊಂದು ಇಪ್ಪನ ಪಡ್ಕೊಂಡು ಏರ ಬರಂಗಿಲ್ಲಪ್ಪ ನಮಸ್ಕಾರ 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 ಕೀಲ್ದಿವರೆ ಬೈದಿನಿ ಪಾತ್ರೆ ಎಂಕಲ್ ನಡೆಗೆ ಹಾಕಲೇ ಏರ್ ಬಂಡ್ಲೆಕ್ಕ ಈರ್ನಾರ ಬೇಟಾರ ಎನ್ನಾರು ಅಂದ ಯಾರು ನಮಸ್ಕಾರ ನಮಸ್ಕಾರ ನಿನ್ನ ಕಾರು ಹೊಂದಿದ್ದಾರೆ ಅರ್ಥ ಆಯ್ತು ಕಾರು ಗಟ್ಟ ಕಾರು ಗಟ್ಟ ಮೂರಂಡ ಆತ್ಮಲ್ಲ ಜನ ಧರ್ಮಗಿರಿ ಬಲ್ಲಡು ಇನ್ನವು ಪಂಡ ಪರಂದುಂದ ಅಣ್ಣ ಸ್ವಾಮಿ ಅಯ್ಯ ಕಾವಂದರೆ ಗುರುಕುಲೆ ಬೇಟಕ್ಲೇನು ಬೇತ ಬಂತು ಗುರುಕುಲೆ ಗುರು ಬಂಡ ಬೇತೆ ಅಟ್ ಬಣ್ಣ ಮಲ್ಲಕ್ಲೆ ಕೊರುಕುನಂಚಿನ ಗೌರವ ಅಂದ ಎನ್ನಂಚಿನ ಪಾಪದಕ್ಲೆಗೆ ಕೊರ್ನಂಚಿನ ಮನೆ ನಿಖಿಲಂಚಿನ ಮಲ್ಲ ಮುಟ್ಟು ಕಾರು ಬಾಡ್ನತ್ತಿ ಹುಲ್ಲುನ ಮುಟ್ಟು ಮೂಜಿಗಾರದ ಮುಕ್ಕಾರ್ದ ಏರು ಒಲ್ತು ಬರ್ತೀನಿ ದಾಯ ಬರ್ತೀನಿ ಈ ಎಂಕ್ಲ ಮುಡೋಡಿದ ಎಲ್ಲತ್ತೆಗೆ ದಾಯ ಬರ್ತಾರೆ ನೀರಿನ ಪರಿಚಯ ಕರಿಕಲ್ಲು ಗೊತ್ತುಂಡು ಅವು ಆನೆ ಕೆರೆ ತರ್ಕೊಂಡು ಅವೇ ಮರ ಕಡುಪುಲೆ ಪೆಟ್ಟನ್ನು ಕೊರಿಲೆ ಕೊಂಡತ್ತಿನ ತರ್ಪುಲೆ ತುಪ್ಪದ ಮರ ಕಡುಪು ನೀರು ಬಂದು ಅರಸುಲತೆ ಸ್ವಾಗತ ನೀರಿನ ವಾಕ್ಯ ಅಲ್ಪ ಪೂರ್ಣ ಇರೋವರನ್ನೇ ಗೊತ್ತು ಜೊತೆಯ್ಯ ನೀರೇ ಇರುವ ಬೇಲೆದಾಯಿ ನೀರು ಒರಿಯೇ ಬೈದನ ಇರಲ್ಲ ತುಂಬ ಇದ್ದಲ್ಲ ಬೊಬ್ಬೆಗೆ ಎಂಚಿನವು ಎಂಚಗೋರೋಡು ಎಂಚಿನವು ಒಳ್ಳೆ ಕೊರ್ರ ನಾವು ನೀರು ನುಕ್ಕನತ್ತ ಓಲೆ ಪ್ರಾಯ ಅಂಡ ಎಂಚಿನ ಕುಲೆ ತಪ್ಪು ಮುಟ್ಟು ನಡೆ ಬಂದಾಗತ್ತೆ ಮಲ್ಲ ಓಲೆಗಂತಾರ ಓಲುಂಟು ಕೊರ್ರಿ
ಎನ್ನ ವಿಷಯ ಮಿನಿತ್ರ ರಡ್ರಡ್ ಸರಿ ಹೋಗ್ತದೆ ಒಂದು ಇರೆಗೂ ಓಲೆ ಓದುದು ಬನ್ನೋಡ ಯಾನು ಓದುದು ಮಲ್ಕೆ ನೀರು ಓದಿದ್ಯಾ ಕಾಪಾಡು ಬಗ್ಗೆ ಹೆಚ್ಚಿನ ಉಂಟು ಗೊತ್ತಾಡುತ್ತೆ ಈರೊಂದು ಕೆಲಸ ಅಲ್ಪರ ಈರೊಂದು ಎತ್ತರಗಳನ್ನ మన ದಾಲಜ್ಜಿ ಓ ಅಲ್ಪ ಒಂದು ಕಡಲ ಕಲ್ಲು ಒಂದು ಕಲ್ಲು ಉಂಟು ಕುಂಟರ್ಗು ನಪ್ಪವು ಆ ಕಲ್ಲು ಹಿಡ್ಕೊಂಡು ಒನಸ ಯಾನು ಅಪ್ಪೆಡ ಬಂದ ಅಮ್ಮಡ ಅಪ್ಪೆ ಬಂದ ಅವನೇನಿನ ತರಕಾರಿ ಹಾಕಿ ಎಂಗ್ಲಾಳು ಪೂಂಬೆದ ಅಜ್ಜಿ ಒಕ್ಕ ಗಂಜಿ ಯಾನು ಒಂಜಿ ಬಟ್ಟನಗಳಿಲ್ಲ ಒಣಸು ಬಕ್ಕ ನಿಕ್ಕಲ್ ಮನಕಲಗಳಿಲ್ಲ ಒಣಸು ಗಾಯ ಬಣ್ಣದಂಡ ಒಣಸು ಮನಸ್ಸು ಬೆಟ್ಟು ಬಂಜಿತ್ತವಲ್ಲ ಉಬ್ಬೇರುಂಡ ಒಂದು ಕೆಲಸ ಅಲ್ಪಲೆ ಓಲ ಒಂದು ಗಂಗೈದ ಮರದ ಯೋಜನತೆ ಗಂಡಗಾಯ್ದ ಮಾಡ್ತಾ ಹತ್ತು ಐಟೊಂದು ಗಂಗ ಉಂಟು ಬಿತ್ತು ಬೋರಂಡು ತೆತ್ತು ತಿನ್ನೆ ಉನುಪ ಆಪುಜಿ ಗಂಜಿ ಆಪುಜಿ ಬಂದ್ಪಾರೆ ಅರ್ಜುನ ಅವು ಎಲ್ಲ ಸಂತೆದ ಮರಕಲ್ದಿ ಬೈಜೋದು ದಿನರಿಗೆ ಅರ್ಜುನದಲ್ಲ ಮಂತೆ ಚಳಿಯಾನಾಗ ಪರ್ಪಣ ಬೆಚ್ಚದ ನೀರುಗಾಲ ಇಜ್ಜ ಅವಳದು ಗುಡ್ಡೆ ಉಂಡು ಮನ್ನದ ಆ ಮನೋಲ್ದುಂಪಳ್ಳೆ ತಲ್ಪ ದಿಕ್ಲೆ ಗುರಿ ಅಭ್ಯಾಸನ ಕಾಲ ಬೈಜ ಭಾರಿ ಸಂತೋಷ ಓಲೆನ ತೂದು ಒಂದು ಕಾರ್ಲದ ಅರಸುಲು ಕಡಪುರ್ದು ನಾವು ಓಲೆ ಅರೆಗೊಂಜಿ ಏಕಶಿಲ ಬಂಡ ಒಂಜಿ ಕಲ್ಲುಡು ಗೋಮಟೇಶ್ವರನು ಕೆತ್ತಡು ಐಕಬೋಡಾದ ಈ ಮಾರ್ನಾಡ್ದ ಊರುಡುತ್ತನ ವೀರ ಕಲ್ಪನೆ ಈ ಬರಡು ಬಣ್ಣದ ಓಲೆ ಕಡ್ತೇರಿ ಆಯ್ನಾತ್ ಬೇಗ ಅಪ್ಪೆಡ ತಂಗಡಿಡ ಪಂಡದು ಪಿದಾಡ್ನ ಸರಿಯತ್ತೆ ಕಾವಂದೇರೆ ಭಾರಿ ಸಂತೋಷ ಉಂಟು ಎನ್ನ ಓಲೆಗೆ ಪ್ರತಿ ಉತ್ತರ ಕೊರಂದ ಓಲೆದ ಒಟ್ಟಿಗೆ ಬತ್ತ ಎಂಕ್ ಪಂಡಿ ಬೇಲೆ ಪಾಡಿನುಪ್ಪು ಕಾವಂದೇರ್ನಕ್ಲು ಎಂಕ್ಲಿಗೆ ಬನ್ನಿ ಅತ್ತಿ ಈರ್ನ ಓಲೆದ ಒಕ್ಕಣೆ ತೂದು ಆಯ್ನಾತ್ ಬೇಗ ಬೇಲೆನು ಮಲ್ತು ಮುಗಿಪ್ಪ ಪನ್ಪುನ ಉಲ್ಲಾಸಡು ಇಡೆಗೆ ಪಾರದು ಯಾನ್ನ ಊರ್ದಕ್ಲನ ಒಟ್ಟುಗು ಬೈದಯ್ಯ ವಿಷಯ ಮತ ತೆರೆಯೊಂದು ತಯಾರಾದೆ ಬೈದ ಅಂದು ಆಂಡ ಒಂಜಿ ಪಾತರ ದಾದವು ಆ ರೀತಿ ಅಲ್ಪ ಮೂರ್ತಿ ಕೆತ್ತನೆ ಮಲ್ದಾರ ಗೋಮಟದ ಅಂಚೇ ರೀತಿ ಐಟಿಡ್ಲಾ ಒಂದೇ ಎಡ್ಡೆ ಅವಡ ತಂದೆ ಇತ್ತ ಪಿರವು ಬಲ್ಲಿ ಆತು ಬೊರ್ಲುದ ಆಕರ್ಷಣದ ಮೂರ್ತಿನಿ ಕೆತ್ತೋಡಿ ಸ್ವಾಮಿ ಈರು ಪನೊಂದುಲರು ಒಂಜಿ ಕಲ್ಲುಡು
ಗೋಮಟೇಶ್ವರನ ಮೂರ್ತಿನ ಕೆತ್ತನ್ನು ಕಂಡದು ಐಕ್ ಬೋಡಾದು ಕಲ್ಲು ಒಲ್ಪ ಉಂಡು ಪಡೆದು ಗೊಟ್ಟದೂಪುನ ಒಂಜಿ ಬೊಕ್ಕ ರಡ್ಡನೆ ಯಾನು ಬೇಲೆ ಸುಲ್ಮಲ್ತಿ ಬೊಕ್ಕ ಅಲ್ಪ ಏರ್ಲ ಎಂಕ್ ಏಕಾಂತಗೂ ಭಂಗ ಕೊರಿಯರ ಬಲ್ಲಿ ಮಂತ್ರ ಮುಖೇನವಾದ ಈ ಶಾಸ್ತ್ರಗೂ ಅನುಗುಣವಾದ ಕೆತ್ತುರಂಚನ ಕೊಡ್ತುಡು ಏರ್ಲ ಎಂಕ್ಲಿಗೆ ಅಲ್ಪ ಅಡೆತಡ ಅವರ ಬಲ್ಲಿ ಅವು ಎಂಕ್ಲ ಅಟ್ಟಿಲು ಮಲ್ತು ಉಂಡೋನು ಅಕ್ಕಲ್ಲ దాని ఖర్చుకి పోవడానికి ఏంట్రిజ్జా ಅವು ಎಂಕ್ಲು ಪಡೆತ್ತೋನು ಸುರುಟ್ಟಿ ವಿರಗಲ್ಪುಡ ಪಾತೆರೆಗು ಒಂಜಕ್ಕೆ ರಡ್ಡ ಮಲ್ಪಡ ಎಂಕುಲತ್ತು ಎಂಚಿನ ಬೋಡ ವ್ಯವಸ್ಥೆ ಮಲ್ದ ಏರ್ಲಾ ಒಂಜಿ ಬರಂದಿಲಕ್ಕನ ಆ ವ್ಯವಸ್ಥೆಲ ಯಾನ್ ಮಲ್ಪೆ ತುಳಿಯರೆ ಎಂಕುಲು ಬರೋಳ್ಯಾ ಕಲ್ಲು ತೂವರೆ ಪೋಯನಮ್ಮ ಏತೊಂಜಿ ಮೂರ್ತಿಗೆ ಕೋಡಾಯಿನ ಕಲ್ಲಪ್ಪ ಅಂದಪ್ಪ ಕಪ್ಪುದ ಕಲ್ಲೆ ಇತ್ತಿನ ತನ್ನಿಗೆ ಕರಿಕಲ್ಲನ್ನು ಪುದರ್ ಬೈದಿನದ ಅವಡು కళ్ళల్లో ఇప్పుడు బేత దాలేచ్చి ಅಂದದು ಕೊಡಿ ಮಲ್ಪರೆ ಈ ಇಲ್ಲತ್ತ ಕಲ್ಲನ್ನು ಮತ್ತೆ ಪೊಡಿ ಮಲ್ದಿನ ಜವನೆ ಅಂದತಿ ಅಪ್ಪ ಬೋಳಾಯಿನ ಜಾಗಡಿಗೆ ಪೊಡಿ ಮಲ್ಪೆ ಪುಡ್ಚಾದಿನ ಜಾಗಡಿ ಪೊಡಿ చంద్ర జగన్ పొడి ಅವಡೆ ವೀರಗಲ್ಪುಡ ಯಾನ್ ಕಲ್ಲು ಪೊಡಿ ಮಲ್ಪರೆ ಬೈದಿನ ಮೂರ್ತಿ ಕೆತ್ತರೆ ಬೈದಿನ ಐಕೊಂಜಿ ರೂಪಾಂಚ ಕೊರಡು ಈ ಕಲ್ಲು ಆವು ಬಂಡದ ಯಾನು ನಿಘಂಟು ಮಲ್ತದೆ ನಿಘಂಟ ತೊಟ್ಟು ತೂತೆ ಶಿಲ್ಪಿಗೆ ಬೋಡಾಯಿನಂಚ ಕಲ್ಲು ಉಂದಂದು ಅಂಚಾದಿಪ್ಪನಗ ಈ ಕಲ್ಲುನೇ ಯಾನು ನೆಟ್ಟು ಕೆತ್ತುವೆ ಮೂರ್ತಿನಿ ಕೆತ್ತಿನಲ್ಪಗ ಈರ್ ಅಪಗಪಗ ಬತ್ತು ಇನ್ನೊಂದು ಉಪ್ಪುಲೆ ವಿಷಯದಾಲತ್ತಿನ ತೆರಪವೆ ಸಾಧಾರಣ ಎಷ್ಟು ವರ್ಷ పోవు ಒಂದೊಂದು ಕಮ್ಮಿಡ್ದು ಕಮ್ಮಿ ಆಜು ವರ್ಷವು ఆజు సభవా బాయాను ఉల్లనే ఇచ్చన ಮಲ್ಲೆ ಜಿರಬಜಿ ಸಂತಾಪ ಒಂದು ದಿನ ಬಿದಿಲೇರು ನೈದರೆ ಬದನವು
ಸೃಷ್ಟಿ ಮಲ್ದಿನಂಚಿನ ಸೃಷ್ಟಿಕರ್ತೆ ಪ್ರತಿ ಒಂದು ಜೀವರಾಶಿಯನ್ನು ಸೃಷ್ಟಿ ಮಲ್ಪಡುದು ನಾಂಡ ಭಾರಿ ಯೋಚನೆ ಮಲ್ತದೆ ಸೃಷ್ಟಿ ಮಲ್ಪುವರಿಗೆ ಈ ಕರ್ಮ ಭೂಮಿಲಿ ಪುಟಿನಂಚಿನ ಪ್ರತಿ ಒಂದು ಜೀವರಾಶಿಲೇಡಿ ಮನುಷ್ಯ ಜೀವನ ಶ್ರೇಷ್ಠ ಐಟಿಲ ಈ ಕರ್ಮ ಭೂಮಿಲಿ ಪುಟಿನಂಚಿನ ಪೊಣ್ಣು ಧರ್ಮದ ಪುದೇನು ತುಂಬೊನ್ನಂಚಿನ ಒಂಜಿ ಹೊಣೆಗಾರಿಕೆ ಅವಲ್ನ ತರತಮಿತ್ತು ಒಪ್ಪುಡಿಗೆ ಅಂಚಿನಲ್ಪ ಯೋಚನೆ ಮಲ್ತನೆ ನಂಡ ಸಿರಿ ಸಿಂಗಾರುಡು ಪೊರ್ಲು ಪೊಲಿಕೆಡು ಮೆರೆ ಒಂದುಂಡು ಎಂಕಿಲ ಈ ಕಾರ್ಲದ ಬೂಡು ವರ್ತಮಾನ ಕಾಲುಡು ಸತ್ಯುಡು ಸತ್ಯರಿಚಂದ್ರ ಲೆಕ್ಕ ಧರ್ಮಡು ಧರ್ಮಲಾಯ ಲೆಕ್ಕ ತಾಕತ್ತುಡು ಭೀಮ ಲೆಕ್ಕ ಪುಗರ್ತಿಗೆದ ಪಾತಿರುಡು ಮೆರೆಯೊಂದುಲ್ಲಿರಿ ಎನ್ನ ಅಪ್ಪಾಜಿ ಭೈರವರಸೆ ಅಂದಪ್ಪ ಅರ್ನ ಮೋಕಿದ ಒರ್ತಿಯೇ ಒರ್ತಿ ಮಗಲು ಪದ್ಮಜೆ ಎಂದೆನ್ನ ಪುದರಿ ಸ್ವಾಮಿ ಕೆಲವರು ಮಾತೇನನು ಪದ್ಮಾಕ್ಷಿ ಪನ್ಪೇರಿ ಬೊಕ್ಕ ಕೆಲವರು ಮಾತೇನನು ಪದ್ದು ಪದ್ದು ಒಂದು ಲೆಪ್ಪುವೇರಿ ಮೋಕೇಡಿ ಎನ್ನ ಅಪ್ಪಾಜಿಗೆ ಯಾನ್ ಒರ್ತಿಯೇ ಒರ್ತಿ ಮಗಲಾಯಿನ ಕಾರಣ ಮಿತ್ತದಿಂದ ಕಕ್ಕೆಗೂ ನೋವು ತೀರ್ಥದಿಂದ ಪಿಜಿನಿಗೂ ನೋವು ಪನ್ಪಿನ ದೃಷ್ಟಿಡು ಸಾಂಕದು ಮಲ್ಲ ಮಲ್ತೇರಿ ಗುರು ಮುಖೇನವಾದ ವಿದ್ಯಾಭ್ಯಾಸಂಲ ಕಲ್ಪಯೇರಿ ಎನ್ನ ಮಗಲು ವಾ ರೀತಿ ಇಲ್ಲ ತಮ್ಮಿಬ್ಬರ ಬಲ್ಲಿ ಪನ್ಪಿನ ಕಾರಣಗೂ ಬೋಡಾದು ಎಂಕು ಬೋಡಾಯಿನಂಚಿನ ವ್ಯವಸ್ಥೆ ಎಲ್ಲ ಮಲ್ತು ಕೊಡ್ತೇರಿ ಸ್ವಾಮಿ ಏತೆ ಸಿರಿ ಸಂಪತ್ತು ಅಂತಸ್ತು ಐಶ್ವರ್ಯ ಎತ್ತೆಂಡ ದಾನೆ ಬಲ್ಲೆ ಮನಸ್ಸದ ಮೂಲೆಡು ಒಂಜಿನ ಮುಂದೆ ಬೇಜಾರು ಪೊಣ್ಣಾಯಿನಲ್ಲಿ ತನ್ನ ಜೀವನಡು ಪೆದ್ದಿ ಅಪ್ಪೆನ ಮಟ್ಟಿಲಡು ಜೊತೊಂದು ಅಪ್ಪೆನ ತೆಗೆದ ಪೇರನ್ನು ಪರೊಂದು ಅಪ್ಪೆನ ಬಾಡಿ ಬರ್ಪಿನಂಚಿನ ಜೋಗುಳದ ಪದ್ಯನು ಕೇಳೊಂದು ಪೊರ್ಲುಡು ಬುಲೆಪುನಂಚಿನೊಂದು ಯೋಗ ಭಾಗ್ಯನು ಆ ದೇವರಿಯನ್ನ ಪಾಲಕ್ಕೆ ಕೊಡ್ತಿರತ್ತ ಪುಟದು ಬುಲ್ಲೆನಗನೆ ಪೆದಿನಂಚಿನ ಅಪ್ಪೆನ ಕಳೆ ಉಂಡೆ ಅಪ್ಪೆ ಅಮ್ಮೇರು ಬನ್ಪಿನಂಚಿನ ರಡ್ಡು ಜಾಗಿಲ್ಲ ದಿಂಜಾದು ಎನ್ನ ಅಪ್ಪಾಜಿ ಏನನ್ನು ಪೊರ್ಲುಡು ಸಾಂಕದ ಮಲ್ಲ ಮಲ್ತೀರಿ ಓವೇ ಒಂಜಿ ನಿತ್ಯ ಕಮ್ಮಿಜ್ಜಿ ಅಂದೇ ಯಾನು ಯೋಚನೆ ಮಲ್ಪುನ್ ದಾದೆ ಕೆಲವು ದಿನೋಡು ದಿಂಚುಂಡತೆ ದಾದನೋ ದಾನ್ನಯೇ ಮನಸ್ಸೇ ಸರಿಜ್ಜಿ ಉನಸ್ ಮಲ್ತುಂಡ ಸರಿಕಟ್ಟು ಉನಸ್ ಸೇರುಂಡೆ ಹಾ ಹಾ ಏನ ಬಡ ಇಜ್ಜಿ ಒಣಸು ಸೇರುಜಿ ಜಪ್ಪುಗನಾ ನಿದ್ರೆ ಬರ್ಪುಂಡೆ ಹಾ ಹಾ ನಿದ್ರೆಲ್ಲ ಬರ್ಪುಜಿ ಅಂಚಂದಂಡ ದಾಯಿಗೆ ಇಂಚೆಂಕ ಆಗುಂತುಂಡು ಹಬ್ಬಬ್ಬಾ ಸೆಕೆ ಸೆಕೆ ಹಠಾವಟ ಸೆಕೆ ತುಲೆ ಎನ್ನ ಮೇಟು ಮಾತ್ರ ಬೇಗರ ಅರಿಯೊಂದುಂಡು ಆನ ಮುಂದೆ ಸೆಕೆಯಪ್ಪ ಅಂದು ಭಯಂಕರ ದಲತ್ತು ಅಂದ್ ಎಂಕು ಭಯಂಕರ ಆಗೊಂದುಂಡು ಬೊಕ್ಕೊಂಜಿ ವಿಷಯ ಈ ಪೊಣ್ಣು ಮಾತುಂಡತೆ ಒಂದೇ ದಿಕ್ಕಿಡು ಇತ್ತುಂಡುಂಡತೆ ಮಕ್ಕಳಿಗೆ ಮನಸ್ಸಿಗೆ ಬೇಸರ ಆಪಿನವು ಸಹಜ ಕೆಲವು ಸಮಯ ಹಿಡ್ದಿಂಚಿ ಈ ಬೂಡುಡೆ ಈತದು ದಾದನ ಒಂಜಿ ರೀತಿಯ ಮನಸ್ಸಿಗೆ ಬೇಜಾರಾದುಪ್ಪು ತುಲೆ ಮನಸ್ಸಿಗೆ ಬೇಜಾರಾತನೊಂದು ಪಲ್ಯ ಕಡೆ ಎನ್ನಕುಲು ಮಾತ ಉಂಡತೆ ದುರ್ದೋರು ಇತ್ತನಕುಲು ಮಾತು ತರದೆತ್ತು ಒಂದುಲ್ಲೇರಿ ದಾಯಿಗೆ ಬಲ್ಲೆಗೆ ಹಾ ಇನ್ನು ಅಕ್ಕ ಒಡೆನಾ ಪೋರೆ ಬಿದ್ದಾಡ್ತೇನೆ ಎಂದು ಅಂದಪ್ಪ ಯಾನು ಬಲ್ಲಗನೇ ಬಂದು ಬೈದ ಮಾತರಿಗಿಲ್ಲ ಒಕ್ಕೆಲ್ ಸಕ್ಕಿಲ್ ಸಕ್ಲಿ ಮಾತರಿಗಿಲ್ಲ ಇನಿ ನಮ್ಮ ಪೋವಡು ರಾಮ ಸಮುದ್ರ ಮುಟ್ಟ ಪೋವಡು ರಾಮ ಸಮುದ್ರಡು ಮೀಯೋಡು ಜಲಕೇಳಿ ಮಲ್ಪೋಡು ಅಂಚ ಮುಲ್ಪ ಇತ್ತಿನ ಮಾತೆಂಗಿಲ್ಲ ಒಕ್ಕೆಲ್ ಸಕ್ಕಿಲ್ ಪೊಡುಲಿ ಮಾತಲ್ಲಿ ಇದೆ ತಡಬಲ್ಪುಂದಾಗಿ ಆಯ್ನಾತ ಬೇಗ ಹಾಗೆ ಮಾತ ಒಟ್ಟು ಬಿಡಂತು ಹೋಗದುಗ
ಸುಮಧುರ ಕಂಪನ, ಗಾಳಿ ಗಂಧವ ತೀಡಿದೆ, ಸುತ್ತ ಪರಿಮಳ ಚೆಲ್ಲಿದೆ, ಪ್ರಕೃತಿ ಮಡುವಲಿ ಮಿಂದಿದೆ. ಬನದ ಕೇರಿಯ ಗೆಂಡ ಸಂಪಿಗೆ ಅರಳಿಗಿಡದಲ್ಲಿ ನಗುತ್ತಿದೆ ನೋಡಿ. ಮಲ್ಲಿಗೆ ಜಾಜಿ ಮೊದಲ ಬೆತಬೇತನ ಮುಂದ ಪೂಕುಲು ತನ್ನ ಪರಿಮಳನು ಬೀರೊಂದುಂಡು. ಮೂಜಿ ಕಡೆಟ್ಲ ಪರಪುನಂಚಿನ ಸಮುದ್ರ ಮಾತ್ರ ಸುದೇಕುಲು ಅಂಚಿ ತೋಣುಂದಾಂಡ ದದಿಗಿಣದಿಂ ಪಡೆದು ಎಲ್ಲೆಲ್ಲಿ ಹೆಜ್ಜೆ ಪಾಡೊಂದು ತುಲಿ ತುಲಿ ಆ ಜಿಂಕೆ ಮರಿಕುಲು ಅಂಚಿ ದಿಂಚಿ ಇಂಚಿ ದಂಚಿ ಪಾರುದ ಪೊರ್ಲುದರ ತೂಲೆಗೆ ಹಾ ಸೌಂದರ್ಯಮಯವಾಯಿನಂಚಿನ ದೃಶ್ಯ, ಹೃದಯ ಮನೋಹರವಾಯಿನಂಚಿನ ಆಕರ್ಷಣೆ. ತೂಯಿನಾತು ನಲ್ಲದು ಓಡು ತೂವಂದೇ ಉಪ್ಪೊಡು ಪನ್ಪಿನಂಚಿನ ಈ ಪೊರ್ಲ ಗಂಟಿದ ಪ್ರಕೃತಿದ ಸೊಬಗು. ಸ್ವಾಮಿ ಅರಮನೆ ಹಿಡಿದು ನೇರವಾದ ಎನ್ನಕ್ಲೇನು ಮಾತ್ರ ಇಲ್ಲ ಕೂಡ ಒಂದು ರಾಮ ಸಮುದ್ರಕ್ಕೆ ಬರ್ತದ ಆಂಡಿ ಬತ್ತಿನ ಮಾತ್ರನಾ ರಾಮ ಸಮುದ್ರಡು ಮೀದಿಲ್ಲ ಆಂಡಿ ಏತು ಬೇಗ ಕಲಂಕದಾಲ ಆಪುಜವೇ ಶುದ್ಧವಾಯಿನ ನೀರೊಂದು ಈತು ಬೇಗ ಕಲಂಕ ಆಪುಜಿ ತೂಲಿಗೆ ಪಚ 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 ನೀರು ಅಂದಪ್ಪ ಎನ್ನಕ್ಲೇನು ಮಾತ್ರ ಇಲ್ಲ ಕೂಡೊಂದು ಜಲಕೇಳಿ ಮಲ್ತದ ಆಂಡಿ ಅಂಚೆನೆ ಎಂಕುಲು ಬನ್ನಗ ಪತೊಂದು ಬೈತಿನ ಅಂಚಿನ ಕುಂಟುಲು ಎಂಚಿನ ಉಂಟ ಅವೇನು ಮಾತ್ರ ತುತ್ತುದಾಂಡು ಕೈ ಗನ್ನಡಿದು ಬರ್ತದೆ. ನೀರಾಟ ಮಾಡುತ್ತ ಅಂಚೆನೆ ಕೈಗನ್ನಡಿದು ಬತದು ಮುಂಡಗು ಕಸ್ತೂರಿ ತಿಲಕನ ದೀದು ಈ ಉಪೋನಟಿತ್ತಿನಂಚಿನ ಮಲ್ಲಿಗೆ ಪೂಕ್ಲೇರು ಮಾತ ಕೊಯ್ದು ನೆಯ್ದು ತರನಿಲೀಕೆ ಮುಡಿತು ದಾಂಡಿಯೇ ಅಂಚೆನೆ ಈ ಉಪವನದ ಬರಿಟು ದುಂಬು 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 ಬರೊಂದುಲ್ಲೆ ಅಲ್ಲೇ ಒಂದು ರಾಮ ಸಮುದ್ರತೆ ಏತು ವಿಶಾಲವಾದುಂಡು ಅಂಚೀಡ್ದಿಂಚಿ ನೀರು ಪರತೋಂದು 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 ಬರೊಂದುಂಡು ಅಲ್ಲೇ ಅಂದಪ್ಪ ಇಂಚಪ್ಪ ಎಗ್ಲೆ ಈ ಊರಿಗೂ ಗೋಮಟನ ವಿಗ್ರಹ ಕೆತ್ತನೆಗೆಂದು ಶಿಲ್ಪಿ ವರಿ ಬೈದೆ ಪನ್ಪುಲಿನ ಕೇಂದೆ ಆಂಡ ಇದ್ದ ಮುಟ್ಟ ಏರು ಎಂಚಿನ ಬಂದು ತೂತಿನಾಲಿ ಯಾನತ್ತು ಅಂಚಂದು ದೂರೊಡಿ ಯಾನ ಶಿಲ್ಪನು ತೂಂದುಲ್ಲೆ ಅಬ್ಬಬ್ಬಾ ಸ್ವಾಮಿ ದಾದೇನಿ ಯಾನ್ ತೂಂದುಲ್ಲೆನಾ ಯಾನು ಕನಟುಲ್ಲೆನಾ ಅತ್ತ ಯಾನು ಎಚ್ಚರಿಕೆ ಉಲ್ಲೆನಾ ಎಂಕೇ ಗೊತ್ತಾ ಒಂದಿಜ್ಜಿ ತುಲೆ ಆ ಶಿಲ್ಪನೊಂಜಿ ಏತು ಪೊರ್ಲು ಕೆತ್ತೊಂದುಲ್ಲೆ ಏತು ಪೊರ್ಲೊಂದು ಪಂಡ ಅವೇನು ಕೆತ್ತರೆಗು
ತಿಳಿದುಲ್ಲೆ ಎನ್ನ ಅಪ್ಪಾಜಿ ಶಿಲ್ಪಗಾರನು ಎಂಕಲ ಬೂಡುಗುಲು ಎಪ್ಪಡಾದಿ ನಂಚಿನ ವಿಚಾರನೇ ಅಂತ ತಿಳಿದುಲ್ಲೆ ಅಂಚಂದು ಈ ಗೋಮಟೇಶ್ವರನ ವಿಗ್ರಹನು ಕೆತ್ತುಡು ದಂಡ ಒಂದು ಸಾಮಾನ್ಯ ನರಮನಿಟ ಆಪುಡು ಬನ್ಲೆ ಖಂಡಿತ ಆಪು ಜಪ್ಪ ಹಬ್ಬಬ್ಬಾ ఆయన ಶಿಲ್ಪಗಾರಿಕೆಗೆ ಯಾನೆಂದತ್ತು ಈ ಲೋಕೋಡು ಏರ್ಲಾ ಮೆಚ್ಚೋಡು ಆಯ್ನವು ಅಂಚಿನ ಒಂದು ಶಿಲ್ಪಗಾರ ತೂಲೆಗೆ ಆ ಗೊಮಟನ ಕಣ್ಣು ಮೂಂಕು ಬಾಯಿ ಕೆಬಿ ಒಲ್ಪ ಎಂಚೆಂಚ ಕೆತ್ತೊಡ ಅಂಚಿನ ಕೆತ್ತೊಂದು ಲೆತ್ತ ಕೆತ್ತೊಂದು ಮಿತ್ತಡು ತಿರ್ತು ಬತ್ತಲಕ್ಕನಿ ಹಾ ಅಲ್ಲಿ ಮೋನೆ ಅಂಚಿ ತಿರ್ಗದು ಸಹಾಯಕ್ ಕೆತ್ತೊಂದುಲ್ಲೆ ಯಾನ್ ಈತ ದೂರಡುಲ್ಲೆ ಅಲ್ಲ ಯಾನ್ ಪಾತ್ರ ನಾಯಕ್ ಏಂಜಿ ಏನಲಾವಡೆ ಶಿಲ್ಪನ ಕೆತ್ತುನಾಯೇ ಭಾಗ್ಯವಂತನೇ ಸರಿ ಒಯ್ಕಿಲ ಕಾಲ ಕೂಡ್ದು ಬನ್ನಗ ವರ ಆಡ ಪಾತೆರಡು ಇತ್ತ ಸಮಯ ಮಸ್ತ ಅಂಡಿ ಅತ್ತಿ ಒಣಸಾವಂದು ಪಾಡು ನಮ್ಮ ವೀರನೊಂಜಿ ಜಾಗ ಕಡಪುರದ ಕೆತ್ತನೆ ಮಲ್ಪನೆ ಎಂಚಾತು ಮೂರ್ತಿದ ಕೆತ್ತನೆ ಎಂಚ ಉಂಟಂದು ತೂವರೆಗೆ ನೀನು ಮನ್ನಗ ಒಂದುಲ್ಲ ನನ್ನ ತುಂಬು ಮಸ್ತು ತೂಕಂದು ಮನಸ್ಸಾವಂದುಂಡು ಮೂರ್ತಿ ಎತ್ತು ಒಂಜಿ ನರಮಾನಿನೇ ಅಲ್ಪ ಕೆತ್ತನೆ ಉಂಟುದಿಲ್ಲ ಕರೆ ತೋಜುಂಡು ಜೀವಂತನೆ ಕಲೆ ತೋಜೊಂದುಂಡು ಮನಸ್ಸು ಬಾರಿ ಸಂತೋಷ ಅಂಡು ಜೀವನ ತಪ್ಪಲಾದ ಬೋಂಡು ಜೀವನ ಅವಸ್ಥೆ ಅವಡು ವಿಷಯ ಬ್ರಹ್ಮ ವರ್ಕ ಮಲ್ತಿನಂಚಿನ ಕೆಲಸ ಬಾರಿ ಸಂತೋಷ ಅಂಡು ನಾನಾ ಸಮಯ ವಿಳಂಬ ಮಲ್ಪರಬಲ್ಲಿ ಬೇಗ ಮುಕ್ತಾಯರ ಸಾಧ್ಯ ಉಂಟು ಮೂರ್ತಿ ಕೆತ್ತನೆ ಆತನು ಪ್ರತಿಷ್ಠಾಪನೆಗೆ ದಿನಕ್ಕೆ ನೋಡತ್ತ ಅವಿನ ಮಾತ ವ್ಯವಸ್ಥೆ ಆತು ಪ್ರತಿಷ್ಠಾಪನೆ ಮಲ್ಪೊಡು ಅನ್ಪುನತ್ತಿ ಆವಡು ಆನಿಡ ಮಾನಿಡ ಲೆಪ್ಪು ಒಯ್ಪಾದು ಪ್ರತಿಷ್ಠಾಪನೆ ವೀರ ಒಂದುಳ್ಳ ದಿನ ಮುಟ್ಟಾಂಡು ದಿನ ಬತ್ತಂಡು ಹಂಡ ಎನ್ನೋ ಸಾವಿರಾರು ಜನಕ್ಕೂ ಆ ಮೂರ್ತಿನ ಸತ್ತ ಅಂತಾರೆ ಆಲೋಚನೆ ಮಲ್ತೊಂದುಂಡೇರು ಬರೇ ಆಲೋಚನೆನೇ ಆಂಡು ಒಂಚೂರ್ಲ ಬಂದೊಂದಿಜ್ಜಿ ಒಂದು ವಿಸ್ಮಯ ಆಂಡು ವೀರ ಒಂದು ಎಂಚಿನ ವಿಸ್ಮಯ ಒಂದು ಆನೆಡ ಒಯ್ತದು ಮಾನಿಡ ಒಯ್ತದು ಲೆಪಡಾದ ಸರ್ತ ಉಂತಾರ ಅಪ್ಪುಜಿ ಬಕ್ಕ ಎಂಚಿನ ಗೋಡಾದ ದಾದ ಮಲ್ಪಡು ಗೊತ್ತುಂಡೆ ವೀರ ದಾದ ಮಲ್ಪುಡೈಕು ಒಂದು ಶಾಸ್ತ್ರೋಗ ಅನುಗುಣವಾದ ಶಿಲ್ಪಶಾಸ್ತ್ರೋಡು ಕೆತ್ತದು ನಾವು ಓಹೋ ಅಂದತ್ತೆ ಐಕ್ ಗೋಡಾದು ಒಂದೊಂದು ಕಡ್ಡಿ ಇವರೇ ಮಾತ್ರ ಪಂತಿ ಅವನೇನು ಮಂತ್ರ ಮಲ್ತದ್ದು ಬಿಡುತ್ತೆ ಸರ್ತಾನಿಗೆ ಎನ್ನ ಮಂಡಲ ಬಿತ್ತು ಬುರ್ದು ಎನ್ನ ಮಂಡಲ ಮಂಡೆ ಸರ್ಪತ್ತಾದ ಇತ್ಯನಕ್ಕೆ ಪಟ್ಟದ ಒಂದಿಲ್ಲ ಇಡೀ ಕರಿಕಲ್ಲದ ಉರುಡು ಏಪಮುಟ್ಟಲ ಅರಸುಲ್ನ ಪುದರ್ ಶಾಶ್ವತವಾದ ಒರಿಯರೆ ಬೋಡಾದು ಈ ಮೂರ್ತಿದ ಪ್ರತಿಷ್ಠಾಪನೆ ಆಂಡು ಮಸ್ತಕಾಭಿಷೇಕ ಅವೊಂದುಂಡು ಪುರ್ಲಾಂಡ ಏತದಿನ ನಡಪ್ಪು ಅವು ಅರಸುಲು ಬನಡು ವೀರ ಎಲ್ಲೆಲ್ಲ ಒಣಸುಂಡು ಪಾತೆರೆಗೆ ತಕ್ಕ ಮಲ್ತಿನಂಚಿದ ಕೆಲಸನ ತೂಲಗ ಭಾರಿ ಮಲ್ಲ ವಿದ್ವತ್ವದ ಕೆಲಸ ಮಲ್ತ ಮನಸ್ಸು ಜಿಂಜಿದ ಒತ್ತಡ ಒಂದು ಕಡ್ಡಿ ಓಲ್ಪಡ್ದು ಕಣೈತಿ ನೀರು ಇಲ್ಲಲ್ಲೇ ಬತ್ತಂಬೈತಿ ನಮ್ಮ ಈ ವೀರನಟ್ಟು ಊರಿಗೆ ಹೋದುಂಡಪ್ಪ ಆ ಕಡ್ಡಿನ ಬತ್ತ ಒಂದು ಕಡ್ಡಿ ನಿಂಚ ಇಂಚ ಆ ಶಕ್ತಿ ಆ ಕಡ್ಡಿನ ತೆಚ್ಚಿ ಆ ವಿದ್ವತ್ತುಡುಂಡು ಷಟ್ಶಾಸ್ತ್ರ ಅನ್ನುಂಡು ಐಟ್ ಒಂಜಿ ಶಿಲ್ಪಶಾಸ್ತ್ರ ಅಲ್ಲ ಅಂದ್ ಆ ಶಾಸ್ತ್ರ ಏರು ತೆರೀದಿರ ಅಕಲೆಗ ಮಂತ್ರಮುಖಿಯನ್ನ ಸರ್ತಾರ ನಮ್ಮದಾದ ಬಣ್ಣ ಅಂಕ ಶಿಲ್ಪನ ಗುರ್ತಜ್ಜತ್ತೆ ವೀರ ಅವು ನಮ್ಮ ಗುರುತ ಮಲ್ತೋನ್ಗ ಮಲ್ತಿನಂಚಿನ ಕೆಲಸ ಭಾರಿ ಖುಷಿ ಯಾನು ನನ್ನ ಬಿಗಾಡು ಅಂದಾಜು ಮಲ್ಪು
ಕೊರ್ರೆ ಜನಮಾನಿಲ್ ಪುರ ಉಳ್ಳಿರು ಅಗಲ ಕೊರ್ಪುನ ಬರೋ ಪೊರ್ತುಡು ಕೊರ್ಲಿ ವೀರ ಆ ವಿಷಯ ವೀರ ವೀರ ನಮ್ಮ ಅಂಚಿನ ಕೆಲಸ ಮಲ್ಪುಣ ಜನಕುಲ ನಮ್ಮ ಸುರುಕಾದೆ ಆಲೋಚನೆ ಮಲ್ತದ್ದು ದುಂಬೆ ಆಲೋಚನೆ ಮಲ್ತದ್ದು ಬಂಡಾರಡು ಪೂರ ತೆಪ್ಪದು ವಿಧ ಬಾರ್ದ ಬಂಡಾರಲೆ ನಾಂಡು ಪೂರ ಕೆಲಸ ಬಂಡಾರ್ಲಿ ಕೊಡ್ತೇರ ಕೊರತೆ ಕೆಲವರಿಗೂ ಕೊರ್ತೇರು ಕೊಡ್ತಾರೆ ಆಂಡ ನಮ್ಮ ಬಂಡಾರಡು ತಿಕ್ಕುಡು ಅಂದು ಸಾಕ್ಷಿ ಉಂಡು ಯಾನು ಎನ್ನಿದಿ ನಡೆದು ಹೆಚ್ಚು ಮಟ್ಟದ ಕೊರಪ ತೀರ್ಮಾನ ಮಾಡ ಅಂಚಣ್ಣ ಪೋಪನತ್ತು ನನ್ನ 4 ದಿನ ಮುಲ್ತಾ ವಿಜೃಂಭಣೆ ತೋಡು ನಮ್ಮ ಉಳಿತಿನ ಒಂಜಿ ಸನ್ಮಾನದ ಒಂಜಿ ಪುರಸ್ಕಾರ ಒಂಜಿ ಪನ್ಪುಣ ಗೌರವ ಪುರಸ್ಕಾರ ಒಂಜಿ ಸಲ್ಮಾನ ಕಾರ್ಯಕ್ರಮ ಮಲ್ಪೊಡುಲ್ಲ ಸಲ್ಮಾನ ಕಾರ್ಯಕ್ರಮ ಇನ್ನತ್ತಿ ಗಲ್ದಗಟ್ಟ ಬಾರ ಒಂಜಿ ಪುರಸ್ಕಾರ ಮಲ್ಪುಣು ಅರಸಲ್ನ ಎದುರೇ ಅನ್ಕೊಂಡು ನಾನು ಅವು ಜನ ಜಾಗ ಬೇಕು ಅರಸಲು ಕುಳ್ಳು ಅರಸು ಉಂಟು ಅಲ್ಪ ಎಲ್ಲ ಈ ಮೂಲಾಡು ಕುಲ್ಲಪ್ಪ ಸಾಲು ಓದಿಸಿ ಗೌರವ ಆ 7 ಜನಕ್ಕೆ ಪುರಸ್ಕಾರ ಮಲ್ದಿನ ಸಾಲು ಬತ್ತದಕ್ಕೆಲ್ಲ ವರ್ಷ ಒಂದು ಕೆಕ್ಕಿಲಿಗೆ 6 ಅರ್ಪಣೆ ಒಂದು ಪೀತ ಗುಚ್ಛವನ್ನು ನೀಡಿ ಸನ್ಮಾನ ಓ ಅಂಡ ಶುರು ಅಪ್ಪಡಿ ಐತೆ ಒಂದು ಸರಿ ಮಲ್ತೊಂದು ಮೈಸೂರು ಪೇಟ ಒಂದು 2 ಗೋಂಕು 2 ಕುಕ್ಕು ಗೋಂಕಿನ ಕಷಾಯ ಮಾಡ್ಲಿಕ್ಕೆ ಕುಕ್ಕಿನ ಉಪ್ಪಳ ಹಾಕ್ಲಿಕ್ಕೆ ಒಂಜಿ ಮಲ್ಲ ತುಳುವೆ ಬೆಳಕಾಯಿ ಅವು ತುಳುವೆ ಬೆಳಕಾಯಿ ಬಾರಿ ಹೆಂಚಿನ ಕಾಪು ನಂಗೆ ಗೊತ್ತು ಜಾಣ್ತೀನಿ ಪೂಜೆ ಶುರು ಮಲ್ಪ ಮಾರ ಫಲ ಪುಷ್ಪ నేను పతందు వచ్చావి ಅವೇನು ದೆತ್ತೊಂದು ದೀಲ ಈ ಬರಿಕೆ కొంచెం అభినందన వాసన కొంచెం అభినందన వాసన మల్ప ಅರಸುಲು ಮಲ್ಪ ನೆಡ್ತಾ ಇನ್ನ ವಿಷಯ ಬಾರಿ ಅಭಿನಂದನೆ ವಾಚನ ಬಾರಿ ಪುದರಿಕ್ತಿದೆ 4 ರಾತ್ರಿ 4 ಬಗೆಲ್ ಪಾತಿರ್ವಿ ಯಾಪ ಮುಟ್ಟಲ ಬಾತಿರು ಉಂತಾಣ ಉಂಟು ಐತೆ ಇದು ಉಂಟುಜೆ ಅಣ್ಣನ ಕುಲೆ ಅಕ್ಕನ ಕುಲೆ ಅವು ಮಲ್ಲಕ್ಕಳು ಪಂಪುಣ ಜೋಕುಳೆ ಬಾಳೆಲೆ ಶ್ರೀ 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 ಕಲ್ಕುಡನವರು ಭಾರೀ ಮಲ್ಲವನ್ನು ಮೂರ್ತಿಯನ್ನು ಕಟ್ಟಿ ಹಾಕಿದ್ದಾರೆ ಕೆತ್ತಿ ಹಾಕಿ ಏನು ಕಟ್ಟಿ ಕಿತ್ತಿದ್ದಾರೆ ಕಟ್ಟಿ ಹಾಕಿದ್ದಾರೆ ಕಟ್ಟಬಾರ್ದಿರ ಪೆತ್ತನ ಅದು ಕೈ ಕಲ್ಪನೆ ಮತ ಸಂಗ್ರಹ ಬರ್ಪು ಮಾವನ ಮಲ್ಲ ಕಲ್ಪನೆ ಕಲ್ಲುದ ಅವು ಮಲ್ಲ ಕಲ್ಪನೆ ಕೆತ್ತಿ ಹಾಕಿದ್ದಾರೆ ಕಟ್ಟಿ ಹಾಕಿದ್ದಾರೆ ಇಂತಹ ಒಂದು ಮಹಾನ್ ಪುರುಷನಿಗೆ ಪರಮಾತ್ಮ ಈತ ಬರ್ತೆ ಕೆಲ್ಲತ್ತೆ ಬೋದು ಬಿಟ್ರೆ ಈ ಒಂದು ಸನ್ಮಾನವನ್ನು ಗೌರವ ಪೂರ್ವಕವಾಗಿ ಸ್ವೀಕರಿಸಬೇಕೆಂದು ಮಾತೆರ್ನಲ್ಲ ಪರವಾಗಿ ನಾನು ವಿನಂತಿ ಮಾಡಿ ಕೋರಿಕೊಳ್ಳಲಾಗುವುದು ಕಾವಂದಿರೆ ಎಪ್ಪಡಾಯಾರು ಆಜಿ ವರ್ಷ ಕರಿಂಡು ಬರ್ತದೆ ಎನ್ನ ಅಪ್ಪೇನು ತಂಗಡಿನ ಕಲರ್ಲೇನು ತೂಡುಂದು ಮನಸ್ಸಾತಂದು ಎನ್ನ ಒಟ್ಟು ಬೈದಿನ ಶಿಲ್ಪಿನಟ್ಲು ಮಾತ ಕೂಡೊಂದೇರು ಬೋರಿಗಾಡಿ ತುಂಬಾ ಅದು ಕಡಪಡದಾರೆ ನಾಯಿನಾತು ಬೇಗ ಎನ್ನ ಊರಿಗೆ ಪಿದಾಡು ಜ್ಞಾನದಾದ ಆಲೋಚನೆ ಬಲ್ದೇನೆ ಅಮ್ಮ ಮುಳ್ಪೋದ ವಿಜೃಂಭಣೆ ಉತ್ಸವ ಒಂಜಿನ ಈತ ದಿನ ಉಂಟಿಯಾರು ಒಂಜಿನ 4 ದಿನ ಕೂಡ ಉಂಟಲೆ ಅವೇನು ತೂಲ ಅವೇನು ಒಂಜಿ ಆನಂದ ಪಡೆಲ ಎಂಕೆಲ ಸಮಾಧಾನ ಪುಡು ಆವು ಕಾವಂದರೆ ಆವತ್ತ ಈರ್ನ ಪಾತಿರುಗಿ ಎದುರು ಪಾತಿರುಜಿ 4 ದಿನ ಇಟ್ಟಿದ್ದು ನಾನು ಬೊಕ್ಕ ಪಿದಡೆ ಅವತ್ತು ಬೈಯಡು ಕುಡಿಸೋತಿನ ಎಂಕೆಲ ಅಂಚಿ ಬರ್ಪಾರ ಬೈಯಡು ಕತ್ತಲಾಯಿ ಬೊಕ್ಕ ನಮ್ಮ ಒಟ್ಟಿಗೂ ಕೊಳ್ಳುದು ಪಾತೆರ್ಗ ಎಂಕು ಪೊರ್ತುಗಂತಿ ಬೊಕ್ಕ ಒಂಚಿಲ ಹೋದ ಅಭ್ಯಾಸ ಇಜ್ಜಿ ಎಂಕು ಪೊರ್ತುಗಂತಿ ಬೊಕ್ಕಡಿ ಶುರು ಪಡಿ ಸಮಯ
ಎನ್ನ ಅಪ್ಪಾಜಿನ ಮುಂದಾಳುವತ್ತುಡು ಈ ಕಾರ್ಲದ ಊರುಡು ಗೋಮಟೇಶ್ವರನ ವಿಗ್ರಹ ಸ್ಥಾಪನೆ ಆಂಡು ಪೊರ್ಲುಡು ಈ ಸಂಭ್ರಮನು ಈ ಊರುಡಿತ್ತಿನಂಚಿನ ಪ್ರಜಾ ಪರಿವಾರದಕ್ಕೂ ಮಾತೆಲ್ಲ ಕಣ್ತುಂಬ ತೂಯೇರು ಸಂತೋಷ ಪಡೆಯೇರು ಅಂದಪ್ಪ ವಾ ಊರುಡ್ದು ಬತ್ತದ ಸೇರ್ದಿರು ಎಂಕಲಿ ಕಾರ್ಲದ ಬೂಡುಡು ಬತ್ತಿನಂಚಿನ ಬಿನ್ನೇರು ಮಾತ ಪೋಯೇರು ಕಾರ್ಯಕ್ರಮ ಮಾತ ಪೊರ್ಲಾಂಡು ಕಾರ್ಯಕ್ರಮ ಆಪಿನಂಚಿನ ಪೊರ್ತುಡು ಅಂದಪ್ಪ ಬಾರಿ ಪೊರ್ಲು ಇಂಚಿನ ಒಂಜಿ ಕಾರ್ಯಕ್ರಮ ಮಲ್ಪೊಡುಂದಾಂಡ ಸಾಮಾನ್ಯ ಜನಮಾನಿಗೆ ಸಾಧ್ಯ ಅಜ್ಜಿ ಅಂಚಿನ ಒಂಜಿ ಕೆಲಸನು ಎನ್ನ ಅಪ್ಪಾಜಿ ಮಲ್ದೇರಿ ಬನ್ನಗ ಅವ್ರನ್ನ ಮಗಲಾಯಿನಂಚಿನ ಎಂಕಿ ಏತೊಂಜಿ ಸಂತೋಷ ಒಂದುಂಡು ಆ ವಿಷಯದ ಬಗ್ಗೆ ಯಾನು ಯೋಚನೆ ಮಲ್ಪುನ ಅತ್ತ ಸ್ವಾಮಿ ಸುರುವೇ ಯಾನು ರಾಮಸಮುದ್ರಗೂ ಮೀಯರೆ ಬೋಪುನಂಚಿನ ಪೊರ್ತುಡು ಆ ವಿಗ್ರಹನ ಕೆತ್ತೊಂದಿತ್ತಿನಂಚಿನ ಆ ವ್ಯಕ್ತಿನ ಎನ್ನ ಕಣ್ಣಾರೆ ತೂತಿನಾಲು ತೂಯಿನಿಡ್ದು ಬೊಕ್ಕ ಅಪಗನೇ ಪಾತಿರೊಡೊಂದು ಆಲೋಚನೆ ಮಲ್ತೆ ಅಂಡ ಪಾತಿರ ಸಂದರ್ಭ ಅವು ಸರಿಯತ್ತು ಬಂಡದು ಅರಮನೆಗೆ ಪೋಯಿಡ್ದಿಯೇ ಅರಮನೆಗೆ ಪೋಯಿನಿಡ್ದು ಬೊಕ್ಕ ಬಾರಿ ಯೋಚನೆ ಮಲ್ತೆ ಇನ್ನೆತ್ತುಂಡೆಲ್ಲ ಆಡ ಪಾತಿರುಡು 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 ಪಂಡದು ಯಾನಾದು ಪೋಪಿನ ಸರಿಯತ್ತು ಈ ಬೂಡುದ ರಾಜಕುಮಾರಿ ಯಾನ ನೇರವಾದ ಆಡಬಹುದು ಪಾತಿರಿಂದ ಅಂಡ ತಪ್ಪು ಅವರ ಸಾಧ್ಯತೆ ಉಂಡು ಐಕ್ ಬೋಡಾದು ಎನ್ನ ಸಖಿನಿ ಯಾನ ಕಡಪುಡ್ದು ಕೊರಿಯೇ ಎನ್ನ ಮನಸ್ಸದ ಭಾವನೆಯನ್ನು ಪಂಡದು ಸಖಿನ ಕಡಪುಡ್ದು ಕೊರಿಯನ್ ದಾಂಡ ಸರಿಯಾಗಿ ಅಂಚಿನ ಉತ್ತರ ಆಯ್ದಂಕಿ ತಿಕ್ಕಿಜಿ ಅಂಚನ್ ದಾಂಡ ಈ ಪದ್ಮದಿನ ಒಂಜಿ ಲೆಕ್ಕಾಚಾರ ಎಂಚಿನ ಉಂಡು ಗೊತ್ತುಂಡೆ ಎಲ್ಲಿ ನಿಂಚಿನ ಎನ್ನ ಅಪ್ಪಾಜಿನ ಮೋಕೆಡೆ ತಾಂಕಿನ ಕಾರಣ ಎಂಚಿನ ಒಂಜಿ ವಸ್ತು ಬೋಡ ಅವೇನು ಯಾನ ಗೆತದೇ ಸುದ್ದ ಇಂಚಿ ಬೋನಗ ಅವೇನು ತುಯ್ಯನ್ ದಾಂಡ ಅವು ಎಂಕು ಬೋಡೊಂದು ದಾಂಡ ಅವು ಬೋಡೆ ಒಂದು ಪದ್ಮಜನ ಅಂಚನ್ ದಾಂಡ ಎನ್ನ ಸಾಕಿನಿ ಯಾನ ಕಡಪುಡ್ದು ಕೊನ್ನಂಚಿನ ಪೊರ್ತುಡು ಸರಿಯಾಯಿನಂಚಿನ ಉತ್ತರ ಆ ಎಡ್ದು ತಿಕ್ಕಿಜಿ ಓಹೋ ಏಪಲ ಉಂಡದೆ ಪೊಣ್ಣುಲು ಹೆಚ್ಚಿ ಕೋಪ ಮಲ್ಪರೆ ಬಲ್ಲಿ ಕೆಲವೊಂದು ಸರ್ತಿಡೆ ತಾಳ್ಮೇಡು ಪಾತಿರೋಡ್ಗೆ ಎಂಚಿನ ಆವಡು ಎಂಕ್ ಪಾತಿರೋಡತ್ತ ನಾಯ ತಡ ಮಲ್ಪುನು ಯಾನಾದಿ ಪೋಪೆ ದುಃಖ ನಮಸ್ಕಾರ ಅಮ್ಮ. ಓ ಬಂದಿರೆ ಬಂದಿದ್ದಿ ಕಮ್ಮಾದಿ ಕುಳಿನಿಗೆ ಬನ್ನಿ ಅಮ್ಮ
ಮಗಲು ಎಂಕಲ್ನ ಅಪ್ಪೆ ಆರ್ ಈರ್ನ ಅಪ್ಪೆ ಎಂಕ್ಲಿಗೆ ಮಲ್ಲನ್ನ ಅಂಡ ಈರು ಎಲ್ಲಿ ಅಂದೇನು ಆರು ಮಲ್ಲರಸುಲು ಅಂಡ ಈರು ಎಂಕ್ಲಿಗೆ ಎಲ್ಲಿಯ ರಾಣಿ ಲೆಕ್ಕ ಅಮ್ಮ ಓ ಚಿಕ್ಕಮ್ಮಾಜಿ ಅತ್ತೆ ಅಮ್ಮ ಅಮ್ಮ ಅಂತ ಬಂದಿಲ್ಲ ಎಂಚ ಹತ್ತು ಏತು ಪನೆಂಡಲ ನಿಕ್ಲು ನೂಲು ಪಾಡ್ನ ಮಿತ್ತ ಜೈನೀರ್ ನಕ್ಲು ಅಂದೆ ಎಂಕ್ಲು ಎಲ್ಲಿಯ ಗಾತಿ ದಕ್ಕಲು ಶಿಲ್ಪಿ ನಕ್ಲು ಸೇರೊಂದು ಬತ್ತದು ಬೇಲೆ ಮಲ್ದ ನಕ್ಲು ಮುಲು ಅಂದಪ್ಪ ನಿಕ್ಲು ಬೇಲೆ ಕೊರಿಯರ್ ನಾಂಡ ಎಂಕಲ್ ನಚ್ಚಿನ ಪಾಪ ದಕ್ಕಲು ರಡ್ಡು ಬರ್ತು ಬಂಜರ ಉನಿಯರ ಸಾಧ್ಯ ಉಂಡು ಅಂಚಿನ ಅಲ್ಪ ಇಡೀ ಕಾರ್ಲದ ಊರಿನಿ ಆಳು ನಂಚಿನ ಭೈರವರ ಸುಳ್ಳ ತಂಗಡೀರಿ ಎಂಕ್ಲಿಗೆ ಅಪ್ಪೆಲೆ ಕನಿ ಓ ಮರ್ಯಾದೆ ಕೊಡ್ದು ಬಾತಿರ್ನ ಕ್ರಮ ಆ ಗೌರವ ಮರ್ಯಾದಿನ ಆ ರೇಖೆನ ಎಂಕ್ಲು ಕಡಪರೆ ಬಲ್ಯತೆ ಖಂಡಿತ ಬಲ್ಲಿ ಆ ಬೇಲಿದ ಉಲೈ ಉಂತುದು ಯಾರು ಪಾತಿರೊಂದಿತ್ತೆ ಮತ್ತನ ಇರಲು ಉಂತಾದ ಪಾತಿರನ ಕ್ರಮ ಎಡ್ಡೆತ್ತು ಪಂಡದು ಎಂಕ್ಲು ಕಡಪ ನಂತರ ಈ ಗುಡ್ತಿಲ್ದಲ್ಪ ಇತನ ಒಂಜಿ ಕಲ್ಲ ಕಲಂಬಿದ ಬಿತ್ತೆ ಇರೇನು ಕುಲ್ಲಾದು ಕೆನಮಿಲ್ಲೆ ಅಮ್ಮ ದಾಯಿಗೆ ಬತ್ತಾರೆ ಒಂಜಿ ಈರು ಪಂಡದು ಕಡಪಡದಾರಂಡ ಯಾನೇ ಅಡೆಗೆ ಬೈದು ಏನ ದಾಯಿ ಬೋಡಾದ ಬತ್ತಾರೆ ಏನಡ ಆಯ್ನ ಕಜ್ಜದಾದ ಸಂಪರೇ ಹೀರ ಕಲ್ ಕೂಡ ಅಮ್ಮ ಅರುಗನೆ ಎಲ್ಲವ ಅರಿಯಜ ಸಗಿಯಳು ಅರುಗಿದ ಮನದಿ ಎನ್ನ ಮನದಿಂಗಿತವ ಅರಿಯಜ ಜಗರವ ಎಬ್ಬಯ ಮನದಿ ಕರುಣದೊಳೆಮ್ಮಯ ಹರಣವನ್ನು ಕರುಣದೊಳೆಮ್ಮಯ ಹರಣವನ್ನು ಎನ್ನಯ ಹರಣವನ್ನು ಎನ್ನಯ ಹರಣವನ್ನು ಸ್ವಾಗತ ಮಲ್ತೀರಿ ಮಾತ್ರ ಅತ್ತು ಕೈತಲಲ್ಲಿ ಎತ್ತದು ಎತ್ತರದ ಪೀಠನು ಕೊಡ್ದು ಹುಲ್ಲಯ್ಯ ಕಾರಣ ಉಂಡು ಇರೇನು ತೂನಗ ಏನ ತೂನಗ ಸಾಕ್ಷಾತ್ ಆ ಎಂಕಲ್ನ ಅಪ್ಪೆ ಶ್ರೀದೇವಿನ ತೂಯಿಲೆ ಕಾಂಡು ಈರ್ನ ಕರೆ ಕೂಜಲು ತೂನಗ ಆ ಬರ್ಚಿದು ಒತ್ತಿದು ಕಟದನ ಪಿಚ್ಚೆನು ತೂನಗ ತುಳುನಾಡು ಆರಾಧನೆ ಮಲ್ಪನ ನಾಗದೇವಿರ್ನ ನೆನಪತ್ತಂಡು ಈರ್ನ ಪೊರ್ಲುದ ಮೋನೆನು ತೂನಗ ಎಂಕಲ್ನ ಅಪ್ಪೆ ದುರ್ಗಾ ಪರಮೇಶ್ವರ ನೆನಪತ್ತಂಡು ಪಾರ್ವತಿನ ಕಣ್ಣು ನಂಚಿನ ಈರ್ನ ಕಣ್ಣುಳು ವಿಷ್ಣು ನಂಚಿನ ಹಣೆ ಅಪ್ಪೆ ಲಕ್ಷ್ಮಿ ನಂಚಿನ ಮೂಕು ಆ ಸರಸ್ವತಿ ದೇವಿನ ಕೆನ್ನೆ ಆ ಈರು ತೆಲಿಪು ನಂಚಿನ ಬರ್ಪುಡು ಅಪ್ಪೆ ಸರಸ್ವತಿ ದೇವಿನ ಕೆಕ್ಕಿಲಿಕ್ನ ಪೂತ ಮಾಲೆದ ಎಸಲ್ರ ಒಂಜಂಜಿ ಎಸಲು ತೀರ್ತು ಪೂರ್ಣ ಪನ್ಪುನಾತಲ ಪೊರ್ಲು ಆ ಈರ್ನ ಬಿಮ್ಮನ್ನು ತೂನಗ ಶ್ರೀಮನ್ ನಾರಾಯಣ ದೇವರು ತೆಲ್ತೆರ ಪನ್ಪುನ ಆ ಪೊರ್ಲು ಈರ್ನ ಇಡೀ ಮೇಯ್ಕಟ್ಟನ್ನು ತೂನಗ ಆ ಅಪ್ಪೆ
ರತಿದೇವಿನ ತುಯಿನಂಚಿನ ಸಂಪು ಓಹೋ ಅಮ್ಮ ಭೂಮಿ ಅಪ್ಪೆ ಮಿತ್ತಪ್ಪೆ ಆಯ್ತ ಒಟ್ಟಿಗೂ ನಿಕ್ಲ ಏಕ್ಲಿಗೆ ಅಪ್ಪೆ ಸಮಾನ ಅಂಚಾದು ತೂದು ಸಂತೋಷ ಅಂಡ್ ದಾಯಿಗೆ ಬತ್ತರ್ ನೀನು ಪನ್ಪರ ವೀರಕಲ್ ಕೂಡ ಅಂತರ್ಯದ ಭಾವನನ್ನು ಪ್ರಕಟ ಮಲ್ಪರೆಗು ಪಾತೆರ ಒಂಜಿ ಮಾಧ್ಯಮ ಮಾತ್ರ ಪಾತೆರ್ನಾಯನ ಭಾಷೆ ಅವ್ವಾಯನ ಸಂಸ್ಕಾರನು ತೋಜಾದು ಕೊರ್ಪುಡು ಮಾತು ಗುಣವ ತಿಳಿಸಿತು ಕುಲವ ನಾಲುಗೆ ಹರುಯಿತು ಪಂಡಿಲಕ್ಕ ನಾಲಗೆ ಅರುಹಿತು ನಿನ್ನ ಪಾತೆರದವರ ನಿನ್ನ ಯೋಗ್ಯತೆ ಎಂಚಿನ ಸಂಸ್ಕಾರ ಎಂಚಿನ ಆಚಾರ ವಿಚಾರ ನಡೆ ನುಡಿ ವ್ಯವಹಾರ ಒಂದು ಮಾತ ಎಂಚಿನಂದ ಎಂಕ್ ಸರಿಯಾದ ತೆರಿಯೊಂಡ್ರೆ ಅರ್ಥ ಆಂಡು ತುಳುನಾಡು ಪುಟ್ಟಿನಂಚಿನ ಪ್ರತಿವರಿಯನಲ್ಲ ಸಂಸ್ಕಾರ ಇಂಚೆನೆ ಉಪ್ಪುಂಡಮ್ಮ ಅತ್ತ ಅಂಚಂದು ನಾನಾ ರೀತಿಯ ನಾನಾ ವಿಧಾನಡು ಎನ್ನ ಈ ರೂಪಲಾವಣ್ಯದ ಬಗ್ಗೆ ಈ ವರ್ಣನೆ ಮಲ್ತ ಸಂತೋಷ ಆಡು ಕೊಂಜಿ ಪೊರ್ಲುದ ಪೊಣ್ಣನು ಬೊಕ್ಕೊರಿ ವರ್ಣನೆ ಮಲ್ಪೆ ನಂಡ ಆಲ ಐಕ್ ತಕ್ಕನೆ ಉಪ್ಪೊಡುಗೆ ಈ ಪನ್ನೆಟ್ಟದಾಲ ತಪ್ಪೆಜ್ಜಿ ಅಂಚಂದೆ ಖಂಡಿತವಾದ್ಲಂದಪ್ಪ ಅಂಚಂದೆ ವೀರಕಲ್ ಕೂಡ ನಿಂದೊಂಜಿ ಪಾತೆರ ಈ ಲೋಕಡು ಈ ಪದ್ಮಜ ಇದ ಮುಟ್ಟವ ಆಣನ ಮೋನೆಲ್ಲ ತೂತಿನಲ್ಲ ಅತ್ತು ನಿಕ್ಕಲು ಏಪಲ ಪರ್ದೆದ ಪಿರೌಡೆ ಉಪ್ಪುನತಿ ಅತ್ತ ನಕಲಿ ಎದುರು ಬರ್ತಾರೆ ಸಭೆಗೆ ಬತ್ತಂಡಲ ಎಂಕ್ಲಿಗೆ ಜೈನೇರಾನ ನಿಕ್ಕಲು ಮಿತ್ತ ಅಟ್ಟೊಡುಗುದು ಅಂತ ತಿರ್ತಕ್ಲಿನ ಎಂಕ್ಲಿನ ತೂಪುನು ಅತ್ತ ಸಭೆಗೆ ಬತ್ತಂಡಲ ಎಂಕಿಲ್ಲ ಮಾತಾ ಬೊಣ್ಣುಲಿಗೆ ಉಂತುನಂಚಿನ ವ್ಯವಸ್ಥೆ ಬಾರಿ ಎತ್ತರದ ಜಾಗ ಆ ಎತ್ತರದ ಜಾಗ ನಿಂತದ ಎಂಕುಲು ತಿರ್ತಕ್ಲಿ ಮಾತ ತೂಪುನಂಚಿನ ಒಂದು ಕ್ರಮ ಅಯ್ಯ ಇದ ಮುಟ್ಟ ಒಂಜಿ ಆಣನ ಮೋನೆನ್ ತೂತಿನಲ್ಲಿ ಯಾನತ್ತು ಅಂಚಿನಲ್ಪ ಯಾರು ಯೋಚನೆ ಮಲ್ಪುನು ಆಳುನೆಟ್ಲಾಗಿತ್ತು ಪೊರ್ಲದ ಜನಕ್ಕಲು ಉಲ್ಲೇರಾ ಪೊರ್ಲು ಬಂಡವರಿ ಮನ್ಮತೆ ಅತ್ತ ಅಂದ್ ಎಂಕಲ್ನ ರತಿದೇವಿನ ದೇವಿ ಕಂಡನಿ ಬಾರಿ ಪೊರ್ಲುಗೆ ಮತ್ತ ಯಾನು ಯೋಚನೆ ಮಲ್ಪುನು ಆ ಮನ್ಮತನ ಕನತದುಂಡತ ಕಲ್ಕುಡ ಕಾರೋಂಡು ದಿನ ಆ ಕಿಣಿಬಿನಲ್ಲಿ ಕಟ್ಟಂಡಲ್ಲ ಯಾವಂದು ಅಂದಿಯ ದೇವೇರೇನಕಂತ ಕಾರು ಕಟ್ಟು ಆತಲ ಈ ಪೊರ್ಲು ಯಾನು ಏನನೇ ಮುಟ್ಟು ತೂಪುನ ಅಂದ ಅಂದು ಇಚ್ಚಿಗಲ ಮಾತ್ರ ಅತ್ತು ಅರಲ್ದಿನಂಚಿನ ತಾವರೆ ಪೂಕು ಮರಿದುಂಬಿಲು ವಾನಮನೆ ಮುತ್ತು ಕೊರ್ಪುಡ ಅಂಚ ತೋಜೊಂದುಂಡು ಈ ನಿನ್ನ ಈ ಗುಂಗುರು ಗುಂಗುರು ಕೂಜಲು ಕಲ್ಕುಡ ಒಂದು ಎಂಕು ಗೊತ್ತೇಜಿನ ಅಪ್ಪೆ ಅಂತಿಗೆ ಕೇಪಲ ಕಲ್ಕುಡ ಒಂದು ನಿನ್ನ ಹಣೆನ ಅಂದಪ್ಪ ಎಂಕ ಹಣ್ಣೆಂದೆ ಬಂತ್ರ ನೆನಪು ಅಪ್ಪೆ ಎಂಕೆ ಹತ್ತು ಬಂಗಾರದ ಮನೆ ಚೆನ್ನದ ಮನೆನೆ ಹಾ ಬಂಗಾರದ ಮನೆ ಇಜ್ಜ ಬಾವು ಏನ್ ತೂತು ಜಮ್ಮ ಬಂಗಾರಿ ತೂತು ಒಂದು ಉಪ್ಪ ಅಂದು ಒಂದು ಉಪ್ಪು ಹತ್ತು ಕಾಮನ ಬಿಲ್ಲು ಬರ್ಸವನ್ನಗ ಬರ್ಪುಣ ಏಳು ನಮನೆ ದವ್ವೋಡತೆ ಮೂಗು ಸಂಪಿಗೆದ ಹೆಸಳು ಸಂಪೈದೆಸಲ್ಲ ಅತೆ ಕೊಡಿ ಕೊಡಿ ಮೀಸೆ ಐತೆ ಬರ್ರೆ ಶುರುವಾಯಿ ಕೆಂಪಾಯಿನ ತುಟಿ ಕಲ್ಕುಡ ಓ ಅಂಚು ತಿರುಗಿದೆ ಒಡೆ ಅಂಚು ಬಂಡ ಪೂರ ಅಂಚತ್ತು ಒಂತ ಇಂಚು ತುಲ ಇಂಚ ಪಳಪಳ ಪಳಪಳ ಕನ್ನಡಿಲಕ್ಕೆ ಮೆನ್ಕೊಂದುಂಡು ಅಬ್ಬಬ್ಬಾ ನಿನ್ನ ರಡ್ಡು ಕೆನ್ನೇಲು ಅಮ್ಮ ದುಂಬುಗು ಬೇಲೆ ಮಲ್ತು ಮಲ್ತು ಕಪ್ಪು ಕಟ್ಟದು ಮೋನೆ ಐಕೊಂತ ಈರು ಬತ್ತರೆ ಆ ಪಾರ್ನ ಮಣಿದ ಕೊರ್ಲುದ ಬಂಗಾರು ಎನ್ನ ಮೋನೆಡು ಮೆನ್ಕಲೆ ಕಾಪುನ ಬೊಕ್ಕದಾಲ ಕಲ್ಕುಡ ಅಟ್ಟಗಟ್ಟವಾಯಿನ ಶರೀರ ವಿಶಾಲವಾಯಿನ ತಿಗಲೆ ಹಬ್ಬಬ್ಬಾ ಯಾನು ಯೋಚನೆ ಮಲ್ಪುನು ದಾದ ಗೊತ್ತುಂಡ ಕಲ್ಕುಡ ಒಂಜಿ ಸಕ್ಕರೆದ ಪಾಕೊಡು ಮನುಷ್ಯ ವಿಗ್ರಹನ ನಿರ್ಮಾಣ ಮಲ್ತುಂದಾಂಡ ಆಯ್ತ ಪ್ರತಿ ಒಂಜಿ ಅಂಗಾಂಗ ತೀಪೆ ಅದುಪ್ಪುಂಡಿಗೆ ಅಂತ ಯಾನು ಯೋಚನೆ ಮಲ್ಪುನು ನಿನ್ನಲ ಪ್ರತಿ ಒಂಜಿ ಅಂಗಾಂಗ ತೀಪೆ ಅದುಪ್ಪ ಗಾನ್ನಂದು ದೀಪೆ ಅಂತ ನಮ್ಮನ್ನು ಜೈನಲ್ಲಿ ಪಿಜಿಲ್ ಬತ್ತಬೋತೆ ನಾನು ಕಲ್ಕುಡ ನೇರವಾದ ವಿಷಯಕ್ಕೆ ಬರ್ಪೆ ಒಂದೇ ಬೊಟ್ಟುಡು ದುಂಬು ಎನ್ನ ಸಕಿನಿಯಾನು ಕಡಪುಡ್ದು ಕೊಡ್ತೆ ಎನ್ನ ಮನಸ್ಸು ರೀತಿನ ಪ್ರತಿ ಒಂಜಿ ಭಾವನೆ ನಾಲೆಗೆ ಪಂಡಿತ ಕಡಪುಡ್ದು ಕೊಡ್ತೆ ಈ ಪೋದು ವೀರ ಕಲ್ಕುಲದ ಇಂಚಿನನೇ ವಿಷಯನು ಇಂಚೆನೇ ಪನೋಡು ಐಕ್ ಸರಿಯಾಯಿನಂಚಿನ ಉತ್ತರ ಎಂಕ್ ಬರೋಡು ಆಂಡ ಐಕ್ ಸರಿಯಾಯಿನ ಉತ್ತರ ಎಂಕ್ ಬೈಜ್ಜಿ ದಾದವನ್ಪ ಹೀರೆ ಕಡಪುಡ್ದು ಯಾನೇ ಕಡಪುಡ್ಲಿ ನಾನು ಓಲಾ ಕಲ್ಜಿಗದಾಲು ಬತ್ತಿ ಪೊಡುದು ಎನ್ನ ಪಂತೆ ಕಲ್ಜಿಗದ ರತ್ತು ಎನ್ನ ಸಕಿಯಾಲು ಅಮ್ಮ ಓ ಏತು ಸರಿ ಅಮ್ಮನಿ ಎನ್ನುಡಿ ಮಾತುಗಳಾಡಿ ಸುಮ್ಮನ ಬಗುದೆ ಲೋಕದಲ್ಲಿ ಯಾನೇ ಕಡಪುಡ್ದು ಕೊಡ್ತೀನಿ Yeah.
ಅಜ್ಜವನ್ಪುರಾರು ಇರ್ ನಮ್ಮೇರು ಈ ಊರದ ಪ್ರತಿ ಸೂರ್ಯಾದಿತ್ಯಕಲು ಜನಕ್ಕಲು ತತ್ನಲ್ಪ ಬುದ್ಧಿ ಪಂಡಿತು ಅಕಲದು ಎಡ್ಡೆ ಸಾರಿ ತೊಜಪವನ ಮಲ್ಲ ಮನೆತನದಕಲು ನಿಕ್ಕಲು ಅಕ್ಷರಾಭ್ಯಾಸ ಪಂಡ ಇಂಚಿನಕಲು ತೆರಿದು ನಕಲಿಕ್ಕಲು ವೇದ ಪುರಾಣ ಆಸ್ಪಿತೆ ಉನೇನು ತೆರಿದು ಬೊಕ್ಕರಿಯಾಗ ಮಾರ್ಗದರ್ಶನ ಮಲ್ಪನಕಲ್ ನೀರು ನೀತಿವಂತಿರು ಪುಣ್ಯವಂತಿರು ಜ್ಞಾನವಂತಿರು ಧನವಂತಿರು ಸ್ಥಿತಿವಂತಿರು ಮತಿವಂತಿರು ಕುಲವಂತಿರು ಅಂಚಿನ ಮಲ್ಲ ಮನೆತನೋಡು ಪುಟ್ಟಿನಂಚಿನ ಇರು ಸಹಜವಾದಲ ಕೆಲವು ಗಳಿಗೆಡೀರ್ನ ಮನಸ್ಸು ಹಂಚಿನ ಆಶೆ ಪುಟ್ರು ಅಂಡಲ ಅವಿನೇರು ಒತ್ತುದಿ ಓಡಾಯನಿರ ಧರ್ಮ ದಾಯೆ ಪನ್ನಂಡ ಈರೊಂದು ಎಡ್ಡೆ ಕುಲೊಟ್ಟು ಪುಟ್ಟಿನಾರು ಈರ್ನ ಕುಲಕ್ಕೊಂದು ಎಡ್ಡೆ ಮರ್ಯಾದೆ ಪನ್ಪನ ಉಂಡು ಇರಗೊಚ್ಚಿ ಗೌರವ ಪನ್ಪನ ಉಂಡು ಈರ್ನ ಅಪ್ಪಾಜಿಗೆ ಮಲ್ಲ ಗೌರವ ಉಂಡು ಒಂಜಿ ವೇಳೆಡು ಈರು ಆನ ಮುನೆದ ಬಯಕೆನು ಎನ್ನಂಚಿನ ಸಾಮಾನ್ಯ ಒಂಜಿ ಶಿಲ್ಪಿಡ ಎನ್ನ ಮನಸ್ಸು ಇಂಚಿನ ಬಯಕೆ ಉಂಡು ನೀನನ್ನು ಮದ್ಮೆ ಅವಡೊಂದು ಮನಸ್ಸುಂಡು ಅಂಚ ಮಾತ ಎನ್ನುವರನ್ನ ಅಂಡ ಅದು ಬೇತ ನಮ್ಮನಡು ಎನ್ನುವರನ್ನ ಅಂಡ ಅವು ಲೋಕದ ಎದುರುಡು ಏತು ಸರಿಯಾವಮ್ಮ ಒಲ್ತಿರ್ದು ಒಡಿ ಜೋಡಿ ಅವರ ಸಾಧ್ಯ ಅಂಚಾದು ಪನ್ಪೆ ಯಾನು ತೀರ್ಥ ಜಾತ್ತಾಯಿ ಇರು ಮಿತ್ತ ಜಾತ್ತಾರೆ ಯಾನಕ್ಕೆ ಎನ್ನ ಪ್ರಶ್ನೆಗೆ ಸರಿಯಾಗಿ ಅಂಚಿನ ಉತ್ತರ ಕೊಡ್ತೇಜ ಅಂದು ನೇರವಾದ ಯಾನೇ ಬರಡುನ್ನಾಂಡು ಎನ್ನ ಮನಸ್ಸದ ಭಾವನೆ ಎಂಚಿನ ಕೇನುವನ ದಾದವು ವೀರ ಕಲ್ಕುಡ ಪ್ರೀತಿಯ ವಿಜಯಗೆ ಸೂತಗತಿ ಕುದೇ ಜಗದಲ್ಲಿ ಪ್ರೀತಿಯ ವಿಜಯಗೆ ಜಾತಿ ತಮ್ಮದ ಸೂತಗತಿ ಕುದೇ ನೇರವಾದ ಎನ್ನ ಮನಸ್ಸದ ಭಾವನೆ ಯಾನಾದರಿಗೂ ಬದ್ದು ಬಂತೋಡು ಅವೇನು ಬುಡ್ದು ಎನ್ನ ಸಕಿರಿಯ ನಿನ್ನಡೆ ಕಳಬುಡ್ದು ಕೊರಿಯೆ ಅವು ಇಂಚಾಂಡು ದಾಯ ಗೊತ್ತುಂಡ ಮಗ ಆಳು ಹೋದರೆ ಹಾಳು ಮಗ ಹೋದರೆ ಮಧ್ಯಮ ತಾನು ಹೋದರೆ ಉತ್ತಮ ಅಂದು ಈರಂಚನ ತೆರಿನಕ್ಲು ಬಂತೀರಿ ಅಂಚತ್ತು ಅವು ಈ ಎನ್ನಿನವು ತಪ್ಪತ್ತು ಸರಿ ಅಂದ್ರೆ ಯಾನೆಂಚ ಕಡಪುಡ್ಡಿ ಒಂಜಿ ವೇಳೆ ನೇರವಾದ ಯಾನೇ ಬತ್ತನಿಂದ ಪಾತೆರ್ ದೊಲಿ ಈರೇ ಸರ್ತವತ್ತು ಪಾತೆರ್ ದೊಡ್ಡ ದಾಯ ಪಾತೆರ್ಜಿ ನಿನ್ನ ಮನಸ್ಸು ಎಂಚಿನ ಉಂಡು ಅವೇನು ಎನ್ನ ಸಕಿನ ಮುಖಾಂತರವಾದಿ ಅಂತ ತೆರಿಯಂದ ಬೊಕ್ಕ ದುಂಬುಬೋದು ಎಂಗೆ ಸರಿ ಪಾತ್ರ ರಾಪುಂಡತ್ತ ಅಂಡ ಎನ್ನ ಸಕಿಗೆ ಓಡ್ತಿನಂಚಿನ ಸರಿಯಾಗಿನ ಉತ್ತರನೇ ಕೊಡ್ತೀಜ ಆವಡಿ ಯಾನು ಎಡ್ಡಿಯಿಂದ ದಾಯ ಬನ್ನಿ ದಾಯಗ ಪೆದ್ದಿಯಿಂದ ಭಂಡಾರ ಕಾರಣ ಉಂಡು ನಿಜವಾದ ಇಂಚಿನ ಗುಣ ಒಪ್ಪುಂಡು ನಿಜವಾದ ಮಸ್ತಿ ಎಡ್ಡೆಪ್ಪೇರಿ ಯಾನ ಅಂಚಿನವಾದ ಧನವಂತೆ ಸಿರಿವಂತೆ ದಾನವಂತೆ ಆತ ಗುಂಪು ಒಬ್ಬನ್ ಬರ್ಚಿ ಅವು ಮಾತೆಂಗ್ ಗೊತ್ತುಂಡು ಪೂರ ಕಲ್ತದ ಕಳೆದು ಪರ್ತವ ಇದ್ನಲ್ಲಿ ಯಾನು
ಆ ವಿಷಯತ್ತು ನಿಜವಾದ ಕೆಲವೊಂದು ವಿಚಾರಗೂ ಅವಡು ವಿಷಯಗೂ ಅವಡು ನೇರವಾದ ನಮನೇ ಪೋದು ಪಾತಿರಂಡ ಕೊಂಚ ಅರ್ಥ ಬೇತಕ್ಕೆಲ್ಲ ಬಾಯಿಡಕ್ಕೆ ಪೋನತ್ತು ಅಂದಯ್ಯ ಈ ಲೋಕೊಡಿತಿನ ಪ್ರತಿ ಒಂಜಿ ಪೊಣ್ಣುಲು ತನ್ನ ಜೀವನದ ಬಾಳ ಭವಿಷ್ಯದ ಬಗ್ಗೆ ಭಾರಿ ಯೋಚನೆ ಮಲ್ಪುವೆರು ತಾನು ಮದ್ಮೆ ಅವರುಂದಂಡ ಮದ್ಮೆ ಆಪಿನಂಚಿನ ವ್ಯಕ್ತಿ ಇಂಚನೇ ಉಪ್ಪೊಡು ವಿದ್ಯಾವಂತೆ ಬುದ್ಧಿವಂತೆ ಗುಣವಂತೆ ಐಶ್ವರ್ಯವಂತೆ ಏತ್ ಮಾತ ಆಶ ಗೋಪುರಲೇನು ಅಕ್ಕಲ್ ನಕ್ಕಲ ಹೃದಯ ಗೋಪುರ ಅಕ್ಕಲ್ ಕಟ್ಟದುಪ್ಪಿರತ್ತ ಪಂಚಲಕಾರ ಯುಕ್ತ ನಾರಿ ಕುಲಧರ್ಮ ಪತ್ನಿ ಇಂಚ ಪಂತಿರ್ತೀರಿ ಅಂದಪ್ಪ ತೆರಿದ್ ನಕ್ಕಲೊಂಜಿ ಪಾತ್ರ ಬಂತೇರಿ ಪೊಳ್ಳ ಜೀವನ ಬಂಡ ತಡ್ಡ್ಯಾಡಿ ದೀನಂಚಿನ ತುಡರು ಅಂದ ಅಂದ ಅಪ್ಪೆ ಅಪ್ಪೆ ಪನೊಂತೀರಂಚ ತಡ್ಡ್ಯಾಡಿ ದೀನಂಚಿನ ತುಡರು ತಾನು ಪುಡಿನ ಇಲ್ಲನ್ನ ಬೆಳಗ ಉಂಡು ಪೋದು ಸೇರ್ನೆ ಇಲ್ಲನ್ನ ಬೆಳಗ ಉಂಡು ಅಂಚನ್ ದಂಡ ರಡ್ಡ ಇಲ್ಲನ್ನ ಬೆಳಗ ಉಂಚಿನ ಶಕ್ತಿ ಎರೆಗಿಂದ ಕೇನ ದಂಡ ಅವ್ರ್ತಿ ಪೊಣ್ಣಾಗು ಖಂಡಿತವಾದ ಅತ್ತ ಕಲ್ಕುಡ ಇದ ಮೊಟ್ಟೆನ್ನ ಜೀವ ಮಾಡೋಡು ಯಾನು ವಾ ಆಳುನಲ್ಲ ಮೋನೆನ್ ತೂತಿನಲ್ಲ ಅತ್ತು ಎಂಕಿ ಎಂಚಿನ ಓಡು ಅವಿ ನಾನು ಗೆತೊಂದೇ ಸುದ್ದ ಅಂಚ ಏಪ ನಿನ್ನನ್ನು ತುಯ್ಯನ ನಿನ್ನನ್ನು ತುಯ್ಯಿಡಿದು ಬೊಕ್ಕ ದಾದನೋ ದಾನ್ನ ಮನಸ್ಸುಡು ಇಜ್ಜಂದಿನಂಚಿನ ಆಸೆಲು ಆಕಾಂಕ್ಷೆಲು ಮೂಡರೆ ಸುರುವಾಂಡು ಓಡಿದಿನ ಅಂತಸ್ತು ಐಶ್ವರ್ಯ ಮಾತಲ್ಲ ಎಂಕ್ ಇತ್ತಿನ ನಾಂಡಲ ನಿನ್ನನ್ನು ತೂಯಿ ಬೊಕ್ಕ ಈ ಎಂಕು ಬೋಡು ಮದ್ಮ್ಯಾಣ ಈ ಪದ್ಮಜ ನಿನನೆ ನಿನ್ನೊಟ್ಟಿಗೆ ಸಂಸಾರ ಮಲ್ಪೋಡು ಮಲ್ಪಿನಚ್ಚಿನ ತೀರ್ಮಾನಕ್ಕೆ ಯಾನು ಬತ್ತಿನಾಳು ಎನ್ನ ಮನಸ್ಸದ ಅಭಿಪ್ರಾಯ ನೇರವಾದ ಅನ್ನಿಕ್ಕೆ ಪನೊಂದುಲ್ಲೆ ಈ ಒಂಜಿ ಪಾತ್ರ ಬಂಡ ಒಂದು ಈರಿಗೆ ನೀತಿಯ ಅಪ್ಪೆ ಅಂದು ಕಲ್ಕುಡ ಈ ಇನ್ನ ಜಾಗೇಡು ಈ ದತ್ತು ಏರೇ ಅವಡು ಅಂಚ ಉಂತು ದುಪ್ಪುನಾಗ ಇಂಚ ರಾಜಕುಮಾರಡ ಪಾತ್ರೆಗೆ ಪೋಡಿನವು ಸಹಜ ಅಂಚಂದಿ ಪೋಡಿನಂಚಿನ ಅಗತ್ಯ ಅಜ್ಜಿ ಎನ್ನ ಅಮ್ಮಿರಿಗೆ ನಾನು ಒರ್ತಿಯ ಮೋಕೆದ ಮಗಲು ಎನ್ನ ಅಪ್ಪಾಜಿನ ಇಂಚಿನೊಟ್ಟಿಗೆ ಎಂಗೆ ಮದ್ಮೆ ಅವರೊಂದು ಪಣ್ಣದ ಅಂಡ ಎನ್ನ ಅಪ್ಪಾಜಿ ಖಂಡಿತವಾಗ್ಲೂ ಆಪುಜಿಂದು ಪನ್ಪಿನ ಅತ್ತೆ ಅತ್ತು ಅಂಚಾದು ದಯದೀದು ಇಂಟ ಕೈ ಮುಗಿದು ಕೇನು ನಾನು ಈತೆ ಏನ ನೀ ಮದ್ಮೆ ಅವಡು ಎಂಕಿ ಬೋಡೊಂದು ಆತಂಡು ದಯದೀದ ಎನ್ನ ಪುದರ್ ಬಂದು ಲೆಪ್ಪೊಲಿರಿ ಸರಸಗು ಸಂಬಂಧಗು ವಿನೋದಗು ಲಡೈಗು ಒಂಜಿ ಸಮಾನತೆ ಪನ್ಪನ ಬೋಡು ಸಮಾನತೆ ಚತುರ್ವರ್ಣ ಪನ್ಪನ ಮಲ್ದಿರತ್ತೆ ಆ ವರ್ಣ ತೆರಿದೇ ಮಲ್ದನು ನಿಖಿಲು ಕ್ಷತ್ರಿಯರ್ನ ವಂಶಡು ಕುಟುದು ಗುಲೈ ನಕ್ಲು ಬ್ರಾಹ್ಮಣ ವಂಶ ನಿಕ್ಲಿರ್ಲ ಮಿತ್ತುಂಡು ಎಂಕ್ಲು ಶೂದ್ರ ಎಂಕ್ಲು ನಕ್ಲು ಶೂದ್ರೇ ರೆಗ್ಲ ಈರ್ನಂಚಿನ ಮಲ್ಲ ಮನೆತನ ಜೋಡಿ ಪಾಡನ್ ನಾಂಡ ಏಡುಗ್ಲ ಎರುಕುಲ ಇನೇ ಪಾಡ್ಲೆ ಕಾಪುಂಡು ನೀತಿ ಪನ್ಪುನವು ಅರಸು ನಕ್ಲಿಗೆ ನಿತ್ಯವಾದ್ಲ ಪಾಲನೆ ಮಲ್ಪುಡ ಆಯ್ನರ್ ಅರಸು ಧರ್ಮ ಆ ನೀತಿ ಬಂತೀರ ಆಯ್ನಂಚಿನ ಈರು ಆ ನೀತಿದ ಪಾತೆರನ್ನು ಪಂಡರು ನಾಂಡ ಲೋಕದಾದಪನು ಎಂಕ್ ಎನ್ನ ಚಿಂತೆ ಎಂಕ್ ನುಪ್ಪುಗೊರ್ನೆ ಅರಸುನ ಚಿಂತೆ ಆರ್ನ ವಂಶಾವಳಿದ ಚಿಂತೆ ಬಂಗಾರದ ಕೊರಲ್ದಂಚ ಇತ್ತನ ಈರ್ನ ಚಿಂತೆ ಐಕ್ ಬೋಡಾದ ಪಂತೆ ಎನ್ನಂಚಿನ ಪಿರ ಬತ್ತದು ಈರ್ನ ಬಾಳಿನ ಹಾಲು ಮಲ್ಪಚ್ಚಿ ದಯದೀದು ಮುಲ್ತು ಕೋಲಿ ಕೂಡ ಇಡಬಲ್ಲ ಈ ಯೋಚನೆ ಮಾಡ್ತಿದ್ದಲ್ಲಿ ಬಂತೆ ಕಮ್ಮಿ ಆಡು ದಯಪನಿಗೆ ದಯಪಂಡ ತೀರ್ತೆ ನೀತಿ ಪಾತೆರಂದಲ್ಲ ತೇರಿ ಅಂದಿರಲತ್ತು ಅವು ಮಾತು ಹೆಂಗ್ ಗೊತ್ತುಂಡು ಇನಿ ಎಂಕ್ ಈ ಬೋಡು ದಾತುಂಡು ನಿನ್ನ ಮದ್ಮೆ ಅವಡೊಂದು ಯಾನು ಮನಸ್ಸು ಮಲ್ದಿರಲ್ಲ ಏರು ಪದ್ಮಜ ದೀನ ಪಜ್ಜೆನ ಪಿರದ ಇದ್ನಲತ್ತು ಒಂಜಿ ವಸ್ತು ಎಂಕ್ ಬೋಡ ಅವ ಎಂಕ್ ಬೋಡು ನಾನೇ ಎಂಕ್ ಬೋಡು ನಿನ್ನ ಎಂಕ್ ಮದ್ಮೆ ಅವಡು ಎನ್ನೊಟ್ಟಿಗೆ ಮರಡು ಹಠ ಪನ್ಪಿನವು ಪ್ರತಿವರಿನ ಜೀವನ ಪೊತ್ತುದು ಬೊನ್ನೆ ಮಲ್ಪುಂಡು ಅಂಚಾದು ಈರ್ನ ಪುರ್ಪದಂಚಿನ ಜೀವನನ್ನು ಪೊತ್ತುದು ಭಸ್ಮ ಮಲ್ಪಿನ ಬೇಲಿ ನೀರು ಮಲ್ಪಡೆ ಎನ್ನಂಚಿನ ಪಾಪದಯನ ಗುಡ್ಚಿಲಿನ ಪೊತ್ತವಡೆ ಎಂಕ್ ತಿನ್ಪುನಂಚಿನ ನುಪ್ಪುಗೀರು ವಿಷ ಪಾಡುನಂಚಿನ ಬೇಲೆನು ಮಲ್ಪಡೆ ಎನ್ನ ತಾದಿದುಪುನ ಎನ್ನ ಅಪ್ಪೆ ಎನ್ನ ತಂಗಡಿ ಎನ್ನ ಪಲಯರ್ಲು ಕೇಳುಡುಲ್ಲೆರು ಅಕ್ಕಲಡೆಗೆ ಪೋಡು ಅಕ್ಕಲ್ನ ಮೋನಿನ ತೂಡು ಅಕ್ಕಲ್ನ ಬಂಜರವರ ಮುನ್ಪೇರು ಪನ್ಪುರನು ತೆರಿಯೋಡು ಐಕ ಬೋಡಾದು ಅರಿಯ ತಾರಯ ಮೂಲು ಕೊಡ್ತಾನೆ ಕೊನದು ಪುಟ್ಟವಡು ಅಕ್ಕಲ್ನ ಮೋನಿನ ಚಲಿಕೆ
ಊರ್ದ ರಾಜಕುಮಾರಿ ಆಯ್ನಂತಿನ ಎನ್ನ ಗಂಟಲಿಗೆ ಕೈಪಾಡ್ದು ನೂಕುದು ಬಿಡಿಯೇ ಯಾನ ఆయన ಪ್ರೀತಿ ಮಲ್ತಿನವು ತಪ್ಪ ಏನಾದ್ರು ಮದ್ಮೇಲಂದ ಕೇಳಿ ನಾವು ತಪ್ಪ ಅಂಚಂದಾಂಡ ತಪ್ಪು ಏರ್ನ ಸಾಮಾನ್ಯ ಶಿಲ್ಪಿ ಆಯ್ನಂಚಿನ ಆಯಗು ಕಲ್ಲಿನ ಕುಡುದು ಕುಡುದು ఆయన ಹೃದಯಲ ಕಲ್ಲಾದು ಬೋಂಡು ಈ ಪದ್ಮಜನ ಮಿತ್ತು ಕೈಮಲ್ತಿನಂಚಿನ ఆయన ಸ್ಥಿತಿಗತಿ ಎಂಚಾವುಡು ವಾ ಕೈಟ್ ಎನ್ನ ತರೆಗೆ ಕೈಪಾರ್ದು ನೂಕೇನ ಆ ಕೈ ఆయన ಮೇಟು ಉಪ್ಪರೆ ಬಲ್ಲಿ ಆ ಕಾರಣಕ್ಕೆ ದೊಂಗಡು ನುಂಬತ್ತೇನ ಆ ಕಾರ ఆయన ಶರೀರಡು ಉಪ್ಪರೆ ಬಲ್ಲಿ ಆಯಗೆ ತಕ್ಕಂತಿನ ಶಾಸ್ತಿನ ಮಲ್ಪಂದೆಯಾನು ಕುಲ್ಲೇನಾ ಶಾಸ್ತಿನ ಮಲ್ಪಂದೆಯಾನು ಕುಲ್ಲೇನಾ ಇಜ್ಜಿ ಇತ್ತೇನೆ ಎನ್ನ ಅಪ್ಪಾಜಿನ ಪಡೆದು ಶೀಲದೆಪ್ಪರೆ ಮತ್ತೆ ಮಲ್ಪಿನ ಅಪವಾದನ ಪಾಡ್ದು ಆಯಗೆ ತಕ್ಕ ಶಾಸ್ತಿನ ಮಗಲು ಮತ್ತು ಬಂಡಲ ಪಾತ್ರೆ ವೀರೇ ಬೈಕ್ ಕೈಪಾಡಿಯನ ಮಾನವಗ್ಗ ಬಲ್ತನ ಎನ್ನ ಮಗಲಿಗಿಚ್ಚ ಬಲ್ತೆ ಮುಡುವೇನ ಒಲ್ಲರಿಯ ಕಟ್ಟುಕೇರು ಒಂಜಿ ಕೈಲ ಒಂಜಿ ಕಾರ್ಲ ಕಾರಪ್ಪಿಲಗ್ಲ ಮನುಷ್ಯ ಜನ್ಮ ಪಂಪಿನವು ಮಹಾನ್ ಸೀತೆಗೆ ಐಟಿಲ್ಲ ಪುಣ್ಯ ಜೀವನ ಸಾರ್ಥಕಗೆ ಅಂಚಂದಾಂಡ ಎನ್ನ ಬದುಕುಡಿದ ಆಯಿಗಪ್ಪ ಇಂಚ ಒಂದುಂಡು ನಾನೇ ಜಾವಡಿ ಕಟ್ಟಿನಂಚಿನ ಕನ ಸತ್ಯಾಪುಣಿಗೆ ಪಂಡಿತಿ ತಿರುಗಿ ನಕಲು ಪಂಡಿನಂಚಿನ ಪಾತಿರ ಕಾರ್ಲದ ಗೊಮ್ಮಟನ ಬೇಲಿಗೆ ಬಂದು ಪೋತಿನ ಎನ್ನ ಅಣ್ಣೆ ವೀರ ಕಲ್ಕುಡೆ ದೇವಸ್ಥಾನದ ಕೆಲಸ ಪೂರ ಆಯಿಲೆಕನೆ ಕಡೇಕಾದ ದೇವಸ್ಥಾನದ ಕೊಡೀಟು ಮುಗುಲಿನ ಕುಲ್ಲವರ ಮಿತ್ತು ಪೋತಿನ ಎಣ್ಣಣ್ಣೆ ಕಾಜಾದು ತೀರ್ಥಬೂರ್ದು ವಿಲವಿಲನೆ ನೆತ್ತಿರ್ದ ಓಕುಲಿಡು ಒದ್ದಾಡೋ ದೃಶ್ಯನ ಕಣ್ಣಾರೆ ಕನುಟ್ಟು ಈ ನಾಲಿಯಾನು ಈ ವಿಚಾರಣೆಯನ್ನ ಅಪ್ಪೆಡಲ ಪಡ್ಡೆ ಅಣ್ಣನ ಪೋದು ತೂದು ಬರ್ಪೆ ತಿಕ್ಕದು ಬರ್ಪೆ ಅಂತ ಪಂಡಿನೆಕ್ಕು ಪೋರ್ಚಿ ಮಗ ಅಂತ ಪಡ್ಡೆರು ಅಂಡ ಅಪ್ಪಿನ ಒತ್ತಾಯ ಮಲ್ತದು ಕಾರ್ಲದ ಊರುಡು ಬತ್ತುದುದಿ ಅನ್ನಪ್ಪ ಏರೋ ಬಂದಗನೆ 2 ಜನ ಪಾತಿರನ್ನಿಕೇನುಂಡೆ ಕಾರ್ಲದ ಗೊಮ್ಮಟನ ಕೆಲಸ ಪೂರ ಆತಣಿಗೆ ಅಲ್ತ ಕೆಲಸದಕ್ಕಲು ಪೂರ ಇತ್ತೆ ವೇಣೂರ್ಗೂ ಪೋತಿರ್ಗೆ ವೇಣೂರ್ಗ್ಲ ಒಂಜಿ ಗೊಮ್ಮಟನ ಕೆಲಸ ಆವೊಂದುಂಡು ಪಂಪಿನ ವಿಚಾರನೂ ತೆರಿಯುಂಡೆ ಇದೇ ಮುಟ್ಟ ಬತ್ತಿದಾಂಡು ಕೈಕಾರು ಬಚ್ಚೊಂದುಂಡು ಕುಡಂಜಿ ಗಡಿಟ್ಟು ಬಾಜಲ್ಲ ಒಂದುಂಡು ಅಂದಪ್ಪ ಅವಳು ತೋಜುನ ಗೋಲಿದ ಮರೆ ತಡಿಟ್ಟು ಕುಲ್ದು ಒಂತೆ ವಿಶ್ರಾಮನ ಪಡೆತನ್ವೇ
ಓಲು ಅಂಕ ಕಂಬಳ ಕೋಲ ಸ್ವಲ್ಪ ಉಂಡ ಅಲ್ಪನ ಮೂಲ ಅಧ್ಯಕ್ಷ ಪೀಠಡೆ ಇನ್ನು ಏಪದ ಲೆಕ್ಕನೆ ಬೈದೆ ಊರು ತಿರುಗಿನ ಮನಸ್ಸಾತುಂಡು ತಡವಲ್ಪುಣದಾಯ ಪೀಠಾಡುವೆ ಯಾರನೆ ತರಲೆ ನೀನು ಯಾರನೆ ತರಲೆ ನೀನು ನೀನು ತೂನಗ ಈ ಊರುದ ಅಲತ್ತು ತೋಜಂದುಂಡು ಅಂಡ ನೀನನ್ನು ತೂನಗ ಈ ಏರ್ ಒಲ್ತಾಲ್ ಈ ಊರಿಗೆ ಬರಿಯರೆ ಕಾರಣದ ಪನುವನ ಎನ್ನ ಪರಿಚಯ ನಿನ್ನ ಪರಿಚಯ ಮುಲ್ಪನೆ ಕಾರ್ಲದ ಊರ್ದ ಮಾರ್ನಾರ್ಡದ ಊರ್ದ ಶಿಲ್ಪಿ ವೀರ ಕಲ್ಕುಡ ತಂಗಡಿಯಾನು ಎನ್ನ ಪುದರ್ ಕಾಳಮ್ಮ ಬಂದು ಕಾಳಮ್ಮ ಹಾ ಬೇಲಿಗಂದು ಪೋತಿನ ಎನ್ನ ಅಣ್ಣೆ ನನ್ನಲ ವೈದಿನ ತೋಜುಜಿ ಈಗ ಅಣ್ಣನ ನಾಡೊಂದು ಪಿದರ್ ದಿನಾಲಿಯಾನು ಎನ್ನ ಪರಿಚಯ ಒಳ್ಳೆದಾಯಿತು ಗೆಲುವೆ ನಿನಗೆ ಎನ್ನಲೇ ಆದಯವ ನೀವೇ ಒಳ್ಳೆದಾಯಿತು ಗೆಲುವೆ ನಿನಗೆ ಆಶ್ರಯ ಯಾನು ಕೊರಪೆ ಆಂಡ ನೀನು ತೂನಾಗ ಇಂಚನೆ ಬಿಡ್ರಿ ಇಂಕ ಅಪ್ಪುಜಿ ದಾದನ ಇಂಕ ಮನಸ್ಸುಗು ಉಲ್ಲಾಸ ಹಿಡ್ದವರ ಇಂಕ ಪಣದಲ್ಲೇ ವರತ ಮಟ್ಟುಗು ಈ ಎಂಕ್ ಸುಖನು ಕೊರುವನ ದಾ
ಮಕ್ಕಳಕ್ಕ ತೋಜಿಯ ಏರು ಎಂಚಿನಂದು ಕೇಳಿರಕ್ಕೆ ಸತ್ಯುಡು ಪನುಂಡೆ ಇತ್ತು ಎಂಚಿನ ಪನೊಂದುಲ್ಲ ಎಟ್ಟೆ ಪಾತ್ರೆಡು ಪನೊಂದುಲ್ಲ ಏನನ್ ಪೋರಿ ಇಂಕ್ ತಾದಿ ಕೊರ್ಲ ಅಂದು ಇಜ್ಜಿ ಬರ್ಪುಜಿ ಅಂದು ಸತ್ಯ ಧರ್ಮ ನ್ಯಾಯ ನೀತಿಡೆ ನಡತಿನ ಕಲಿಗ ಏಪಲ ನಮ್ಮ ನಂಬಿನಂಚಿನ ಆ ದೇವಲು ಕೈ ಬಿಡ್ಪೋಜಾ ಪನ್ಪುನೆಗೆ ಯಾನೇ ನಿದರ್ಶನ ಅದು ಪೋಯೆ ಅಂದು ಎನ್ನ ಮಿತ್ತ ಕೈ ಮಲ್ಪರೆ ಬತ್ತಿನಾಗ ಒಲ್ತುರ್ದೇ ಬತ್ತಿನ ಒಂಜಿ ಮರಿಯಾಯನ ಮಂಡೆಗೆ ತುಚಿದು ಆಯ್ ಸೈತದೇ ಪೋಯೆ ಅಂದು ಯಾನ್ ಉಡಿಗ ಬೈದಿನಾಲು ಎನ್ನ ಅಣ್ಣನ ಆಡೊಂದು ವೇಣೂರಿಗೂ ಪೋಂತಿನಾಲು ಆಯ್ನತ್ ಬೇಗ ವೇಣೂರಿಗೂ ಪೋಪೆ ಎಂಕಲ್ಲ ಈ ಊರು ವೇಣೂರು ಮುಲ್ತ ಹರಸ್ಸು ತಿಮ್ಮಣ್ಣ ಜಿಲೆ ಬಂಡ ಯಾನೆ ನಮ್ಮ ಈ ಬೋಡುಡು ಎಂಚಿನ ಇತ್ತುಂಡಲ ದಾನ್ಯಾಂಡು ನಮ್ಮ ಬರಿತ ಊರುಡು ಕಾರ್ಲಾಡು ಬಾರಿ ಮಲ್ಲ ಗೋಮಟ್ಟನ ಮೂರ್ತಿನ ಕೆತ್ತಿದರಿಗೆ ನಮ್ಮ ವೇಣೂರುಡ್ಲ ಒಂಜಿ ಮೂರ್ತಿನ ಕೆತ್ತಾವಡು ದಾದ ಮಲ್ಪುನು ಎನ್ನ ದಳವಾಯುಲ್ಲೆ ಆಡನ ಪನ್ಪೆ ತುಕ
ಕಾಂತು ಸಾಮಾನ್ಯ ಪಂಡಿತಲೆತ್ತರುತ್ತೆ ತಾಯಿಗಲೆತ್ತರು ಬಲವಾದ ಕಾರಣ ಉಂಡೆಯಾ ಕಾದ ಕಾರಣ ಅಂದಯ್ಯ ನಮ್ಮ ಭರಿತ ಊರುಡು ಕಾರ್ಕಳಡು ಒಂದು ವೀರ ಕಲ್ಕೊಡೆ ಬಂದ್ಬಿಡೆ ಅಂದು ಗೋಮಟೇಶ್ವರನ ಮೂರ್ತಿನ ಗೆತ್ತದೆಗೆ ನಮ್ಮ ಊರುಡು ಲಾವಡು ತಡಮಲ್ಪುನತ್ತು ನಿಕ್ಕುಲು ಹೋದು ತಾಯಿ ನಮಸ್ಕಾರ ನಮಸ್ಕಾರ ಏರಿ ಒತ್ತು ಹತ್ತನಾರು ಯಾನು ಬೇನೂರುದ ದಳವಾಯಿ ಕಾಂತು ಸಾಮಾನ್ಯ ಪಂಡಿತು ಇದೀಗ ಒಂಜಿ ಶಿಲ್ಪಿಯ ಒಂಜಿ ಗೋಮಟೇಶ್ವರನ ಮೂರ್ತಿ ಸ್ಥಾಪನೆ ಮಾಡ್ತಾರೆ ಉಂಡು ಅಂಚಾದ ಈರಿ ಎನ್ನೊಟ್ಟಿಗೆ ಬರ್ಪದೆ ಎಲ್ಲ ಒಂಜಿ ಕೈ ಇಜ್ಜಿ ಯಾನ್ ಎಂಚ ಮೂರ್ತಿನಿ ಕೆತ್ತುನಯ್ಯ ಒಂಜಿ ಕೈ ಚಿಟ ಮಲ್ಪರೆ ಆ ಪೂಜನ್ನ ಈರೆಲ್ಲ ತೊಂಬ ಬರತ್ತೆ ಅಂದು ಆವು ಬರಡುದು ಎಂಕಲಂಚನ ಮೂರ್ತಿನಿ ಕೆತ್ತಾದೆಗೆ ಅವಳ ವೀರನ ನೆತಬಹುದು ಅಂಚಾಡ ತಳದಾಯ ಮಲ್ಪಡು ವಾಳೆಯನ್ನ ಮಂತ್ರಿ ತಿಮ್ಮಣ್ಣನ ಅಜ್ಜಿಲೇರನು ಓಡ ಇಲಾಖೆ ಶಿಕ್ಷಣ ಗೊರ್ರೆಂಡು ದಂಡದ ಜವನೇನು ಒಟ್ಟು ಮಾಡ್ದು
ಬೈದಿನ ವೇಣೂರ್ದ ತಿಮ್ಮಣ್ಣ ಜಿಲ್ಲೆರ ಅಂದಿಯ ಒಂಜಿ ಸರಿಕಟ್ಟು ಬೋಡ ಇಲ್ಲ ಕಟ್ಟಗಾತಿ ಚೌಕಟ್ಟು ಐಕ್ ದಾದ ಮಲ್ಪುನು ವ್ಯವಸ್ಥೆ ಮಲ್ದಿನ ಸರಿ ಇತ್ತನ ಯಾರು ಮಲ್ಪು ಜನ ಸರಿ ಕಟ್ಟು ಇತ್ತೆ ಸುರು ಮಲ್ಪುನಗನೆ ಬೈದತ್ತಾಯಿ ಅಂದಯ ಸರಿ ಮಲ್ಪು ಎಂಕಲ್ಲ ಈ ವೇಣೂರುಡು ಗೋಮಟ್ಟನ ಮೂರ್ತಿನ ಕೆತ್ತಿನ ಅಂಚನೆ ಪಡ್ತುಡು ಈ ನಂಜಿಡು ಎಂಕಲ್ಲವರೆಗೂ ಬೈದ ನಂಜಿಡ ಬಂಜಿಡ ತೂಕ ಬಲ ವೇಣೂರುಗೂ ದಂಡಿಗೆ ತಂದು ಬೈದೇರಿ ಮೂಲು ಗೋಮಟೇಶ್ವರ ಮೂರ್ತಿ ಕೆತ್ತೊಂದು ಕರೀದಿಲ್ಲ ಅಕ್ಕಲ ಕೈಗೆ ತಿಕ್ಕಿಡ ಕೊಡಿ ಮಲ್ಪೇರು ಪಂಡದು ಎನ್ನ ಜನಕಟ ಬಂತೆ ಪೊಯ್ಯಡು ಕೌಂತಿಲೆ ಪಂಡದು ನಡೆ ಕುಂತೆ ಏರೋ ಬರೊಂದಿಲ್ಲ ಬರೀತೀನಿ ನೀ ಎರಡೆಲ್ಲ ಮಾಚವರಿನಿ ಸಾತ್ತಿಚಿ ಪನ್ಪುನವು ಸತ್ಯೋ ಎನ್ನ ಅಣ್ಣನ ಯಾನು ಓಲು ಮಾತನಾಡಿಸಿ ಸಾದಿ ಬೀದಿ ಊರು ಕೇರಿ ಪೂರ ಕಡೆಕ್ಲ ನಾಡಿದಾಂಡು ಅಂದು ಕಡೇಕಾದಿ ಎನ್ನ ಬಾಯಿಡು ಬತ್ತಿರುಚಿನ ಪಾತೇರಾಂಡಲ ದಾದ ಯಾನ ನಂಬಿಂಚಿ ಆ ಸತ್ಯ ದೇವಲು ಉಲ್ಲಾಂದು ಪಂದಾಂಡ ಎನ್ನ ಅಣ್ಣ ಎನ್ನ ಕೈಕ ತಿಕ್ಕನಟ್ಟ ಈ ಊರು ಬುಡ್ದು ಪೋವಯೇ ಪಂಡು ಅದಕ್ಕನೆ ಏರಾ ಉಂಜಿ ಪ್ರಾಯದಾರಿ ಎನ್ನ ಎದುರು ಬತ್ತುಂಟುದು ದಾಯಿ ಮಗ ಪುಲಿತೊಂದುಲ್ಲ ಅದಕ್ಕೆ ನಗ ಎನ್ನ ದುಃಖದ ಕಥೆನು ಅರಡ ಪಂಡೆ ಐಕಾರ ಪಂಡಿರಂಚಿನ ಪಾತಿರಾಡಲದಾದ ಮಗ ಬಲೆ ಬುಲಿಪಡ ಎದೆ ದೆಪ್ಪಡ ಮುಲ್ಪನಿ ದುಂಬು ಪೋಲ ಗೊಂಜಿ ಅಶ್ವತ್ಥದ ಕಟ್ಟೆ ಉಂಡು ಆ ಅಶ್ವತ್ಥದ ಕಟ್ಟೆ ಬರೀಟೊಂಜಿ ಬರೆ ಉಂಡು ಆ ಬರೀತ ಪಿರೊಂಜಿ ಕುರ್ಚಿಲುಂಡು ಅಲ್ಪ ಊರಿ ಏತೋ ದಿನೊಂಜಿ ಕೆಲವು ದಿನೊಂದಿಂಚಿ ಊರಿ ಗಡ್ಡದೇ ವಾಸವಾದುಲ್ಲೇ ಆಯಿನಿಂದ ಅಣ್ಣೆ ಆದುಪ್ಪರ್ಲ ಯಾವು ಒಂದು ಅತ್ತಾದುಪ್ಪರ್ಲ ಯಾವು ಒಂದು ಇಡೇ ಮುಟ್ಟ ಬೈದೆಯಾನು ಒಂಜಿ ಚೂರು ತೂಕನಾ ತೂಪರೆ ಅಲ್ಲದೆ
ಚಾದಣ್ಣ ಪರಿಸ್ಥಿತಿ ಯಾನಿನ ತೂಂದುಲೆಣ್ಣ ಈ ಪರಿಸ್ಥಿತಿ ತೂಬೆ ಪಡದು ಕಣ್ಣಮ್ಮನೆಟ್ಲಾ ಎನಿದಿಜಿ ಅಣ್ಣ ಕಣ್ಣಮ್ಮನೆಟ್ಲಾ ಎನಿದಿಜಿ ಅಣ್ಣ ಉಜ್ಜಿ ಕೈದೇ ಕಡೆ ಹೋಗ್ತಾರಣ್ಣ ಕಡೆ ಹೋಗ್ತಾರಣ್ಣ ತಾಯಿಗೆ ಮೂಡಾದಿ ಪರಿಸ್ಥಿತಿ ಅಣ್ಣ ಇಲ್ಲ ವಾ ಇಲ್ಲಗೆ ಕಂಟರೆ ಪೋಯ್ದಕ್ಕೆ ಈ ಪರಿಸ್ಥಿತಿ ವಾ ಇಲ್ಲದ ಪೊಂಡನ ಬಾಳದ ಹಾಳು ಬಂತರಕ್ಕೆ ಈ ಪರಿಸ್ಥಿತಿ ಬರ್ತಂಗಣ್ಣ ತಂಗಡಿ ಅಣ್ಣ ಕಾಲ ಮುನಿಡು ಮಗ ಈ ಮಲ್ಪ ಉಂತೊರ್ಚಿ ಆಯ್ನಾತ್ ಬೇಗ ಪೋಲಕ್ಕೆಲ್ಲ ತೆಗು ಅಪ್ಪೆರಕ್ಲಿರುತ್ತೂಲ ಪಲ ಇರ್ಲಿರುತ್ತೂಲ ಪೋಲ ಮುಲ್ತು ಪೋಲ ಕಾರ್ಲದ ಊರದ ಬೈರವೆರ್ನ ಉರುಡು ಮೂರ್ತಿನ ಕೆತ್ತದು ಕೊರಿಯೇ ಪೊರ್ತುಕು ಆರ್ನ ಮಗಲ್ನ ಮಿತ್ತ ಕೈ ಬಲ್ತೆ ಪರ್ಪನ ಸುಳ್ಳು ಅಪವಾದ ಮಾಡ್ದು ಅಯ್ಯೋ ಎನ್ನ ಕೈನ ಕಡುಪೇರು ಮಗ ಕಡುಪೇರು ವೇಣುದ ಊರು ಮುಂದೆ ತಂದು ಬರ್ತೀರಿ ಮೂರ್ತಿ ಕೆತ್ತವರ ಕೊಡ್ತುಡು ದಂಡಿಗೆ ಬರ್ತೀರಿ ಮಗ ದಂಡದ ಈಗ ತೂದು ಜನಕಂಡ ಬಂಡೆ ಮೂರ್ತಿನ ಪೈಯಲು ಕೌತು ಮೇಲೆ ಪಡೆದು ಮಕ್ಕಳು ಕೊಯ್ಲು ಗೊತ್ತ ಮೂರ್ತಿ ಪ್ರತಿಷ್ಠಾಪನೆ ಮಾಡಿ ಬೈದಂತ ಈ ಪೋಲ ಮುತ್ತು ಈ ಲೋಕವೇ ಒಚ್ಚಿ ಪಡೆದೇನೆಂದಿಲ್ಲರಣ್ಣ ಇಲ್ಲ ಈ ಪರಿಸ್ಥಿತಿ ಕಟ್ಟುಕೊಂಡು ನಚ್ಚಿನ ಕಾಲದ ಭೈರವರಸನ ಮಗಳಿಗೆ ತಕ್ಕ ಬುದ್ಧಿ ಕಲ್ಪೌಡಣ್ಣ ತಕ್ಕ ಬುದ್ಧಿ ಕಲ್ಪೌಡಣ್ಣ ಅಣ್ಣ ಈ ಏರಿಯಾ ಬಂದು ಸರಿಯಾದ ಆಲೋಚನೆ ಬಲ್ಪಲಣ್ಣ ಆಲೋಚನೆ ಬಲ್ಪಲೆ ದುಂಬುದ ಯುಗಟ್ಟು ವಿಶ್ವರೂಪೆಯಾದ ಈ ಜನ್ಮನು ಪಡೆಯೊಂದಿನಾರು ಇರ್ನ ಆಪ್ಷಣೆ ಪುಟದಿನಾಲೆ ಯಾರೇ ಕಾಳಮ್ಮ ಇರ್ನ ತಂಗಡಿ ಇತ್ತೇಣ ಬುಡ್ರಬಲ್ಲಿ ಬುಡ್ರಬಲ್ಲಿ ಅಂದಣ್ಣ ಮಾಯನ್ನು ಬಿಡ್ದು ಮಾಯನ್ನು ಸೇರ್ದು ಅಕ್ಕಲನ್ನು అన్నా కాయను ముర్దు మాయోగ్ సేర్నే కుల్లునామా ಅಂದೆ అన్నా ಕಾರ್ಲದ ಊರುನ್ನಮ್ಮ పొత్తాదు ಬುಡಿಯ ಅಂದೆ ಅವೆರ್ದು ಬಕ್ಕತ್ ನಮ್ಮ ಕಾರ್ಮಿಕ ಏನ ಪಂದಿಡಿ ಊರುಗ ತೋಜ ಒಂದು ಬರೋಂದಿಲ್ಲ ಅಂದೆ ಅಣ್ಣ ಇದಾದ ಪನ್ಪ ಕಾರ್ನಿಗೆ ನಮ್ಮ ಧ್ವಜಪಾವಡು ಇಡೀ ತುಳುನಾಡು ನಮ್ಮ ಕಾರ್ನಿಗೆ ಧ್ವಜವಾಡು ಪಿದಳ್ಗ ಜನಯ ಕಾಮಾದಿನಾಯ
पूज्याय राघवेन्द्राय सत्यधर्मरताय च भजतां कल्पवृक्षाय नमतां कामधेनवे